ಹಲೋ ಶ್ರೀ ದುರ್ಗಾ ಪರಮೇಶ್ವರಿ ಅಧ್ಯಕ್ಷರಾಗಿನ ಬೀರಪ್ಪ ದಿನೇಶ್ ಪೂಜಾರಿ ನಮ್ಮ ಜಿಲ್ಲೆರು ದುರ್ಗಾ ಪರಮೇಶ್ವರಿ ಫ್ರೆಂಡ್ಸ್ ಕ್ಲಬ್ ಕರ್ನಾಟಕ ನೆತ್ತ ಅಧ್ಯಕ್ಷರು. ಈ ಸಂಸ್ಥೆ ಈ ವರ್ಷ 25ನೇ ವರ್ಷದ ಕಾರ್ಯಕ್ರಮದ ಒಟ್ಟಿಗೂ ಮಹಮಲ್ಲ ಒಂಜಿ ಕೆಲಸ ಹೋಗೋ ಕಾಯಿಪಾರ್ದನು ಮೈಂದು ಕಲ್ಲು ಸುಮತಿ ಪೂಜಾರ್ಲಿಗೆ ಬೊಕ್ಕ ಹಾಕನ ಫ್ಯಾಮಿಲಿ ದಕ್ಕಲಿಗೆ ಒಂಜಿ ಎಲ್ಲೇ ಮಟ್ಟದ ಇಲ್ಲನು ಕಟತು ಕೊರ್ಪಿನ ಚಿತಿನ ಕೆಲಸಗೂ ಕೈಪಾರ್ದನು ಸರ್ವೇರ್ನ ಸಹಕಾರಡು ಇಲ್ಲದ ಬೇಲೆ ಮುಕ್ಕಾಲು ಅಂಶ ಮುಗಿಯೊಂದು ಬೈದನು ನನ್ನ ಕೆಲವೇ ಬೇಲೆಲು ಬಾಕಿವಿಲ್ಲ. ಒಂದು ದುರ್ಗಾ ಪರಮೇಶ್ವರಿ ಫ್ರೆಂಡ್ಸ್ ಕ್ಲಬ್ ಹಬ್ಬ ನಡ್ಕ ನಂದಳಿಕೆ 25ನೇ ವರ್ಷಗೂ ಮಾಮಲ್ಲ ಕೋಡಿಗೇನು ಸಮಾಜಗತ ಕೊರೊಂದು ದಿನೇಶ್ ಪೂಜಾರ್ಲ ಹಬ್ಬ ನಡ್ಕ ದಯದೀದು ಅಕ್ಷಯ್ ಮೇರೆ ಸಾಲು ಪಾಡ್ದು ಪೂ ಕೊಡ್ದು ಉಮೇಶ್ ಗುಲ್ಲೇರಿ ಎಂಕಲ್ ನಟ್ಟು ಗುಲ್ಲೇರಿ ಅರೆಗ್ಲ ಸಂಘದ ಪರವಾದ ಅನಂತ ಧನ್ಯವಾದ ನಾವು ಕೊರೊಂದಿಲ್ಲ.
ವಾಸುದೇವ ಹೆಬ್ಬಾರ್ಲು ನಮ್ಮೊಟ್ಟುಲ್ಲೇರು ದೈದೀದಾರು ಸಭಾಂಗಣಕ್ಕೆ ಬರ್ತದೆ ಎಂಗಲ್ ಒಂಜಿ ಕಿರು ಕಾಣಿಕೆನ ಸ್ವೀಕಾರ ಮಲ್ಪಟ್ಟು ಬಂದది ಇರಡ ಅರ್ತಿ ಪ್ರೀತಿ ಮೂಕೇಡು ಬಿಣ್ಣಾನನು ಮಲ್ತಂದಿಲ್ಲ ಸಹಕಾರ ಮಲ್ದೇರಿ ಎಂಕಲಿಗೆ ಅರ್ನ ಸಹಕಾರ ಎಂಕಲಿಗೆ ನನಾತು ಉಪ್ಪಡು ಅರ್ನ ಆಶೀರ್ವಾದ ಎಂಕಲಿಗೆ ಸದಾಕಾಲ ಉಪ್ಪಡು ಬಂದು ಅರ್ತಿ ಪ್ರೀತಿಡು ಮೋಕೆಡು ಅರೆಗೆ ಅಭಿನಂದನೆಯನ್ನು ಪನೊಂದುಲ್ಲ. Muscle Blaze's 13th birthday sale is here. Lowest prices on supplements, August 25th to 29th. ಈ ಒಂದು ಕಾರ್ಯಕ್ರಮಡು ಒಡಪಾವ್ ರಾಗಪೂಜಾರ್ಲು ನಮ್ಮೊಟ್ಟುಲ್ಲೇರು ಅರೆಗ್ಲ ಸಂಘದ ಪರವಾದ ಪ್ರೀತಿಪೂರ್ವಕವಾಯಿನ ಚಿತ್ತಿನ ಅಭಿನಂದನೆಯನ್ನು ಪನೊಂದುಲ್ಲ. ವಿರೋಧಿ ವಿಷವನ್ನು ಪರದಿಗಾರ
ಸಲಿಲವಾಗಿ ಹರಿಯುವ ಸೇವೆಯೆಂಬ ಯಜ್ಞದಲ್ಲಿ ಸಮಿಧೆಯಂತೆ ಉರಿಯುವ ಲೋಕಹಿತದ ಕಾಯಕ ನಾಡಿಗ ಭಯದಾಯಕ ವ್ಯಕ್ತಿಯಾಗಲಿಂದು ನೈಜ ರಾಷ್ಟ್ರ ಸೇವಕ ಸೇವೆಯೆಂಬ ಯಜ್ಞದಲ್ಲಿ ಸಮಿಧೆಯಂತೆ ಉರಿಯುವ ಉಚ್ಚ ನೀಚ ಭೇದವ ಅಳಿಸಿ ದೂರಗೊಳಿಸುವ ರೊಚ್ಚು ರೋಷ ನೀಗುತ್ತ ಬಂಧು ಭಾವ ಬೆಳೆಸುವ ಹಚ್ಚಿ ಜ್ಞಾನ ದೀವಿಗೆ ಸುತ್ತ ಬೆಳಕ ಬೀರುವ ಹೆಚ್ಚಿನಿಂದ ಮುಂದೆ ಸಾಗಿ ಪರದಿ ಗುರಿಯ ಸೇರುವ ಸೇವೆಯೆಂಬ ಯಜ್ಞದಲ್ಲಿ ಸಮಿಧೆಯಂತೆ ಉರಿಯುವ ಧ್ಯೇಯ ಮಹಾಜಲಧಿಯೆಡೆಗೆ ಸಲಿಲವಾಗಿ ಹರಿಯುವ ಸೇವೆಯೆಂಬ ಯಜ್ಞದಲ್ಲಿ ಸಮಿಧೆಯಂತೆ ಉರಿಯುವ ಎಲೆಯ ಮರೆಯೊಳರಳಿ ನಗುವ ಸುಮನ ರಾಶಿಯಂದದಿ ಕಡಲ ಒಡಲೊಳುಕ್ಕಿ ಮೊರೆವ ಕೋಟಿ ಅಲೆಗಳಂದದಿ ವಿಮುಖರಾಗಿ ಖ್ಯಾತಿಗೆ ಪ್ರಚಾರಕ್ಕೆ ಪ್ರಶಂಸೆಗೆ ಸಹಜ ಭಾವದಿಂದ ಧುಮುಕಿ ಬನ್ನಿ ಕಾರ್ಯಕ್ಷೇತ್ರಕ್ಕೆ ಸೇವೆಯೆಂಬ ಯಜ್ಞದಲ್ಲಿ ಸಮಿಧೆಯಂತೆ ಉರಿಯುವ ಧ್ಯೇಯ ಮಹಾಜಲಧಿಯೆಡೆಗೆ ಸಲಿಲವಾಗಿ ಹರಿಯುವ ಸೇವೆಯೆಂಬ ಯಜ್ಞದಲ್ಲಿ ಸಮಿಧೆಯಂತೆ ಉರಿಯುವ ದಲಿತ ಸೇವೆಯೇ ಪರಮ ಆರಾಧನೆ ಸಾಕು ಬರಿಯ ಬೋಧನೆ ಬೇಕು ಹಿರಿಯ ಸಾಧನೆ ನಿಟದಿ ನಾವು ಅಳಿಸಬೇಕು ನುಡಿಯ ನಡೆಯ ಅಂತರ ರಚಿಸಬೇಕು ನವ ಸಮಾಜ ಸರ್ವಾಂಗ ಸುಂದರ ಸೇವೆಯೆಂಬ ಯಜ್ಞದಲ್ಲಿ ಸಮಿಧೆಯಂತೆ ಉರಿಯುವ ಧ್ಯೇಯ ಮಹಾಜಲಧಿಯೆಡೆಗೆ ಸಲಿಲವಾಗಿ ಹರಿಯುವ ಸೇವೆಯೆಂಬ ಯಜ್ಞದಲ್ಲಿ ಸಮಿಧೆಯಂತೆ ಉರಿಯುವ ಲೋಕಹಿತದ ಕಾಯಕ ನಾಡಿಗ ಭಯದಾಯಕ ವ್ಯಕ್ತಿಯಾಗಲಿಂದು ನೈಜ ರಾಷ್ಟ್ರ ಸೇವಕ ಸೇವೆಯೆಂಬ ಯಜ್ಞದಲ್ಲಿ ಸಮಿಧೆಯಂತೆ ಉರಿಯುವ ಸೇವೆಯೆಂಬ ಯಜ್ಞದಲ್ಲಿ ಸಮಿಧೆಯಂತೆ ಉರಿಯುವ
प्रचंड बोल मस्तकों के झुंड आज जंग की घड़ी की तुम गुहार दो है प्रचंड बोल मस्तकों के झुंड आज जंग की घड़ी की तुम गुहार दो मान भान शान या की जान का हो दान आज एक धनुष के बाण पे उतार दो आरंभ है प्रचंड बोल मस्तकों के झुंड आज जंग की घड़ी की तुम गुहार दो मान भान शान या की जान का हो दान आज एक धनुष के बाण पे उतार दो आरंभ है प्रचंड करे सो प्राण दे जो मन करे सो प्राण ले वही तो एक सर्वशक्तिमान है मन करे सो प्राण दे जो मन करे सो प्राण ले वही तो एक ಇಂದು ಜಾಗರಣ ವೇದಿಕೆ ಬೋಳ ನೆತ್ತ ಸೌಭಾಗ್ಯತರು ನಡುಪಿನ ಚಿತ್ರ 24ನೇ ವರ್ಷದ ಅಷ್ಟಮಿದ ಗಮ್ಮತದ ಈ ಒಂಜಿ ಕಾರ್ಯಕ್ರಮಗೂ ನಾನಿಲ್ತಾರೆ ಕುಲಾಲ ಸಂಘದ ಅಧ್ಯಕ್ಷರಾಯನ ಚಿತ್ತಿನ ಜಯರಾಮ್ ಕುಲಾಲ್ ನಮ್ಮೊಟ್ಟೊಲ್ಲೇರು ಅರೆಗ್ಲ ಸಂಘದ ಪರವಾದ ತುಂಬು ಹೃದಯದ ಅಭಿನಂದನೆಗಳು ರಾಜೇಶ್ ಕುಲಾಲ್ ಸಾಂತೂರ್ ಕೊಪ್ಪಳ ಮೇರ್ಲ ಈ ಒಂದು ಕಾರ್ಯಕ್ರಮದ ಭಾಗಿಯಾದಲ್ಲೇರು ಅರೆಗ್ಲ ತುಂಬು ಹೃದಯದ ಅಭಿನಂದನೆ ದೇಶ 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 ನನ್ನದು ದೇಶ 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 ನನ್ನದು ಸಿಂಧು ಕಣಿವೆ ಕೈಲಾಸ ಗಿರಿಯು ನನ್ನದು ಸಿಂಧು ಕಣಿವೆ ಕೈಲಾಸ ಗಿರಿಯು ನನ್ನದು ದೇಶ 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 ನನ್ನದು ದೇಶ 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 ನನ್ನದು ಹರಿಯುವ ನೀರ ಕಣ ಮೇಲ್ನಗುವ ಬಾನಂಗಣ ಹಸಿರಾಗಿ ಮಣ್ಣ ಕಣ ಹಾರಾಡುವ ಹಕ್ಕಿಗಣ ಹರಿಯುವ ನೀರ ಕಣ ಮೇಲ್ನಗುವ ಬಾನಂಗಣ ಹಸಿರಾಗಿ ಮಣ್ಣ ಕಣ ಹಾರಾಡುವ ಹಕ್ಕಿಗಣ ಹೊಳೆ ಹೊಳೆಯುವ ಚುಕ್ಕಿಗಣ ಎಲ್ಲ ನನ್ನದು ಎಲ್ಲ ನನ್ನದು ಎಲ್ಲ ನನ್ನದು ದೇಶ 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 ನನ್ನದು ದೇಶ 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 ನನ್ನದು ಚೆಲ್ಲುವ ಮಲ್ಲಿಗೆಯ ಹೂದಳವು ನನ್ನದು ಬಗೆ ಬಗೆಯ ತೆಂಗು ಬಾಳೆ ಕಡಲಾಗಿ ಕಾಡ ಹೊಳೆ ನಗೆ ಚೆಲ್ಲುವ ಮಲ್ಲಿಗೆಯ ಹೂದಳವು ನನ್ನದು ಬಗೆ ಬಗೆಯ ತೆಂಗು ಬಾಳೆ ಕಡಲಾಗಿ ಕಾಡ ಹೊಳೆ ಬೆಳೆದು ನಿಂತವನ ಸಿರಿಯು ಕಂಗೊಳಿಪ ಬೃಂದಾವನ ಎಲ್ಲ ನನ್ನದು ಎಲ್ಲ ನನ್ನದು ದೇಶ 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 ನನ್ನದು ಸಿಂಧು ಕಣಿವೆ ಕೈಲಾಸ ಗಿರಿಯು ನನ್ನದು ದೇಶ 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 ನನ್ನದು ದೇಶ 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 ನನ್ನದು
ನರಹರಿಯ ಪಾಂಚಜನ್ಯ ವಾಲ್ಮೀಕಿ ರಾಮಾಯಣ ವೇದಗಳ ಉದ್ಘೋಷ ಮಂತ್ರತಂತ್ರ ಆವಾಸ ನರಹರಿಯ ಪಾಂಚಜನ್ಯ ವಾಲ್ಮೀಕಿ ರಾಮಾಯಣ ವೇದಗಳ ಉದ್ಘೋಷ ಮಂತ್ರತಂತ್ರ ಆವಾಸ ಕಿವಿಯ ಮೊರೆತ ಮೇಘದೂತ ಕರುಳ ಕೊರವ ಕುರುಕ್ಷೇತ್ರ ಎಲ್ಲ ನನ್ನದು ಎಲ್ಲ ನನ್ನದು ದೇಶ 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 ನನ್ನದು ಸಿಂಧು ಕಣಿವೆ ಕೈಲಾಸ ಗಿರಿಯು ನನ್ನದು ದೇಶ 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 ನನ್ನದು ಭಾಸ ಕಾಳಿದಾಸ ಬುದ್ಧ ಬಸವ ಕನಕದಾಸ ರಾಮಕೃಷ್ಣ ಪರಮಹಂಸ ಮಧುಕೇಶವ ನೀಲಹಂಸ ವ್ಯಾಸ ಭಾಸ ಕಾಳಿದಾಸ ಬುದ್ಧ ಬಸವ ಕನಕದಾಸ ರಾಮಕೃಷ್ಣ ಪರಮಹಂಸ ಮಧುಕೇಶವ ನೀಲಹಂಸ ತಾಯ ಮಡಿಲ ಮುಗುಳು ನಗೆ ಕೋಟಿ ತುಟಿಯ ಮಂದಹಾಸ ಎಲ್ಲ ನನ್ನದು ಎಲ್ಲ ನನ್ನದು ದೇಶ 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 ನನ್ನದು ದೇಶ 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 ನನ್ನದು ಸಿಂಧು ಕಣಿವೆ ಕೈಲಾಸ ಗಿರಿಯು ನನ್ನದು ಸಿಂಧು ಕಣಿವೆ ಕೈಲಾಸ ಗಿರಿಯು ನನ್ನದು ದೇಶ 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 ನನ್ನದು ಕೋಲ್ಗೇಟ್ ಮ್ಯಾಕ್ಸ್ ಫ್ರೆಶ್ ನಿತ್ಯ ಓಡಿಸಿ ತಾಜಾತನ ಮೂಡಿಸಿ. Only getting isolated results. ಶಿವಾಲಯ ವರ ಹಿಮಾಲಯ ಜ್ವಲಿಸು ಒಡಲಿನ ಜ್ವಾಲೆಯ ಹರ ಶಿವಾಲಯ ವರ ಹಿಮಾಲಯ ಜ್ವಲಿಸು ಒಡಲಿನ ಜ್ವಾಲೆಯ ಹಿರಿಮೆ ಮಹಿಮೆಯ ಓನಗಾದಿಪ ದಹಿಸು ನಾಡಿನ ವೈರಿಯ ವರ ಶಿವಾಲಯ ವರ ಹಿಮಾಲಯ ಜ್ವಲಿಸು ಒಡಲಿನ ಜ್ವಾಲೆಯ ಹಿರಿಮೆ ಮಹಿಮೆಯ ಓನಗಾದಿಪ ದಹಿಸು ನಾಡಿನ ವೈರಿಯ ಸತ್ತು ಮಲಗುತ್ತ ನೆತ್ತರಿತ್ತರು ಎನಿತು ಸಾಸಿರ ಯೋಧರು ನಮ್ಮ ನೆಲದೊಳೆ ಹೆಣ್ಣೆ ಛಲದೊಳೆ ಮಾತೆ ಗರ್ಭಿತರಾದರು ಸತ್ತು ಮಲಗುತ್ತ ನೆತ್ತರಿತ್ತರು ಎನಿತು ಸಾಸಿರ ಯೋಧರು ನಮ್ಮ ನೆಲದೊಳೆ ಹೆಣ್ಣೆ ಛಲದೊಳೆ ಮಾತೆ ಗರ್ಭಿತರಾದರು ಅತ್ತ ಹೆಣ್ಣಿನ ಕಣ್ಣ ನೀರಿದೆ ಹೆತ್ತ ಒಡಲದು ಚೀರಿದೆ ಸುರಿದ ನೆತ್ತರ ಸೇಡಿ ನುತ್ತರ ನೀಡಿರೆನ್ನುತ್ತ ನರಳಿದೆ ನೀಡಿರೆನ್ನುತ್ತ ನರಳಿದೆ ವರ ಶಿವಾಲಯ ವರ ಹಿಮಾಲಯ ಚಲಿಸು ಒಡಲಿನ ಜ್ವಾಲೆಯ ಹಿರಿಮೆ ಮಹಿಮೆಯ ಓನಗಾದಿಪ ದಹಿಸು ನಾಡಿನ ವೈರಿಯ ನಮ್ಮ ಹಿಮನಗ ನಮ್ಮ ನೆಲ ಜಲ ಎಂದು ನುಡಿಯುವುದೇ ನಾಲಿಗೆ ಶ್ರದ್ಧೆ ಭಕ್ತಿಯ ಕಾರ್ಯ ಕೇಳಿಸುವ ಬಲವಿಹುದೆ ಕೈ ಕಾಲಿಗೆ ನಮ್ಮ ಹಿಮನಗ ನಮ್ಮ ನೆಲ ಜಲ ಎಂದು ನುಡಿಯುವುದೇ ನಾಲಿಗೆ ಶ್ರದ್ಧೆ ಭಕ್ತಿಯ ಕಾರ್ಯ ಕೇಳಿಸುವ ಬಲವಿಹುದೆ ಕೈ ಕಾಲಿಗೆ ನಮ್ಮದಾಗಿಹ ತೀರ್ಥ ಕ್ಷೇತ್ರವ ತುಳಿಯುತ್ತಿರಲರಿ ರಕ್ಕಸ ಎದ್ದು ನಿಲ್ಲಲಿ ಗ್ರಾಮ ಗ್ರಾಮದ
ಕಡೆ ಇಂಗೋಡಿ ಬನ್ನಿರಿ ಬನ್ನಿರಿ ಮಲಗಿ ಮುಕ್ಕಿನ ತುಕ್ಕ ನೊರೆಸುತ್ತ ಗೆಲುವು ನಿಶ್ಚಿತವೆನ್ನಿರಿ ಯಾವ ಮಾತೆಯ ಯಾವ ಮಣ್ಣಿನ ಮಕ್ಕಳೆಂಬುವ ತೋರಿರಿ ಬಲಿಗೆ ಹಸಿದಿಹ ಶಸ್ತ್ರ ನಿರಿಯುತ ಶತ್ರು ಸೇನೆಯ ನಿರೀರಿ ಶತ್ರು ಸೇನೆಯ ನಿರೀರಿ ವರ ಶಿವಾಲಯ ವರ ಹಿಮಾಲಯ ಚಲಿಸೋಡಲಿನ ಜ್ವಾಲೆಯ ಹಿರಿಮೆ ಮಹಿಮೆಯ ಓ ನಗಾದಿಪ ದಹಿಸು ನಾಡಿನ ವೈರಿಯ ವರ ಶಿವಾಲಯ ವರ ಹಿಮಾಲಯ ಚಲಿಸೋಡಲಿನ ಜ್ವಾಲೆಯ ಹಿರಿಮೆ ಮಹಿಮೆಯ ಓ ನಗಾದಿಪ ದಹಿಸು ನಾಡಿನ ವೈರಿಯ ದಹಿಸು ನಾಡಿನ ವೈರಿಯ ದಹಿಸು ನಾಡಿನ ವೈರಿಯ. ಹಠಮಾರಿ ಕಳೆಗಳು ನಿಮಗೆ ತೊಂದರೆ ನೀಡುತ್ತಿವೆಯೇ? ಬಾಯರ್ ತಂದಿದೆ ತಾಯಿ ಭಾರತೀಯ ಪಾದ ಪದ್ಮಗಳ ಪೂಜಿಸೋಣ ಬನ್ನಿ ಹಿಂದೂ ಸಾಗರದ ಬಿಂದು ಬಿಂದುಗಳೇ ಒಂದು ಗೂಡಿ ಬನ್ನಿ ಒಂದು ಗೂಡಿ ಬನ್ನಿ ತಾಯಿ ಭಾರತೀಯ ಪಾದ ಪದ್ಮಗಳ ಪೂಜಿಸೋಣ ಬನ್ನಿ ಪೂಜಿಸೋಣ ಬನ್ನಿ ಧ್ಯೇಯ ಭಾಸ್ಕರನ ದಿವ್ಯ ಕಿರಣಗಳ ನವ್ಯ ರಮ್ಯ ಲಾಸ್ಯ ತರುಣ ರಂಗದೊಳು ಅರುಣ ಗೈಯುತಿಹ ನವೋದಯದ ನಾಟ್ಯ ಬಾಹು ಬಾಹುಗಳ ಸ್ಫುರಣಗೊಳಿಸುತ್ತಲಿ ನಲಿಯುತ್ತೀಗ ಬನ್ನಿ ನಲಿಯುತ್ತೀಗ ಬನ್ನಿ ತಾಯಿ ಭಾರತೀಯ ಪಾದ ಪದ್ಮಗಳ ಪೂಜಿಸೋಣ ಬನ್ನಿ ಪೂಜಿಸೋಣ ಬನ್ನಿ ಶಕ್ತಿಯಿಂದ ಅಭಿವ್ಯಕ್ತಗೊಳಿಸಿರೈ ದೇಶಭಕ್ತಿಯನ್ನು ತಪ್ತ ಮನಗಳಲ್ಲಿ ಸೂಕ್ತವಾಗಿರುವ ಧ್ಯೇಯ ದೀಪ್ತಿಯನ್ನು ತ್ಯಾಗ ಸಾಹಸದ ಪುಷ್ಪಮಾಲೆಯನ್ನು ತಾಯಿಗೆ ತೊಡಿಸ ಬನ್ನಿ ತಾಯಿಗೆ ತೊಡಿಸ ಬನ್ನಿ ತಾಯಿ ಭಾರತೀಯ ಪಾದ ಪದ್ಮಗಳ ಪೂಜಿಸೋಣ ಬನ್ನಿ ಪೂಜಿಸೋಣ ಬನ್ನಿ ಮಾತೃಭೂಮಿಯ ವಿಚ್ಛಿದ್ರಗೊಳಿಸುತ್ತಿರೆ ಕ್ಷುದ್ರ ಅರಿಯ ಸಂಚು ಪ್ರಳಯ ರುದ್ರನುರಿಗಣ್ಣ ತೆರೆಸಿರೈ ಹರಿಸಿ ಪ್ರಖರ ಮಿಂಚು ಶಸ್ತ್ರ ಶಾಸ್ತ್ರಗಳ ಅಸ್ತ್ರ ಚಾಲನೆಗೆ ಸಿದ್ಧರಾಗಿ ಬನ್ನಿ ಸಿದ್ಧರಾಗಿ ಬನ್ನಿ ತಾಯಿ ಭಾರತೀಯ ಪಾದ ಪದ್ಮಗಳ ಸಮಾರೋಪ ಸಮಾರಂಭ ನಡಪರೆ ಉಂಡು ದೂರು ವೃತ್ತಿನ ಪೂರ ಹೆಚ್ಚಿನ ಸಂಖ್ಯೆಡು ಎಂಕಲ್ನ ಅಭಿಮಾನಿಲು ಕೈತಲ್ ಬತ್ತದು ಈ ಒಂಜಿ ಕಾರ್ಯಕ್ರಮಡು ಭಾಗ್ಯೋಡು ಬಂದು ನಿಕಳ್ಳ ಪ್ರೀತಿಪೂರ್ವಕವಾದಕ್ಕೆ ಏನೊಂದುಲ್ಲ ಅಂಚೆನೆ ಎಡ್ಮ ಗಂಟೆಗೆ ಸರಿಯಾದ ತುಳುವಸಿರಿ ಸಾಂಸ್ಕೃತಿಕ ಕಲಾ ಬಳಗ ಬೋಳ ಮಲ್ಲಿಗೆ ಮೊಕಲ್ನ ತಂಡದ್ದು ನೃತ್ಯ ವೈವಿಧ್ಯಮಯ ಕಾರ್ಯಕ್ರಮ ಉಡುಪಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಕಲರ್ಸ್ ಕನ್ನಡ ಕರ್ನಾಟಕ ಖ್ಯಾತಿದ ಸಚಿತ್ ಪೂಜಾರಿ ನಂದಳಿಕೆ ಮೆರೆದು ಸಂಗೀತ ಗಾನ ಸಂಭ್ರಮ 9 ಗಂಟೆಗೆ ಸರಿಯಾದ ಅನ್ನದಾನ ನಡಪರೆ ಉಂಡು ಓಂಕಾರ್ ಡ್ಯಾನ್ಸ್ ಸ್ಟುಡಿಯೋ ಪಡುಬಿದ್ದಿರಿ ಮೊಕಲಿಡ್ದು ಡ್ಯಾನ್ಸ್ ಧಮಾಕ ಐತ ಮಧ್ಯಡು ನಂದಳಿಕೆದ ಪ್ರೀತಮ್ ಮೆರೆಡ್ದು ಮಿಮಿಕ್ರಿ ಕಾರ್ಯಕ್ರಮ ನಡಪರೆ ಉಂಡು ಈ ಪೂರ ಕಾರ್ಯಕ್ರಮಗಳ ಹೆಚ್ಚಿನ ಸಂಖ್ಯೆಡು ಎಂಕಲ್ನೊಟ್ಟಿಗೂ ಇತದು ಎಂಕಲಿಗೆ ಸಂಪೂರ್ಣ ಸಹಕಾರ ಕೊರಡು ಪಂದನಿಕಳ್ಳ ಅರ್ತಿ ಪ್ರೀತಿಡು ಮೋಕಿಡು ಭಿನ್ನಾಣನ ಮಲ್ತೊಂದಿಲ್ಲ ಗುಡುಗುಡುಗಿ ಸೋಲು ಸೊಲ್ಲಡಗಿ ನಾಳೆಗಳು ನಮದೆನಿಸಿವೆ ಭರವಸೆಯ ನಾಳೆಗಳು ನಮದೆನಿಸಿವೆ ಶತ
ಶತಕವಿದ ನಡೆದು ಮರುಶತಕಕ್ಕಿದೋ ಹಿಂದುತ್ವ ವೀರರಸ ಹೊನಲುದಿಸಿದೆ. ನಾಳೆಗಳು ನಮದೆನಿಸಿವೆ ಭರವಸೆಯ ನಾಳೆಗಳು ನಮದೆನಿಸಿವೆ. ಭರವಸೆಯ ನಾಳೆಗಳು ನಮದೆನಿಸಿವೆ. ಕತ್ತಲೆಯ ಕೌರವರು ಸುತ್ತನೂರೆತ್ತಿರಲು ಕ್ಷುದ್ರ ದೌರ್ಬಲ್ಯಗಳಿಗಿನ್ನೆಲ್ಲಿ ತಾಣ. ಪಾಂಚಜನ್ಯವು ಮೊಳಗೆ ಕರ್ಮಯೋಗದ ಕರೆಗೆ ಪಾಂಡವಗೆ ರೋಮಾಂಚನ. ಪಾಂಡವಗೆ ರೋಮಾಂಚನ. ಧರ್ಮ ಸಂರಕ್ಷಣೆಗೆ ರಾಷ್ಟ್ರ ಪುನರುನ್ನತಿಗೆ ಧರ್ಮವೇ ಅವತರಿಸಿದೆ. ನಾಳೆಗಳು ನಮದೆನಿಸಿವೆ ಭರವಸೆಯ ನಾಳೆಗಳು ನಮದೆನಿಸಿವೆ. ಭರವಸೆಯ ನಾಳೆಗಳು ನಮದೆನಿಸಿವೆ. ಯಮಗೋರ್ವಳೆ ತಾಯಿ ನಿತ್ಯ ವಾತ್ಸಲ್ಯಮಯಿ ಅವಳು ಸಲಹಿದ ಸುತರು ನಾವೆಂಬ ನೆನಪು ಬರದೆಂಬುದೇನಿಲ್ಲ. ಎನ್ನ ಸಾಧನೆಯೆಲ್ಲ ತಾಯ ಗೌರವಕ್ಕೆ ಮುಡಿಪು. ತಾಯ ಗೌರವಕ್ಕೆ ಮುಡಿಪು. ಅರ್ಪಣೆಯೊಳಾನಂದ ನೇರ್ಪುಗೊಂಡಿಹುದಿಲ್ಲಿ ರಾಷ್ಟ್ರೀಯತೆಯ ಮೆರೆದಿದೆ. ನಾಳೆಗಳು ನಮದೆನಿಸಿವೆ ಭರವಸೆಯ ನಾಳೆಗಳು ನಮದೆನಿಸಿವೆ. ಭರವಸೆಯ ನಾಳೆಗಳು ನಮದೆನಿಸಿವೆ. ಕಪಟ ಮತಾಂತರ ಆಮಿಷ ಅಂಜಿಕೆ ನಾಡಿನ ನಾಡಿಯ ವ್ಯಾಪಿಸಿರೆ. ಸ್ವತ್ವವ ಮರೆಸಿ ವಿದೇಶಿಯ ಮೆರೆಸುವ ಭ್ರಮೆಗಳೇ ಬದುಕನ್ನು ರೂಪಿಸಿರೆ. ವಿಭಜನೆ ವಿಘಟನೆ ನೈತಿಕ ಪತನಕ್ಕೆ ಧೈರ್ಯ ಮೇರುಗಳೇ ಕಂಪಿಸಿರೆ. ಮೃತ ಸಂಜೀವಿನಿ ಉತ್ತರವೆಂದರೆ ಹಿಂದುತ್ವದ ಉಸಿರೇ. ಹಿಂದುತ್ವದ ಉಸಿರೇ. ಹಿಂದುತ್ವದ ಉಸಿರೇ. ಗೆಲುದನಿಯು ಗುಡುಗುಡುಗಿ ಸೋಲು ಸೊಲ್ಲಡಗಿ ನಾಳೆಗಳು ನಮದೆನಿಸಿವೆ. ಭರವಸೆಯ ನಾಳೆಗಳು ನಮದೆನಿಸಿವೆ. ಶತಕವಿದ ನಡೆದು ಮರುಶತಕಕ್ಕಿದೋ ಹಿಂದುತ್ವ ವೀರರಸ ಹೊನಲುದಿಸಿದೆ. ನಾಳೆಗಳು ನಮದೆನಿಸಿವೆ. ಭರವಸೆಯ ನಾಳೆಗಳು ನಮದೆನಿಸಿವೆ. ಭರವಸೆಯ ನಾಳೆಗಳು ನಮದೆನಿಸಿವೆ. ಭರವಸೆಯ ನಾಳೆಗಳು ನಮದೆನಿಸಿವೆ. ಮೇಲಂಗಡಿ ಗೆಳೆಯರ ಬಳಗ ಬೋಳ ಅಂಚನೆ ಹಿಂದೂ ಜಾಗರಣ ವೇದಿಕೆ ಬೋಳ ನೆತ್ತ ಜಂಟಿ ಆಶಯ ನಡಪುರಂಚಿನ 24ನೇ ವರ್ಷದ ಸಾರ್ವಜನಿಕ ಮಸರ ಕೊಡಿಕೆ ಅಂಚನೆ ಸಾಂಸ್ಕೃತಿಕ ಕ್ರೀಡೋತ್ಸವದ ಮುಗಿತಲ್ದ ಲೇಸ ಅಂಚನೆ ಇನಾಮ ಕೊಡ್ಪಿರಂಚಿನ ಕಾರ್ಯಕ್ರಮ ನನ್ನ ಕೆಲವೇ ಕ್ಷಣಟು ಆರಂಭವರೆಂಡು ಸಜ್ಜನ ಮಾತ ಬಂದುಲು ಈ ಧಾರ್ಮಿಕ ತಿರ್ಲು ಪುಟ್ಟವನು ಅಂಚಿತಿನ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಆಯ್ತ ಒಟ್ಟುಗು ಇನಾಮ ಕೊರ್ಪಿನ ಅಂಚಿತಿನ ಕಾರ್ಯಕ್ರಮಕ್ಕೆ ನಿಖಲು ಮಾತಿರ್ಲ ಸಭಾ ವೇದಿಕೆದ ಎದುರುಡು ಜತೆಯ ಒಂದು ಸಭಾಂಗಣ ದಿಂಜಿದು ಸಮಾರೋಪ ಸಮಾರಂಭ ಕಾರ್ಯಕ್ರಮ ಆರಂಭ ಮಲ್ಪರ ಅನುವನುಕ್ಕೆ ನೊಂದುಲ್ಲ ಅಂಚನೆ ಇನ್ನಿತ ಸಾಂಸ್ಕೃತಿಕ ರಂಗು ದೋಕೊಳಿದ ಈ ವೇದಿಕೆಡೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಕೊರ್ರೆ ನಮ್ಮೂರ್ದ ನೃತ್ಯ ಕಲಾವಿದರು ಅಂಚನೆ ಓಂಕಾರ್ ಸ್ಟುಡಿಯೋಸ್ ಪಡುವಿದ್ರಿ ಮೊಕಲ್ನ ನೃತ್ಯ ವೈವಿಧ್ಯಮಯ ಕಾರ್ಯಕ್ರಮ ತೂವರೆ ಕಾತುರೋಡು ಕಾತೊಂದು ಪುನಚಿತ್ತಿನ ಮಾತ ಕಲಾಭಿಮಾನಿಲು ಆಯ್ನಾತ್ ಹೆಚ್ಚಿನ ಸಂಖ್ಯೆಯ ಸಭಾಂಗಣ ಸೇರಿದ ಕಾರ್ಯಕ್ರಮ ಆರಂಭ ಮಲ್ಪರೆ ನಿಕಳ ಅನುಮುನಕ್ಕೆ ನಂದುಲ್ಲೆ ಅಂಚನೆ ಸಮಾರೋಪ ಸಮಾರಂಭದ ಪೊರ್ಲ ಐಸಿರ ಕೊರ್ಪುನಚಿತ್ತಿನ ಆ ವೇದಿಕೆಗೆ ಮಲ್ಲ ಗತ್ತನ ಕೊರ್ಪುನಚಿತ್ತಿನ ಮಾನಾದಿಗೆದ ಅತಿಥಿ ಅಭ್ಯಾಗತರು ನಮ್ಮಡಪ್ಪ ಜೊತೆ ಒಂದು ಲೇರು ಇನ್ನಿತ ಸಮಾರೋಪ ಸಮಾರಂಭದ ಗುರುಕರ್ಮದ ಗದ್ದಿಗೆಯನ್ನು ವಹಿಸುವ ನಂಚಿತಿನ ಬೋಳ ಸದಾಶಿವ ಶೆಟ್ಟಿ ವ್ಯವಸಾಯ
ಸೇವಾ ಸಹಕಾರಿ ಸಂಘ ಬೋಳ ನೆತ ಅಧ್ಯಕ್ಷರಿ ಪುರ್ತು ನಮ್ಮಪ್ಪ ಜೊತೆ ಒಂದಿಲ್ಲಿರಿ ನನ್ನ ಕೆಲವೇ ಕ್ಷಣಟ್ಟು ಮುಗಿತಲ್ದ ಲೇಸ್ ಸಮಾರೋಪ ಸಮಾರಂಭ ಮಿತ ಚಾವಟಿಡು ನಡಪರೆ ಉಂಡು ಸಜ್ಜನ ಮಾತ ಬಂಧುಲು ಜೊತೆ ಅವಡು ಪಂಪಿನ ಚಿತ್ರ ಭಿನ್ನಾಯ ಮಲ್ತೊಂದಲ್ಲೇ ಚಿಕ್ ಹಾಲು ಚಿಕ್ ಹಾಲು ಮುದ್ದು ರಾಮರ ಬಂಟ ಬುದ್ಧಿಯುಳ್ಳ ಹನುಮಂತ ಹದ್ದಾಗಿ ಹಾರಿದನೆ ಆಕಾಶಕ್ಕೆ ಮುದ್ದು ರಾಮರ ಬಂಟ ಬುದ್ಧಿಯುಳ್ಳ ಹನುಮಂತ ಹದ್ದಾಗಿ ಹಾರಿದನೆ ಆಕಾಶಕ್ಕೆ ನಿದ್ರೆಗೈವ ಸಮಯದಲ್ಲಿ ಗೆದ್ದು ಬಾರೆಂದರೆ ಅಲ್ಲಿದ್ದರಕ್ಕ ಸರನೆಲ್ಲ ಗೆಲಿದಾತನೇ ನಿದ್ರೆಗೈವ ಸಮಯದಲ್ಲಿ ಗೆದ್ದು ಬಾರೆಂದರೆ ಅಲ್ಲಿದ್ದರಕ್ಕ ಸರನೆಲ್ಲ ಗೆಲಿದಾತನೇ ನಿದ್ರೆಗೈವ ಸಮಯದಲ್ಲಿ ಎದ್ದು ಬಾರೆಂದರೆ ಅಲ್ಲಿದ್ದರಕ್ಕ ಸರನೆಲ್ಲ ಗೆಲಿದಾತನೇ ನಿದ್ರೆಗೈವ ಸಮಯದಲ್ಲಿ ಎದ್ದು ಬಾರೆಂದರೆ ಅಲ್ಲಿದ್ದರಕ್ಕ ಸರನೆಲ್ಲ ಗೆಲಿದಾತನೇ ಮುದ್ದು ರಾಮರ ಬಂಟ ದಾರಿ ದೂರವೆಂದು ದಾರಿಯನೇ ನಿರ್ಮಿಸಿದ ಧೀರ ರಾಮರ ಬಂಟ ಹನುಮಂತನೇ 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 ಮುದ್ದು ರಾಮರ ಬಂಟ ಬುದ್ಧಿಯುಳ್ಳ ಹನುಮಂತ ಹದ್ದಾಗಿ ಹಾರಿದನೆ ಆಕಾಶಕ್ಕೆ ಸೀತಾದೇವಮ್ಮನಿಗೆ ಪ್ರೀತಿಯ ಬಂಟನಾದ ಮುಖ್ಯ ಪ್ರಾಣ ಹಯವದನ ನಾದೂತನೇ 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 ಮುದ್ದು ರಾಮರ ಬಂಟ ಬುದ್ಧಿಯುಳ್ಳ ಹನುಮಂತ ಹದ್ದಾಗಿ ಹಾರಿದನೆ ಆಕಾಶಕ್ಕೆ ಮುದ್ದು ರಾಮರ ಬಂಟ ಬುದ್ಧಿಯುಳ್ಳ ಹನುಮಂತ ಹದ್ದಾಗಿ ಹಾರಿದನೆ ಆಕಾಶಕ್ಕೆ ಹದ್ದಾಗಿ ಹಾರಿದನೆ ಆಕಾಶಕ್ಕೆ ಹದ್ದಾಗಿ ಹಾರಿದನೆ ಆಕಾಶಕ್ಕೆ मनोजवं मारुततुल्यवेगम् जितेन्द्रियं बुद्धिमतां वरिष्ठं वातात्मजं वानरयूथमुख्यं श्रीरामदूतं शिरसा नमामि बुद्धिर्बलं यशोधैर्यं निर्भयत्वमरोगता अजाड्यं वाक्पटुत्वं च हनुमत्स्मरणात् भवेत्
ಬಲ ಭೀಮ ಭಕ್ತವರ ಅತುಲಿತ ಬಲಧಾಮ ಹನುಮಂತ ಯಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಪವನ ಪುತ್ರ ಹನುಮಾನ್ ಕಿ ಜೈ ಆಂಜನೇಯ ಬಲ ಭೀಮ ಭಕ್ತವರ ಅತುಲಿತ ಬಲಧಾಮ ಹನುಮಂತ ಯಮ ರಕ್ಷಿಸೋ ಜೊತೆ ಒಂದುಲ್ಲೇರು ಶ್ರೀ ಸದಾಶಿವ ಶೆಟ್ಟಿ ಬೋಳ, ಶ್ರೀ ದಿನೇಶ್ ಶೆಟ್ಟಿ ಗರ್ದೊಟ್ಟು, ಶ್ರೀ ಸೋಮಶೇಖರ್ ಶೆಟ್ಟಿ ಬೋಳ, ಶ್ರೀ ಪ್ರಶಾಂತ್ ಕಾಮತ್ ಕಾರ್ಕಳ, ಶ್ರೀ ಶೋಧನ್ ಶೆಟ್ಟಿ ಬೆಳ್ಮನ್, ಶ್ರೀ ಜಯರಾಮ್ ಕುಲಾಲ್, ಶ್ರೀ ರತ್ನಾಕರ ಅಮೀನ್, ಶ್ರೀ ಸಂತೋಷ್ ಶೆಟ್ಟಿ ಬೋಳದಗುತ್ತು, ಶ್ರೀ ಉದಯ್ ಶೆಟ್ಟಿ ಗುಂಡುಕಲ್ಲು, ಶ್ರೀ ಸುಭಾಷ್ ಕುಲಾಲ್, ಶ್ರೀ ದಿನೇಶ್ ಪೂಜಾರಿ ಅಧ್ಯಕ್ಷರು ಮೇಲಂಗಡಿ ಗೆಳೆಯರ ಬಳಗ ಬೋಳ. ಚಾವಡಿದ ಮತ್ತರ್ಮೆಗ್ ಬತ್ತದ ಆಸೀನ ರಾವಡು ಪಂದ್ ನಿಕಲ್ಡ ಭಿನ್ನೈತೊಂದುಲ್ಲ. ಆಪುಜಿ ಪನ್ಪಿನ ನೆಪಪನಂದೆ ಬರಂದೆ ಕುಲ್ಲಯ್ಯ ಪನ್ಪಿನ ಬಲು ಭಾಷದ ಧೈರ್ಯದ ಒಟ್ಟುಗು ಪೊರ್ತುಗು ಸರಿಯಾದ ಬೈದಿನಂಚಿನ ಬಿನ್ನೆರು ಮುಕುಲು ಈ ಪೊರ್ಲ ಪೊಲಿಕೆದ ಲೇಸಿಗ ಬೈದಿನ ಮಾತೆರೆನ್ಲ ಮೋಕೆಡೆ ಎತ್ಕೊನರೆ ಬರೊಂದುಲ್ಲೆರು ಶ್ರೀ ದಿನೇಶ್ ಪೂಜಾರಿ ಮೇರು. ಶ್ರೀ ಉಮೇಶ್ ನಾಯಕ್ ಸೂಡ ಮೇರ್ಲ ಚಾವಡಿದ ಮತ್ತರ್ಮೆಗ ಬತ್ತದ ಆಸೀನರವಡು ಪನ್ಪಿನಂಚಿನ ಭಿನ್ನ ಎಂಕಲ್ನ ಮೇಲಂಗಡಿ ಗೆಳೆಯರ ಬಳಗ ಬೋಳ ಅಂಚನೆ ಹಿಂದೂ ಜಾಗರಣ ವೇದಿಕೆ ಬೋಳ ನೆತ್ತ ಮುತಾಲಿಕೆಡು ನಡಪನಂಚಿತ್ನ ಸಮಾರಂಭದ ಲೇಸಿಡ್ ನಮ್ಮ ಅಧ್ಯಕ್ಷತೆಯನ್ನು ವಹಿಸಿದ ಸದಾಶಿವ ಶೆಟ್ಟಿ ಬೋಳ ಮೇರೆಗೆ ನಮ್ಮ ಮಾತೆಯರ್ನ ಪರವಾದ ಪ್ರೀತಿಪೂರ್ವದ ಸ್ವಾಗತ ಬಯಸೋದು. ಮುಗಿತಲ್ದ ಲೇಸಿಗೆ ಈ ಪೊರ್ಲ ಚಾವಡಿಗೆ ಈ ಪೊರ್ತುಡು ಜೊತೆ ಆಯ್ನ ಜಿತಿನ ಇನಿತ ಗುರ್ಕಾರ್ಮೆದ ಗದ್ದಿಗೆ ವಹಿಸೋನ್ಯಾರು ಶ್ರೀಯುತ ಸದಾಶಿವ ಶೆಟ್ಟಿ ಬೋಳ ಮೇರೆಗೆ ಅಕ್ಷಯ್ ಮೇರೆ ಮಿತ್ತ ಚಾವಡಿಗೆ ಬರ್ತದೆ ಗೌರವದ ಶಾಲನ್ನು ಪಾಡ್ದು ಕಾರ್ಯಕ್ರಮಕ್ಕೆ ಎದುಕು ನೋಡ್ಪನ್ಪಿನ ಜಿತಿನ ಭಿನ್ನಯ ಮಲ್ತೊಂದುಲ್ಲೆ ಅಂಚನೆ ನಮ್ಮ ಉದ್ಯಮಿ ಅಂಚನೆ ನಮ್ಮ ರೀತಿದೆಲ್ಲ ಸಹಕಾರಗೂ ಸಪೋರ್ಟ್ ಆದಂತು ನಂಚಿನ ಶೋಧನ್ ಶೆಟ್ಟಿ ಬೆಳ್ಮನ್ ಮೇರೆನ್ನ ನಮ್ಮ ಮಾತೆರ್ನ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು. ಅಂಜನೆ ಮಲ್ಲ ಬಿನ್ನರೆ ಸಾಲಡ್ ಈ ಪೊರ್ತುಡು ನಮ್ಮಡಪ್ಪ ಜೊತೆ ಆಯ್ನಾರು ಗೌರವಾನ್ವಿತ ಶೋಧನ್ ಕುಮಾರ್ ಶೆಟ್ಟಿ ಉದ್ಯಮಿಲು ಬೆಳ್ಮಣ್ ಮೇರೆಗೆ ಜಗದೀಶ್ ಮೇರೆ
ಮಿತ್ತ ಚಾವಡಿಗೆ ಬರ್ತದೆ ಗೌರವದ ಶಾಲ್ದ ಮಾನಾದಿಗೆ ಮಲ್ತದೆ ಮುಗಿತಲ್ದ ಲೇಸಿಗೆ ಬಾರಿ ಪ್ರೀತಿಡಿ ಎದ್ಕು ನೋಡ್ ಪನ್ಪಿನ ಚಿತ್ರ ಭಿನ್ನಯ ಮಲ್ತೊಂದುಲ್ಲೆ ಗೌರವದ ಶಾಲ್ದ ಮಾನಾದಿಗೆ ದುಟ್ಟುಗು ಕಾರ್ಯಕ್ರಮಕ್ಕೂ ಬಾರಿ ಪ್ರೀತಿಡಿ ಎದ್ಕೊನೊಂದುಲ್ಲ ಅಂತೆಯೇ ನಮ್ಮ ಬೋಳದೂರದ ಮೋಕೆದ ಉದ್ಯಮಿ ಸೋಮನಾಥ್ ಶೆಟ್ರು ಸೋಮಶೇಖರ್ ಶೆಟ್ರು ಬೋಳ ಮೇರೆ ನಮ್ಮೊಟ್ಟಿಗೊಲ್ಲೇರು ಅರೆನ್ನ ನಿಗಲು ನಮ್ಮ ಸಂಘದ ಪರವಾದ ಅಂಚನೆ ಮಾತೇರ್ನ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತದೆ ಮಲ್ಲ ಬಿನ್ನೆರೆ ಸಾಲಿಡು ಈ ಪುರ್ತುಡು ನಮ್ಮಡಪ್ಪ ಜೊತೆ ಆಯ್ನಾರು ಶ್ರೀಯುತ ಸೋಮಶೇಖರ ಶೆಟ್ಟಿ ಬೋಳ ಮೇರೆಗೆ ಸಂದೀಪ್ ಮೇರೆ ಮಿತ್ತ ಚಾವಡಿಗೆ ಬರ್ತದೆ ಗೌರವದ ಶಾಲ್ದ ಮಾನಾದಿಗೆ ಮಲ್ತದೆ ಕಾರ್ಯಕ್ರಮಕ್ಕೆ ಎದುಕು ನೋಡ್ ಪನ್ಪಿನ ಚಿತ್ರ ಭಿನ್ನಯ ಮಲ್ತೊಂದುಲ್ಲೆ ಮುಖ್ಯ ವೇದಿಕೆ ಜೊತೆ ಒಂದುಲ್ಲೇರಿ ಅಂಚನೆ ನನ್ನೋರಿ ಯುವ ಉದ್ಯಮಿ ಜಯರಾಮ್ ಕುಲಾಲ್ ಮುಣ್ಕೂರು ಮೇರೆ ನಮ್ಮನ ಹೂವು ಕಾರ್ಯಕ್ರಮ ಪಂಡಲ ಐಕ್ ಬೆನ್ನೆಲ್ಲ ಬಾದು ಉಂಟು ನಮಕ್ ಬಾರಿ ಸಹಕಾರ ಮಲ್ತೊಂದುಲ್ಲೇರಿ ಅರೆನ್ನ ನಮ್ಮ ಮಾತೇರ್ನ ಪ್ರೀತಿಪೂರ್ವಕವಾದ ಎದ್ಕೊಂಡೊಂದು ಮಲ್ಲ ಬಿನ್ನೆರೆ ಸಾಲಡಿ ಈ ಪುರ್ತುಡು ನಮ್ಮಡಪ್ಪ ಜೊತೆ ಆಯ್ನಾರೆ ಶ್ರೀಯುತ ಜಯರಾಮ್ ಕುಲಾಲ್ ಉದ್ಯಮಿಲು ಮುಣ್ಕೂರು ಮೇರೆಗೆ ವಿಕೇಶ್ ಮೇರೆ ಮಿತ್ತ ಚಾವಡಿಗೆ ಬರ್ತದೆ ಗೌರವದ ಶಾಲನ್ನು ಪಾಡ್ದು ಕಾರ್ಯಕ್ರಮಕ್ಕೆ ಎದ್ಕು ನೋಡು ಪನ್ಪಿನ ಚಿತ್ರ ಭಿನ್ನಯ ಮಲ್ತೊಂದುಲ್ಲೆ ಅಂತೆಯೇ ನಮ್ಮ ಎನಿತ ವೇದಿಕೆಗೆ ಭಾಷಣಕಾರರಾದ ಬದಿನ ಚಿತ್ನ ರತ್ನಾಕರ್ ಅಮೀನ್ ಹಿಂದೂ ಮುಖಂಡೇರಿ ನಮಕು ಮಾತೇರಲ ಹೆಚ್ಚಿಗೆ ಪರಿಚಯ ಉಂಡು ಅರ್ನ ಸ್ಪೀಚಲ್ಲಿ ಪೂರ ಕೇಂದ್ರಪ್ಪ ಅರೇನು ನಮ್ಮ ಮಾತೇರ್ನ ಪರವಾದ ಅರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸೋದು ಮುಗಿತಲ್ದ ಲೇಸದ ಈ ಕಾರ್ಯಕ್ರಮಡು ಪ್ರಮುಖ ವ್ಯಕ್ತಿ ಅಂಚನೆ ಹಿಂದುತ್ವದ ಕೊಡಿಯಡಿಟ್ಟು ಬೆನ್ನೊಂದು ಸಮಾಜಮುಖಿ ಕೆಲಸ ತಂದೆ ತಾಜಿತಾತಿನ ಅಂಚಿತಿನ ಅವೇತು ಯುವಕರಿಗೆ ಹಿಂದುತ್ವದ ಪಾಠ ಕಲ್ಪಾದ ಒಂದು ಹೊಸ ಕ್ರಾಂತಿನಿ ಸೃಷ್ಟಿ ಮಲ್ತಿನ ಅಂಚಿತಿನ ಈ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಶ್ರೀಯುತ ರತ್ನಾಕರ್ ಅಮೀನ್ ಮೇರೆಗೆ ಶ್ರೀಯುತ ಹರೀಶ್ ಮೇರೆ ಮಿತ್ತ ಚಾವಡಿಗೆ ಬರ್ತದೆ ಗೌರವದ ಶಾಲನ್ನು ಪಾಡ್ದು ಮುಗಿತಲ್ದ ಲೇಸಿಗೆ ಎತ್ಕೊ ನೋಡು ಪನ್ಪಿನ ಚಿತ್ರ ಭಿನ್ನಯ ಮಲ್ತೊಂದುಲ್ಲೆ ಕಾರ್ಯಕ್ರಮಕ್ಕೆ ಎತ್ಕೊನೋದಿಲ್ಲ ಅಂಚನೆ ನಮ್ಮ ಮಾತೇರ್ನ ಮೋಕೆದ ಊರ್ದಾರಾಯಣಂಚಿನ ಮಾಜಿ ಅಧ್ಯಕ್ಷರು ಬೋಳ ದಿನೇಶ್ ಶೆಟ್ಟಿ ಗರ್ದಬೆಟ್ಟು ಮೇರಿನ ಮಾತೇರ್ನ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸಂದು ಮಲ್ಲ ಬಿನ್ನೆರೆ ಸಾಲಡಿ ಈ ಪೊರ್ತುಡು ಈ ವೇದಿಕೆ ಜೊತೆ ಆಯ್ನಾರೆ ಶ್ರೀಯುತ ದಿನೇಶ್ ಶೆಟ್ಟಿ ಗರ್ದಬಿಟ್ಟು ಮೇರೆಗೆ ಜಯಕರ ಮೇರೆ ಮಿತ್ತ ಚಾವಡಿಗೆ ಬರ್ತದೆ ಗೌರವದ ಶಾಲನ್ನು ಪಾಡದೆ ಕಾರ್ಯಕ್ರಮಕ್ಕೆ ಎದ್ಕೊ ನೋಡು ಪನ್ಪಿನ ಚಿತ್ತಿನ ಕುಡೂರಿ ಬಿನ್ನೇರು ಹರೀಶ್ ಹಿಂದೂ ಮುಖಂಡರು ಅರೆನ್ನ ನಮ್ಮ ಮಾತೇರ್ನ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತಂದು ಮಲ್ಲ ಬಿನ್ನೆರೆ ಸಾಲಡಿ ಈ ಪೊರ್ತುಡು ಜೊತೆ ಆಯ್ನಾರು ಗೌರವಾನ್ವಿತ ಹರೀಶ್ ಮೇರೆಗೆ ರಂಜಿತ್ ಕುಲಾಲ್ ಮೇರೆ ಮಿತ್ತ ಚಾವಡಿಗೆ ಬರ್ತದೆ ಗೌರವದ ಶಾಲನ್ನು ಪಾಡದೆ ಕಾರ್ಯಕ್ರಮಕ್ಕೆ ಎದ್ಕು ನೋಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲೆ ಅಂತೆಯೇ ನನ್ನೋರಿ ನಮ್ಮ ಹಿಂದೂ ಮುಖಂಡರ ಉಮೇಶ್ ನಾಯಕ್ ಮೇರೆ ನಮ್ಮೊಟ್ಟುಗೊಲ್ಲೇರು ಅರೆನ್ನ ನಿಗಲ ನಮ್ಮ ಮಾತೇರ ಪರವಾದ ಪ್ರೀತಿಪೂರ್ವವಾದ ಸ್ವಾಗತ ಮಾಡ್ತಾನೆ ಮುಗಿತಲ್ದ ಈ ಲೇಸಡ್ ಮಲ್ಲ ಬಿನ್ನೆರೆ ಸಾಲಡ್ ಈ ಪೊರ್ತುಡು ಜೊತೆ ಆಯ್ನಾರು ಗೌರವಾನ್ವಿತ ಶ್ರೀಯುತ ಉಮೇಶ್ ನಾಯಕ್ ಮೇರೆಗೆ ಉದಯ ಅಂಚನ್ ಮೇರೆ ಮಿತ್ತ ಚಾವಡಿಗೆ ಬರ್ತದೆ ಗೌರವದ ಶಾಲನ್ನು ಪಾಡದೆ ಕಾರ್ಯಕ್ರಮಕ್ಕೆ ಎದುಕು ನೋಡು ಪನ್ಪಿನ ಅಂತೆಯೇ ನಮ್ಮೊಟ್ಟಿಗಿನಿ ನಮ್ಮ ಬೋಳದ ಊರಿಗೂ ಪುದರ್ ಪಡೆಯಿನ ಚಿತ್ನ ಕಂಬಳದ ಸೇತೋಡು ಪುದರ್ ಪಡೆಯಿನ ಚಿತ್ನ ಬೋಳದ ಗೊತ್ತದ ಸಂತೋಷ್ ಶೆಟ್ರು ನಮ್ಮೊಟ್ಟಿಗುಲ್ಲೇರು ಅರೇನು ನಮ್ಮ ಮಾತೇನ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾತಂದು ಮುಗಿತಲ್ದ ಲೇಸದ ಈ ಪೊರ್ತು ಆನಗ ಇನಿತ ಮುಗಿತಲ್ದ ಚಾವಡಿಡು ಸನ್ಮಾನ ಬಲ್ಮಾನ ಸ್ವೀಕಾರ ಮಲ್ಪರ ಉಪ್ಪನಾರು ಮಲ್ಲ ಬಿನ್ನೆರೆ ಸಾಲಡಿ ಪೊರ್ತುಡು ಜೊತೆ ಆಯ್ನ ಚಿತ್ತಿನ ಬೋಳದ ಗುತ್ತು ಸಂತೋಷ್ ಶೆಟ್ರು ಮೇರೆಗೆ ಜಗದೀಶ್ ಮೇರೆ ಮಿತ್ತ ಚಾವಡಿಗೆ ಬರ್ತದೆ ಗೌರವದ ಶಾಲನ್ನು ಪಾಡದೆ ಮುಗಿತಲ್ದ ಲೇಸಿಗೆ ಎದುಕು ನೋಡು ಪನ್ಪಿನ ಚಿತ್ರ ಭಿನ್ನಯ ಮಲ್ತೊಂದುಲ್ಲೆ ಸಂಘದ
ಸಂಘಟಕರಾಯಿನ ಸುಭಾಷ್ ಕುಲಾಲ್ ಮೇರೆ ನಮ್ಮೊಟ್ಟುಗುಳ್ಳೇರಿ ಅರೇನ ನಮ್ಮ ಮಾತೆರ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತಾನೆ. ಅಂಚನೆ ಈ ಕಾರ್ಯಕ್ರಮದ ಸಂಘಟಕ ಮಿತ್ರರು ಒರಿಯಾದ ಮಲ್ಲ ಬಿನ್ನೆರೆ ಸಾಲಡಿ ಪೊರ್ತುಡು ಮಿತ್ತ ಚಾವಡಿ ಜೊತೆ ಐನಾರು ಗೌರವಾನ್ವಿತ ಸುಭಾಷ್ ಕುಲಾಲ್ ಮೇರೆಗೆ ಅಕ್ಷಯ್ ಕುಲಾಲ್ ಮೇರೆ ಗೌರವದ ಶಾಲನ್ನು ಪಾಡದೆ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಪಂಪಿನ ಚಿತ್ರ ಭಿನ್ನಯ ಮಲ್ತೊಂದುಲ್ಲೆ ಹಿಂದೂ ಜಾಗರಣ ವೇದಿಕೆದ ಪ್ರಮುಖರು ಸ್ವಾಗತ ಭಾಷಣವನ್ನು ಮುಗಿತಂದಲ್ಲಿ ಮಾತೆರೆನ್ಲ ಮೋಕೆಡ್ ಎತ್ಕೊಂಡಿನ ಇರೆನ್ಲ ಈ ಚಾವಡಿ ಲೇಸಿಗೆ ಎತ್ಕೊಂಡೊಂದು ನಮ್ಮ ಶ್ರೀಕೃಷ್ಣ ದೇವರಿ ಎಂಚ ಪಂಡ ಅರಸು ಚೋಕಲ್ನೊಟ್ಟಿಗೆ ಲೋಕೋರ್ಮೆ ಕೀರ್ತಿನ ಮಲ್ಪೊಲಿತ್ತಿಂಡು ಅಂಡ ಶ್ರೀಕೃಷ್ಣ ದೇವರ ಬೆರೆತಿನ ಎರಡ ಪಂಡ ಗೋವುಲಿನ ಕಾಪು ನಂಚಿನ ಮೇಪದ ಜೋಕುಲ್ನೊಟ್ಟಿಗೆ ಅಂಚ ಪಾಪದಾಯಿ ಸಿರಿವಂತೆ ಪನ್ಪಿನಂಚಿನ ಭೇದನು ಒಡೆದು ಸಮಾಜಗು ಮಾದರಿ ಆಪಿನಂಚಿನ ಬೇಲೆನು ಆರ ಕಾಲಡೆ ಮಲ್ದೆರಿಗೆ ಅಂಚ ದುಪ್ಪುನಗ ಅರೆನ ಜನ್ಮಾಷ್ಟಮಿದ ನೆಂಪುಡು ಮಲ್ಪುನಂಚಿನ ಈ ಒಂಜಿ ಕೊಜಪು ಕೊಡ್ಯದ ಪೊರ್ಲ ಲೇಸದ ಮುಗಿತನೆದ ಪೊರ್ತುಡು ನಮ್ಮ ಚಾವಡಿಗು ಮಲ್ಲ ಬಿನ್ನೆರಾದ ಓಲಗಾತಿನಂಚಿನ ಶ್ರೀ ರತ್ನಾಕರ ಅಮೀನ್ ಚಾವಡಿದ ಎದುರು ಇರೆನ್ಲೆ ತೊಂದುಲ್ಲೆ ಪಾತೆರದ ನುಡಿ ಸೇಸೆ ಬಿರ್ಕೊಡು ಪಂದೆ ಇರಡ ಬಿನ್ನೈ ತೊಂದುಲ್ಲೆ. ಮೇಲಂಗಡಿ ಗೆಳೆಯರ ಬಳಗ ಬೊಕ್ಕ ಹಿಂದೂ ಜಾಗರಣ ವೇದಿಕೆ ಬೋಳ ನೆತ್ತ ಆಶ್ರಯಡು ನಡಪನಂಚಿನ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಈ ಪೊರ್ಲುದ ಸಮಾರೋಪ ಸಮಾರಂಭದ ವೇದಿಕೆ ಡಿಪ್ಪನಂಚಿನ ಮಾತ ಗಣ್ಯಾತಿ ಗಣ್ಯರೆ ಸೇರ್ದಿನಂಚಿನ ಮಾತ ಸಜ್ಜನ ಸಮಾಜ ಬಂಧುಲೆ ಬಾರಿ ಪೊರ್ಲುದ ಒಂಜಿ ಶ್ರೀಕೃಷ್ಣನ ಬಾಲಲೀನ ನೆನಪು ಮನ್ಪುನಂಚಿನ ಒಂಜಿ ಪೊರ್ಲುದ ಲೇಸಡು ನಮ್ಮ ಮಾತ ಭಾಗಿಯಾತ ಇನಿ ಹಿಂದೂ ಸಮಾಜದ ಹೂವೇ ಪರ್ಬ ಇತ್ತನಲ್ಲ ಅವೇನು ಇಲ್ಲಡು ಆಚರಣೆ ಮಲ್ಪುನಂಚಿನ ಪರ್ಬನು ನಮ್ಮ ಇನಿ ರಸ್ತೆಗೆ ಪತಂದು ಬೈದ ದಯಪಂಡ ಹಿಂದೂ ಸಮಾಜದ ಜಾಗೃತಿ ಅವಡು ಹಿಂದೂ ಸಮಾಜ ಒಗ್ಗಟ್ಟನ್ನು ಪ್ರದರ್ಶನ ಮಲ್ಪೋಡು ಪನ್ಪುನ ದೃಷ್ಟಿಡು ನಮ್ಮ ಮಾತ ಜಾತಿದ ಪುದರಡು ಬೆತೆ ಬೆತೆ ಪುದರಡು ನಮ್ಮ ವಿಗಡನೆ ಆತು ಪೋತಿನ ಸಂದರ್ಭಡು ನಮ್ಮ ಮಾತ ಒಂಜಾವಡು ಪನ್ಪುನ ದೃಷ್ಟಿಡು ನಮ್ಮ ಮಾತ ಈ ಕಾರ್ಯಕ್ರಮನು ಚೌತಿ ಇಪ್ಪು ದಸರಾ ಇಪ್ಪು ಕೃಷ್ಣಾಷ್ಟಮಿ ಇಪ್ಪು ಬೆತೆ ಬೆತೆ ಕಾರ್ಯಕ್ರಮ ನಮ್ಮ ಇನಿ ಸಾರ್ವಜನಿಕವಾದ ಆಚರಣೆ ಮಲ್ಪುನ ಒಂಜಿ ಕಾರ್ಯ ಮಲ್ತೊಂದುಲ್ಲ ದಾಯಿಗೆ ಮಲ್ಪೋಡು ಪಂಡ ನಮ್ಮ ಮಾತ ಇದು ಹೊರನೆ ಸುರುಕ್ಯಾನ ಒಂಜಿ ಸ್ಟಾರ್ಟಿಂಗ್ ಇಡು ನಮ್ಮ ಭಾರತ ಮಾತೆನ ಎಂಚ ನಮ್ಮ ಅಪ್ಪಮ್ಮನ ಎಂಚ ಪ್ರೀತಿ ಮಲ್ಪನ ಅಂಚನೆ ಭಾರತ ಮಾತೆನ ಎಂಚ ಪ್ರೀತಿ ಮಲ್ಪಡು ಬಂದ ನಮ್ಮವರ ಮಾತ ಕೊರ ಕೈದೆತ್ತದ ಭಾರತ ಮಾತೆ ಕೊರ ಜೈಕಾರ ಪಾಡೋಡು ಜೈಕಾರ ಎಂಚೆ ಪುಡ್ದು ಪಂಡ ಅವು ನಮ್ಮನ ಕಾಶ್ಮೀರೋಡು ನಮ್ಮನ ಗಡಿನ ಕಾಪುನಂಚಿನ ಆ ನಮ್ಮ ಸೈನಿಕರು ಅಕ್ಲೇಕೆ ನೋಡು ಅಕ್ಲೇಕೆ ಆ ಉತ್ಸಾಹ ನಮ್ಮನ ಭಾರತೋಡೆಪ್ಪನ ನಮ್ಮನ ಪ್ರಜೆಗಳು ನಮಕ್ ಒಂದು ಜೈಕಾರ ಪಾಡೊಂದಿಲ್ಲೇರು ನಮ್ಮನ ಭಾರತ ಮಾತೆಗೆ ಜೈಕಾರ ಪಾಡೋಲ್ಲ ಆಡೇಬಿಟ್ಟ ಅಕ್ಕೆ ನೋಡು ಬಲ ಭಾರತ್ ಮಾತಾ ಕಿ ಕೈದೇರ್ ರಡ್ಜ ಕೈದೇರ್ಪಡು ಬಲ ಭಾರತ್ ಮಾತಾ ಕಿ ಬಲ ಭಾರತ್ ಮಾತಾ ಕಿ ಒಂದೇ ಒಂದೇ ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್. ಧನ್ಯವಾದಗಳು ಬಂಧುಗಳೇ. ಪ್ರಸಕ್ತ ವಿದ್ಯಮಾನದ ಬಗ್ಗೆ ಏನು ಪಾತ್ರ ದಯಪಂಡ ಇನ್ನಿದಾಯಿ ನಮ್ಮ ಒಟ್ಟ ಓಡು ಪನ್ಪನ ದೃಷ್ಟಿ ಒಂದು ಅನಿವಾರ್ಯತೆ ಕಾಲಗಟ್ಟಡು ಇಲ್ಲ. ಇನಿ ಹಿಂದೂ ಸಮಾಜ ಎಕಡೆ ಪನ್ಲಕ್ಕ ಉಲ್ಲೇಖ ಮಲ್ತನಕ್ಕನೆ ನಮ್ಮ ಆ ಜಾತಿ ನಮ್ಮ ಈ ಜಾತಿ ಪಂದು ನಮ್ಮ ಬೆತೆ ಬೆತೆ ಜಾತಿದ ಪುದಾರ್ಡು ಇನಿ ನಮ್ಮನ್ನ ಬ್ರಿಟಿಷರು ಎಂಚ ಆಳೊಂದಿತ್ತರ ಅವೇ ಪರಿಸ್ಥಿತಿ ಇತ್ತ ನಿರ್ಮಾಣ ಆತನು ನಮ್ಮ ಇಂಚ ಒಂಜಾಜಿನ ಪರಿಸ್ಥಿತಿ ವಾ ಮಟ್ಟಗು ಮುಟ್ಟು ಪನ್ಪು ನಮ್ಮ ಆಲೋಚನೆ ಮಲ್ಪಡು ಇಂಚಿನ ಒಂಜಿ ಕಾರ್ಯಕ್ರಮ ಮಸರು ಹುಡುಗೆಪ್ಪು ಬೆತೆ ಬೆತೆ ಕಾರ್ಯಕ್ರಮ ನಮ್ಮ ಧಾರ್ಮಿಕ ಕೋಲ ಆಟ ಕೋಲ ನೇಮ ಇಂಚ ಪೂರ ಇತ್ತನ ನಮ್ಮ ದೇಶ ಧರ್ಮ ಒರಿಜಿನ ಮಾತ್ರ ಇಂಚಿನ ಕಾರ್ಯಕ್ರಮ ಮಲ್ಪರ ಆಪಡು ಇಜಿನಾಂಡ ದೇಶ ಒರಿಜಿನಾಂಡ ಇಂಚಿನ ಕಾರ್ಯಕ್ರಮ ಮಲ್ಪರ ಸಾಧ್ಯನೇ ಇಜ್ಜಿ ನಮ್ಮನ ಪಕ್ಕದ ರಾಜ್ಯಗಳು ತುಪ್ಪ ಪಶ್ಚಿಮ ಬಂಗಾಳ ಇಪ್ಪು ಕೇರಳ ಇಪ್ಪು ಕೆಲವು ನಾಗಾಲ್ಯಾಂಡ್ ಇಪ್ಪು ಮಿಜೋರಾಂ ಇಪ್ಪು ಅಂಚಿನ ನಮ್ಮನ ಪಕ್ಕದ ರಾಜ್ಯಲು ಇನ್ನು ಅಲ್ಪ ಹಿಂದುಳು ಒವೇ ಕಾರ್ಯಕ್ರಮ ಮಲ್ಪಲಕ ಇಜ್ಜಿ ಒಂಜಿ ನಮ್ಮ ಪೊಂಜನಕಲು ಒಂಜಿ ಕುಂಕುಮದೀದ ಅಥವಾ ಒಂಜಿ ಪೂದೀದ ಅಥವಾ ಕೈಗೆ ಕಾಜಿದೀದ ಪೊಂಜನಕಲು ತಿರುಗುನಕಲ ಇಜ್ಜಿ
ಅಂಚಿನ ಪರಿಸ್ಥಿತಿ ಇನ್ನು ಕೆಲವು ರಾಜ್ಯಗಳು ನಿರ್ಮಾಣ ಆಗ್ತದೆ. ಕೇರಳದ ರಾಜ್ಯಗಳ ಅಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆಗ್ತದೆ. ಪಶ್ಚಿಮ ಬಂಗಾಳ ಅವೇ ಒಂಜಿ ದೇವಸ್ಥಾನಡು ಭಟ್ರು ಒಂಜಿ ಪೂಜೆ ಮಾಡ್ತದೆ, ಒಂಜಿ ಗಂಟೆ ಬಟ್ಲು ಗಂಟೆ ಮನೆ ಬಂದ ಅಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆಗ್ತದೆ ಪಶ್ಚಿಮ ಬಂಗಾಳಡು. ಒಂದಕ್ಕೆ ದಾದ ಕಾರಣ ಪಂಡ ನಮನ ದೌರ್ಬಲ್ಯನ ಅಸ್ತ್ರವಾದು ಇದು ಇನ್ನು ನಮನ ಮಿತ್ತು ದಾಳಿ ಮಲ್ಪುನಂಚಿನ ಭಾರಿ ಮಲ್ಲ ಒಂಜಿ ಷಡ್ಯಂತ್ರ ಈ ದೇಶಡು ನಡತೊಂದುಂಡು. ಒಂಜಿ ಕಡೆ ಇಸ್ಲಾಂ ಈ ದೇಶನು ಇಸ್ಲಾಮೀಕರಣ ಮಲ್ಪೋಡು ಪನ್ಪುನ ದೃಷ್ಟಿಡು ಭಾರಿ ಮಲ್ಲ ಒಂಜಿ ಷಡ್ಯಂತ್ರ ನಡತೊಂದುಂಡು. ಐಕ್ ಪೂರ್ವವಾಯದು ನಮ್ಮನ ಕಣ್ಣ ಮುಂದೆ ಕಣ್ತುಂಬೆ ನಡಪುನಂಚಿನ ಧರ್ಮಸ್ಥಳದ ವಿಚಾರ ಇಪ್ಪು. ಜಿಹಾದಿಲು ನಮ್ಮನ ಮಠ ಮಂದಿರಗೂ ಮಿತ್ತು ದಾಳಿ ಮಲ್ಪುನಂಚಿನ ಒಂಜಿ ಭಾರಿ ಮಲ್ಲ ಒಂಜಿ ಷಡ್ಯಂತ್ರ ನಡತೊಂದುಂಡು. ಇನ್ನು ಧರ್ಮಸ್ಥಳ ಐಡ್ದುಂಬು ಶಬರಿಮಲೆ ಐಡ್ದುಂಬು ತಿರುಪತಿ ಇಂಚಿನ ದೇವಸ್ಥಾನದ ಮಿತ್ತು ನಮ್ಮನ ಮಿತ್ತು ದಾಳಿ ಮಲ್ಪುನಂಚಿನ ಭಾರಿ ಮಲ್ಲ ಷಡ್ಯಂತ್ರ ಉಂಡು. ಒಂಜಿ ಮಹಮ್ಮದ್ ಅಲಿ ಜಿನ್ನೆ 1947 ದೇಶ ವಿಭಜನೆ ಅನಗಾಯ ಪಂತೆ ಎಂಚ ಬಂಡ ಹಸ್ ಕೆ ಲಿಯಾ ಪಾಕಿಸ್ತಾನ್ ಲಡ್ಕೆ ಲೇಂಗೆ ಹಿಂದೂಸ್ತಾನ್ ಒಂದು ಘೋಷಣೆ ಪಾಡ್ದು. ಅವೇ ರೀತಿ ಆ ಕಾರ್ಯನು ಇನ್ನು ಇಸ್ಲಾಮಿನ ಜಿಹಾದಿ ಮೂಲಕ ನಿನ್ನ ಮತ್ತೊಂದು ಪಂಡ ನಮ್ಮ ಜಾಗೃತಿ ಆವಡಂಜಿನ ಅವಶ್ಯಕತೆ ಉಂಡು. ಮಾತ ನಮ್ಮ ಪೊನ್ನು ಲವ್ ಜಿಹಾದ್ ಮೂಲಕ ಹಿಂದೂ ಸಮಾಜನ ಸರ್ವನಾಶ ಮಲ್ಪನಂಚಿನ ಒಂದು ಭಾರಿ ಮಲ್ಲ ಷಡ್ಯಂತ್ರ ಉಂಡು. ಲ್ಯಾಂಡ್ ಜಿಹಾದ್ ಇಪ್ಪು, ಫುಡ್ ಜಿಹಾದ್ ಇಪ್ಪು, ಬೇತೆ ಜಿಹಾದದ ಮೂಲಕ ನಮ್ಮ ಒಂಜಿ ಮುಸಲ್ಮಾನ ಸಾಹೇಬರನಕಲ್ಲ ಅಂಗಡಿ ಪೋಂಡ ಅವ್ರು ನಮ್ಮ ಫುಡ್ ನಮ್ಮ ಕೆತ್ತನ್ನುವ ಒಂಜಿ ಪಾನಿಪುರಿ ಅಥವಾ ಬೇತೆ ನಮ್ಮ ಪೋಯ್ತು ಐಕೆ ಎಂಚ ಈನ ಪಾಡುವೆ ನಮ್ಮ ಕೊತ್ತುಜಿ ನಮ್ಮ ಕೆಲವು ವಾಟ್ಸಪ್ಪಡು ಫೇಸ್ಬುಕ್ ನಮ್ಮ ತೂಪ ಐಕೆ ನಮ್ಮ ಆಕಳು ಉಪ್ಪಿದು ನಮಕ್ಕೆ ಕೊರ್ಪೇರು ನಮ್ಮ ಅವೇನು ತಿನ್ಪ ಭಾರಿ ರುಚಿ ಉಂಡು. ನಮ್ಮ ಭಾರಿ ಸಾಹೇಬರನ ಪಾನಿಪುರಿ ಭಾರಿ ಲಾಯ್ಕೊಂಡು ನಮ್ಮ ಪಾತಿರುವ ಐಕೆ ದಾದ ಪಾಡುವೆ ನಮ್ಮ ಅವೇನು ಆಲೋಚನೆ ಮಾಡ್ಬೋದು. ಅವೇನು ಮಾಡೋದು ಇಡೀ ಹಿಂದೂ ಸಮಾಜನ ಒಂದು ನಿಷ್ಕ್ರಿಯ ಮಲ್ಪನಂಚಿನ ಒಂದು ಭಾರಿ ಮಲ್ಲವ ಷಡ್ಯಂತ್ರ ಇನ್ನು ಫುಡ್ಡು ಜಿಹಾದದ ಮೂಲಕ ನಡ್ತೊಂದುಂಡು. ಲವ್ ಜಿಹಾದ್ ನಮ್ಮ ಪಣ್ಣುಲೇನು ಇನ್ನು ಆಸೆ ಆಮಿಷನ ತೋಜಾದು ಬೇತೆ ಪುದರ್ಡು ಯಾನು ಹಿಂದೂ ಪನ್ಪನ ದಿಷ್ಟಿಡು ಆಕಲು ಸಾಹೇಬರ್ನಕಲು ಹಿಂದೂ ಪಣ್ಣುಲೇನು ಮತಾಂತರ ಮಲ್ತದೆ ಆಕಲೇನು ಲವ್ ಜಿಹಾದ ಮೂಲಕ ಪ್ರಯಾಣ ಮಲ್ತದೆ ಆಕಲೇನು ಮಾರ್ನಂಚಿನ ಭಾರಿ ಮಲ್ಲ ಒಂಜಿ ಷಡ್ಯಂತ್ರ ನಡ್ತೊಂದುಂಡು. ನಮ್ಮ ನೆಕ್ ಜಾಗೃತಿ ಆಗ್ಬಿಡಂಚಿನ ಅವಶ್ಯಕತೆ ಬಂದರೆ ನಮ್ಮ ಶ್ರದ್ಧಾ ಕೇಂದ್ರ ಬಿಂದು ಆಯ್ನಂಚಿನ ಗೋಹತ್ಯೆ ನಿತ್ಯ ನಿರಂತರವಾದ ನಮ್ಮ ಸಮಾಜಡು ನಡ್ತೊಂದುಂಡು. ನಮ್ಮನ ಒಂಜಿ ಪೂಜನೀಯ ಭಾವನೆ ಅಂಚಿನ ಗೋಮಾತೆ ಅವಕ್ಕೆ ಮಿತ್ತು ದಾಳಿ ಮಲ್ಪುನಂಚಿನ ಭಾರಿ ಮಲ್ಲ ಒಂಜಿ ಷಡ್ಯಂತ್ರ ಇನ್ನು ನಮ್ಮ ಸುತ್ತಮುತ್ತಲು ನಡ್ತೊಂದುಂಡು. ಒಂದು ನೆಕ್ಕ ಪೂರ ಜಾಗೃತಿ ಆಪುನಂಚಿನ ಅವಶ್ಯಕತೆ ಬಂದಲೆ ನಮ್ಮ ಬೇತೆ ನಮ್ಮ ಚಟುವಟಿಕೆ ನಮ್ಮ ಮಾಗಣ ದೇಶ ಒರಿನ್ನಣ ಮಾತ ಒಂದು ಮೂರ ಚಟುವಟಿಕೆ ಮಾರ್ಪರ ಆಪುಂಡು. ನಮ್ಮಾತ ಒಂಜೆ ನಮ್ಮ ಮಾತ ಹಿಂದೂ ನಮ್ಮ ಮಾತ ಬಂಧು ನಮ್ಮ ಮಾತ ಈ ದೇಶದ ವರಿಪವನಿಂಚಿನ ಬಜೆಕೂರು ಪನ್ಪನ ದಿಶಿಡು ಇಂಚಿನ ಕಾರ್ಯಕ್ರಮ ಆಯೋಜನೆ ಮಾಡಿದರು. ಕೇವಲ ಒಂದು ಕಾರ್ಯಕ್ರಮಕ್ಕೋಸ್ಕರ ಕಾರ್ಯಕ್ರಮ ಆತು. ಇಡೀ ಹಿಂದೂ ಸಮಾಜನ ಜಾಗೃತಿ ಮಲ್ಪೋಡು ನಮ್ಮಾತ ಈ ಸಮಾಜ ದೇಶವನ್ನು ಕಟ್ಟುನಂಚಿನ ಕಾರ್ಯನ ದುಮ್ಮದ ದಿನ ಮಲ್ಪೋಡು. ದುಮ್ಮದ ದಿನ ಹೋರಾಟದ ದಿನ ನಮ್ಮವರ ಯೋಚನೆ ಮಾಡ್ಬೋದು. ಇತ್ತದ ನಮ್ಮನ ಜನ್ರೇಷನ್ ಮುಖಿನಾಗ ದುಂಬದ ಪರಿಸ್ಥಿತಿ ಈ ದೇಶದ ಪರಿಸ್ಥಿತಿ ವಾ ರೀತಿ ಇಪ್ಪು ಅನ್ಪನಂಚಿನ ನಮ್ಮ ಒಂದು ಆಲೋಚನೆ ಮಾಡ್ಬೋದು ಬಂದಲೆ ದಯಪಂಡ ಇಂತಿನ ಜೋಕ್ಲೆಗೆ ನಮ್ಮ ಸಂಸ್ಕಾರನು ಕೊರ್ಪುಜ ಜೋಕ್ಲೆಗೆ ಒಂಜಿ ದೇವಸ್ಥಾನ ಪೋನಾಗ ದೇವಸ್ಥಾನಕ್ಕೆ ತೋ ಪೂಜ ಜೋಕ್ಲೇನು ಖಾಲಿ ನಮ್ಮನೆ ಪೋದು ಬಟ್ಟೆಡ ತೀರ್ಥಕ್ಕೆ ತಂದು ಪ್ರಸಾದಕ್ಕೆ ತಂದು ಬರ್ಪ ಅವ್ರು ಬಟ್ಟೆನಕ್ಕಲ್ಲ ಈ ಧರ್ಮದ ಬಗ್ಗೆ ಈ ದೇಶದ ಬಗ್ಗೆ ಈ ಸಂಸ್ಕಾರದ ಬಗ್ಗೆ ದಾಲ ಪನ್ಪುಜೇರು ಅವೇ ನಿಕಲು ಒಂಜಿ ಸಾಹೇಬನಕಲ ಮಸೀದಿಗೆ ಪೋಲೆ ಒಂಜಿ ಕಿನ್ಯ ಜೋಕುಲು ಕಾಂಡೆ 5 ಗಂಟೆಗೆ ಲೆಕ್ಕದ ಮದ್ರಸಾ ಪೋಪೇರು ಮಸೀದಿ ಪೋಪೇರು ಅವ್ಲು ಹಾಕಲು ಕುರಾನ್ ಪಠಣ ಮಲ್ಪೇರು ಬಂದಿಲ್ಲ ಕುರಾನ್ ಅವ್ಲು ಎಂಚ ಆಗ್ಲು ಏನು ಷಡ್ಯಂತ್ರ ಬಂಡ ಹಿಂದುಳೇನು ಎಂಚ ನಾಶ ಮಲ್ಪೋಡು ಹಿಂದೂ ಪುಣ್ಯಕ್ಕೆ ಎಂಚ ಲೌಜಿ ಆದ ಮೂಲಕ ಬಲೆಕ್ ಬಾಡೋಡು ಹಿಂದೂ ಆಣುಲೇನು ಎಂಚ ಅವೇನು ಅಕ್ಲೇನು ಸಮಾಜಕ್ಕೂ ಎಂಚ ಬಲಿ ಕೊರ್ಪೋಡು ಬಂದ್ಪಂದು ಇಷ್ಟ ಅವಳು ಅವೇ ಒಂಜಿ ಶಿಕ್ಷಣ ಕೊಟ್ಪಂಚಿನ ಬಾರಿ ಮೂಲ ಷಡ್ಯಂತ್ರ ನಡತೊಂದುಂಡು. ಇನಿ ಆಣ್ಯೊಕ್ಲೇನು ಎಂಚ ಬಂಡ ಡ್ರಗ್ಸ್ ಮೂಲಕ ಅವಿನ ಸಪ್ಲೈ ಮಲ್ಪುನು ಬ್ಯಾರ್ಲು ಅವಿನ ಗೆತ್ತೊಂದು ನಮ್ಮ ಎಂಗಳ ಪಕ್ಕದ ಊರುಡು ಒಂಜಿ ಬಾರಿ ಮಲ್ಲ ಒಂಜಿ ಎಡ್ಡೆ ಹುಡುಗಿ ಎತ್ತನ ಬಾರಿ ಮಣಿಪಾಲಾಡು ಒಂಜಿ ಕಲ್ತೊಂದಿತ್ತು ಎಡ್ಡೆ ಹುಡುಗಿ ಬಾರಿ ಬ್ರಿಲಿಯಂಟ್ ಹುಡುಗಿ ಆಯ್ ಬಂಡ ಮಣಿಪಾಲಾಡು ಕಲ್ತೊಂದಿತ್ತೆ ಆಗ ಡ್ರಗ್ಸ್ದ ಆಮಿಷ ತೋದ ಇನಿ ಆಗ ನಡಪರ ಪುಜಿ ಬಲಿ ಒಂಜಿ ಕೈಕಾಲು ನಡ್ಕೊಂಡು ಅಂಚಿನ ಸ್ಥಿತಿ ಉಂಡು ಇಲ್ಲಾಡು ಬತ್ತು ಪುರೊಂದೆ ಅಂಚಿನ ಸ್ಥಿತಿ ನಮ್ಮ ಹಿಂದೂ ಸಮಾಜನ ನಿಷ್ಕ್ರಿಯ ಮಲ್ಪುನಂಚಿನ ದಯ ಬಂಡ ಅಕಲ ಉದ್ದೇಶದಾದ ಬಂಡ ನಮ್ಮನ ಸಂಖ್ಯೆ ಕಮ್ಮಿ ಮಲ್ಪೋಡು ಅಕಲ ಸಂಖ್ಯೆ ಇನ್ನು ಜಾಸ್ತಿ ಆಗೋಡು ನಮ್ಮನ ಪರಿಸ್ಥಿತಿ ಆದ ಬಂಡ ನಮ್ಮನ ಇಲ್ಲಾಡು ಒಂಜಿ ಅಪ್ಪೆಗೆ ಒಂಜಿ ಜೋಕುಲು ಅಥವಾ ರಡ್ಡು ಜೋಕುಲು ಅಕಲ ಪಂಜನಕ್ಲೆ ತೂಲೇನಕಲು ಏತು ಜೋಕುಲು ಒಂಜಿಲ್ಲಾಡು
ಒಂಜಿ ಪೊಂಜೆಗ್ 10 ಜೋಕುಲು 5 ಜೋಕುಲು 6 ಜೋಕುಲು ಇಂಚಪ್ಪ ನಮ್ಮನ ಜೋಕುಲು ಒಂಜೆ ರಡ್ಡ ಇಪ್ಪುನು ಬಂದುಲೆ ದುಂಬುದ ಪರಿಸ್ಥಿತಿ ದಾದಾವು ಅನ್ಪುನ ಯೋಚನೆ ಮಲ್ಪಡು ನಮ್ಮನ ಈ ದೇಶದ ರಕ್ಷಣೆ ಅನ್ಪುನ ಸೈನಿಕಗೆ ಒಂಜಿ ಮಿಲಿಟರಿ ಪೋಪುನ ಜೋಕುಲು ನಮಕ್ ತಿಕ್ಕುಜ ನಮ್ಮ ದಾದ ಯೋಚನೆ ಮಲ್ಪುನು ಪಂಡ ನಾ ಎನ್ನ ಮಗೆ ಡಾಕ್ಟರ್ ಆವಡು ಎನ್ನ ಮಗೆ ಇಂಜಿನಿಯರ್ ಆವಡು ಎನ್ನ ಮಗೆ ಫಾರಿನ್ ಬೋದು ದುಡ್ಡು ಮಲ್ಪಡು ಒಂದೇ ಯೋಚನೆ ಮಲ್ಪುನು ಅಂಡ ಅಕುಲು ಅಂಚೆ ಮಲ್ಪುಜೇರು ಅಕುಲು 2 ಜನ ಅಕುಲು ಇಲ್ಲು ತುಯ್ಯಣ್ಣ ಬಾಕಿ ದಕ್ಕಲು ಪೂರ ಈ ದೇಶನ ಎಂಚ ಇಸ್ಲಾಮೀಕರಣ ಮಲ್ಪೋಡು ಈ ದೇಶದ ಹಿಂದುಳಿನ ಎಂಚ ನಾಶ ಮಲ್ಪೋಡು ಪನ್ಪುನಂಚಿನ ಮಾತ ಷಡ್ಯಂತ್ರ ನೀನು ನಡ್ತಂದು ಬಂದರೆ ಉನ್ನೇನು ಜಾಗೃತಿ ಮಲ್ಪುನಂಚಿನ ಅವಶ್ಯಕತೆ ಉಂಡು ನಮ್ಮಾತ ಯಾನ್ ಮಾತ ಸಭೆಟ್ಲ ಯಾನ್ ಪನೊಂದೆ ಪುಂದೆ ಬಂಡ ನಮ್ಮಾತ ತುಮುದ ದಿನೊಟ್ಟು ನಮ್ಮಾತ ಒಂಜೊಂಜತ್ತು ಮೂಜಿ ಜೋಕುಲ ನಮ್ಮ ಇಲ್ಲಡ್ಬೋಡು ಮೂಜಿ ಜೋಕುಲು ಕಡ್ಡಾಯವಾದ ಬೋರ್ಡು ಬಂದಲೆ ಅನಿವಾರ್ಯ ದಯಪಂಡ ಒಂಜೊಂಜಿ 2 ಜೋಕುಲಂತ ಪರಿಸ್ಥಿತಿ ದಾದ ಬಂಡ ಒಂಜಿ ಪೊಣ್ಣು ಒಂಜಿ ಆಣ್ ಇತ್ತು ದಂಡ ಪರಿಸ್ಥಿತಿ ದಾದ ಬಂಡ ನಮ್ಮ ಹಿರಿಯರು ಬನಂತೀರಿ ಒಂಜಿ ಪೊಣ್ಣು ಲೌಜಿಯಾದ ಬಲಿಯಾಣ್ಣ ಆ ಆಣ್ ಬಗ್ಗೆ ಡ್ರಗ್ಸ್ ಮಾಫಿಯಾಗ ಬಲಿಯಾದ ಇಡೀ ಆ ಕುಟುಂಬನೇ ಸರ್ವನಾಶ ಆಪುಂಡು ದಯಪಂಡ ಅಪ್ಪೆಮ್ಮಗೆ ದಿಕ್ಕಿಜ್ಜಿ ಲಾಸ್ಟ್ಗೆ ಅಪ್ಪೆಮ್ಮನ ತೂಪುನಂಚಿನ ಪರಿಸ್ಥಿತಿ ಏರ್ಲಜ್ಜಿ ಅಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆತನ ಬಂದಲೆ ಒಂದು ಮಾತು ನಮ್ಮ ಸಮಾಜದ ನಡುಪುನಂಚಿನ ಚಟುವಟಿಕೆ ದಯಪಂಡ ನಮ್ಮನ ಜೋಕ್ಲೆ ನಮ್ಮ ಸಂಸ್ಕಾರ ಕೊರ್ಪುಜ ನಮ್ಮ ದೇವಸ್ಥಾನ ಎತ್ತೊಬ್ಬ ಪೂಜ ನಮ್ಮ ಕಾಲಿ ದಾದ ಶೋಕಿ ಉಂಡ ಫಿಲ್ಮ್ ಉಂಡ ಅಥವಾ ಮೊಬೈಲ್ ಉಂಡ ಉನೇನೆ ನಮ್ಮ ಆಕ್ಲೆಗೆ ತೋಜಾಪುನಂಚಿನ ಜೋಕ್ಲೆಗೆ ಉನರ್ಸ್ ಮಲ್ಪೋಡೋದಂಡ ಅಥವಾ ಬೆತ್ತ ಚಟುವಟಿಕೆ ಮೊಬೈಲ್ ತೂದು ಉನರ್ಸ್ ಮಲ್ಪವನ ಒಂದು ಪೂರ ನಮ್ಮ ಉಂತವಡು ಬಂದಲೆ ಆಕ್ಲೆಗೆ ಜೋಕ್ಲೆಗೆ ರಾಮಾಯಣದಾದ ಮಹಾಭಾರತದಾದ ಒಂಜಿ ಶಿಕ್ಷಣ ಕೊರ್ಪುನಂಚಿನ RSS ಒಂಜಿ ಬಾಲಗೋಕುಲ ಬಂದು ಒಂಜಿ ಶಿಕ್ಷಣ ಪ್ರಾರಂಭ ಆತನ ಹಳ್ಳಿಲ್ಲ ಒಂಜೊಂಜಿ ಆತ ಜೋಕ್ಲೆನ ಸೇರ್ಪಾದಕ್ಲೆ ಸಂಸ್ಕಾರ ಕೊರ್ಪುನಂಚಿನ ಇನ್ನು ಪ್ರಕ್ರಿಯೆ ನಡತೊಂದು ನಿಖಲ ಊರುಳ್ಳ ಒಂಜೆಲ್ಲೇ ಬಾಲಗೋಕುಲೇನ ಒಂಜಿ ಇಲ್ಲಡ ಪ್ರಾರಂಭ ಮಲ್ಪಲೆ ಆಗಲೇ ಜೋಕ್ಲೆಗೆ ಶ್ಲೋಕನ ಸಂಸ್ಕಾರನ ಒಂದು ಕೊರ್ಪುನಂಚಿನ ಒಂಜಿ ಪ್ರಯತ್ನ ಮಲ್ಪಲೆ ದಯಪಣ್ಣ ಒಂದು ದುಮ್ಮುದ ದಿನಟ್ಟು ಭಾರಿ ಪರಿಸ್ಥಿತಿ ಹಾಲುಂಡು ಬಂದಲೆ ಒಂದು ನಮ್ಮ ಇನಿ ಕರ್ನಾಟಕದ ಅಂಚಿನ ಪರಿಸ್ಥಿತಿ ಬರ ಬಲ್ಲಿಂದಾಂಡ ನಮ್ಮಾತ ಜಾಗೃತಿ ಆವಡು ನಮ್ಮಾತ ಹಿಂದೂ ಸಮಾಜನ ಒರಿಪವನಂಚಿನ ಈ ದೇಶನ ಒರಿಪವನಂಚಿನ ಪ್ರಯತ್ನ ಮಲ್ಪಡ್ದ ಬಂಡ ನಮ್ಮನ ದೇಶನ ವಿಭಜನೆ ಆತಿನಂಚಿನ ಬಾಂಗ್ಲಾದ ಪರಿಸ್ಥಿತಿಯಲ್ಲೇ ಬಂದಲೆ ಹಿಂದುಳು ಜನ ಇತ್ತಿರಲ್ಪ ಹಿಂದುಳೇನು ಕಡ್ತು ಕೆರೊಂದಿಲ್ಲೇರು ಹಿಂದುಳು ಗಿಡ್ತು ಕೆರೊಂದಿಲ್ಲೇನು ಪೊಣ್ಣುಲೇನು ಅತ್ಯಾಚಾರ ಮತ್ತು ಕೆರೊಂದಿಲ್ಲೇನು ಬಾಲೇನು ಕೆರೊಂದಿಲ್ಲೇರು ಹಿರಿಯರ್ನಗ್ಲೇ ಅಲ್ಪ ಬಲ್ಲಬಾರ್ದು ನೇಲ್ಪ ಒಂದಿಲ್ಲೇರು ಒಂದಾದ ಪರಿಸ್ಥಿತಿಗೆ ಕಾರಣದಾದ ನಮ್ಮನ ಒಗ್ಗಟ್ಟಿಜ್ಜಿ ಬಂದಲೆ ಇಂಚಿನ ಪರಿಸ್ಥಿತಿ ನಮಕ್ ಬರಬಲ್ಲಿ ಬಂದಾಣ ನಮಾತ ಜಾಗೃತಿ ಅವಡು ನಮ್ಮ ಇಂಚಿನ ಕಾರ್ಯಕ್ರಮ ಹಿಂದೂ ಸಮಾಜ ಯಾನ ಆ ಪಕ್ಷ ನಾ ಈ ಪಕ್ಷ ಯಾನ ಆ ಜಾತಿ ಈ ಜಾತಿ ಪಂದಾಡ ನಮ್ಮನ ಇಂಚಿನ ಕಾರ್ಯಕ್ರಮ ಮಲ್ಪರ ಸಾಧ್ಯನೇ ಇಜ್ಜಿ ನಮ್ಮನ ಮಠ ಮಂದಿರ ಒರಿಪರ ಸಾಧ್ಯ ಇಜ್ಜಿ ನಮ್ಮನ ದೇವಸ್ಥಾನದ ಒರಿಪರ ಸಾಧ್ಯ ಇಜ್ಜಿ ನಮ್ಮನ ದೈವಗು ಕೋಲ ನೇಮ ಇಂಚಿನ ಮಲ್ಪರ ಸಾಧ್ಯ ಇಜ್ಜಿ ಈ ತಾತಿ ನಮ್ಮನ ಈ ಕರ್ನಾಟಕ ಸರ್ಕಾರ ಒಂಜಿ ಘೋಷಣೆ ಮುಂದ್ಮಾಲ್ದನು ಮರೊಂಜಿ ಕುಡಾಡೊಂಜಿ ನಾಟಕದ 10 ಗಂಟೆ ಆಗ್ಬೇಕಾ ಆ ಸಂಸುಣ್ಣೆ 19 ಅಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆತಂದ ಬಂಡ ಒಂದು ಆಕಲ ಜಿಹಾದಿನಗಳ ಷಡ್ಯಂತ್ರ ಒಂದು ಆಕಲ ಒಂಜಿ ಜಿಹಾದಿನಗಳ ಷಡ್ಯಂತ್ರ ಇನಿ ಮಾತ ಕಡೆಟ್ಲ ನಡ್ತೊಂದು ಬಂದಲೆ ಒಂದು ಎಕ್ಪೂರ ಜಾಗೃತಿ ಆಪನಂಚಿನ ನಮ್ಮ ಎಂಚ ಧರ್ಮ ಸಂರಕ್ಷಣೆ ಪಟ್ಟು ನಮ್ಮ ಅಂಚ ಒಟ್ಟಾತನ ಧರ್ಮಸ್ಥಳ ವಿಚಾರೋಡು ನಮ್ಮ ಅಂಚ ಒಟ್ಟಾತನ ಧರ್ಮಸ್ಥಳಗೂ ಅನ್ಯಾಯ ಅಥವಾ ಜಿಹಾದಿಲಿ ಎಂಚ ನಮ್ಮನ್ನು ಬಿತ್ತು ದಾಳಿ ಮಲ್ತೊಂದುಲೇರ ಐಕೆ ನಮ್ಮ ಎಂಚ ಪ್ರತಿಕಾರ ಮಲ್ಪಡು ಬಂದ್ಬಿಟ್ಟು ದಿಷ್ಟಿಡ್ ನಮ್ಮ ಮಾತ ಜಾಗೃತಿ ಅವಡು ನಮ್ಮ ಜಾತಿ ನಮ್ಮ ಇಲ್ಲಾಡಿಪಡು ನಮ್ಮ ಮಾತ ಇಲ್ಲಾಡಿ ಜಾತಿ ಸಮಾಜ ಬರ್ನಾಗ ಯಾನು ಹಿಂದೂ ಪನ್ಪಿನ ದೃಷ್ಟಿ ನಮ್ಮ ಒಟ್ಟಾಪನಂಚನೆ ಅನಿವಾರ್ಯತೆ ಉಂಡು ಅವೇ ನಿಖಿಲ ಹಾಕ್ಲಿಕ್ಕೆ ಅನ್ಯ ಮತ್ತೆ ನಕ್ಲೆ ಕೇಳಲೆ ನಿಖಿಲ್ ಹೋಗೋ ಕೆಂಡ ಎಂಕ್ಲು ಇಸ್ಲಾಂ ಪನ್ಪೇರು ಮುಸ್ಲಿಂ ಪನ್ಪೇರು ಅಥವಾ ಕ್ರೈಸ್ತರಗೆಲ್ಲ ಇದಿಗೋ ಕೆಂಡ ಎಂಕ್ಲು ಕ್ರೈಸ್ತ ಪನ್ಪೇರು ಅಂಡ್ ನಮ್ಮ ಪನ್ಪುರು ಯಾನು ಪೂಜಾರಿ ಯಾನು ಓಡಾರಿ ಯಾನು ಆಯೆ ಯಾನು ಒಂದೇ ಪಾತ್ರೆನ ಸುವೈ ನಮ್ಮ ಹಿಂದೂ ಪನ್ಪುನ ದಿಷ್ಟು ನಮ್ಮನ್ನ ಭಾವನೆ ಬೈಜಿ ಆ ದಿಷ್ಟಿಡು ಇಂಚಿನ ಕಾರ್ಯಕ್ರಮ ಸಂಘ ಪರಿವಾರದ ನೇತೃತ್ವಡು ಇಂಚಿನ ಕಾರ್ಯಕ್ರಮಗಳು ನಮ್ಮ ಮಾತ ಯಾನು ಹಿಂದೂ ಯಾನು ಒಂದು ಯಾನು ಬಂದು ಪನ್ಪುನ ದಿಷ್ಟು ನಮ್ಮ ಮಾತ ಒಟ್ಟಾಪುನಂಚಿನ ಅನಿವಾರ್ಯತೆ ಉಂಡು ನಮ್ಮನ ಸಮಾಜನು ಈ ದೇಶವನ್ನು ಕಟ್ಟುನಂಚಿನ ಒಂಜಿ ಕಾರ್ಯ ನಮ್ಮ ಮಾತ ಒಟ್ಟಾದ ನಮ್ಮನ ಗ್ರಾಮಡು ಒವೇ ರೀತಿದ ಹಿಂದೂ ವಿರೋಧಿ ಚಟುವಟಿಕೆ ಅವರ ಬಿಡ್ರಬಲ್ಲಿ ನಮ್ಮ ಗ್ರಾಮಡು ಒವೇ ಲವ್ ಜಾದಿಪ್ಪು ಗೋ ಹತ್ಯೆ ಇಪ್ಪು ಮತಾಂತರ ಇಪ್ಪು ಒವೇ ಚಟುವಟಿಕೆ ಅವರ ಬಿಡ್ರಬಲ್ಲಿ ನಮ್ಮ ಮಾತ ಆಯ್ತ ಒವೇ ಚಟುವಟಿಕೆ ಆಣ್ದಂಡ ನಮ್ಮ ಸಂಘಟನಾ ಪ್ರಮುಖರಿಗೆ ಒಟ್ಟಾದ ನಮ್ಮ ಮಾತ ಹಿಂದೂ ಸಮಾಜ ಒಟ್ಟಾದ ಆಯ್ತ ವಿರುದ್ಧ ಹೋರಾಟ ಮಲ್ಪುಗ ಸಮಾಜನು ಜಾಗೃತಿ ಮಲ್ಪುಗ ದೇಶವರಿಂದ ಇಂಚಿನ ಕಾರ್ಯಕ್ರಮ ಮಲ್ಪರ ಸಾಧ್ಯ ಪನ್ಪನ ಭಾವನೆ ಒಂದು ದುಮ್ಮು ಆತಿನ ಪರಿಸ್ಥಿತಿಗೆ ನಮ್ಮ ಹಿರಿಯರ ಹೊಣೆಗಾರರ ಅಂಡ ನನ್ನ ಅಪ್ಪನ ಪರಿವರ್ತನೆಗೆ ನಮ್ಮ ಮಾತ ಹರಿಕಾರರ ಅವಡು ಪನ್ಪುನ ವಿಚಾರವನ್ನು ಪಂದು ಮಾತರೆಗಳ ಹಿಂಗೆ ಅವಕಾಶ ಕೊನೆಂಚಿನ ಮಾತರೆಗಳ ಧನ್ಯವಾದವನ್ನು ಸಮರ್ಪಿಸ ಮತ್ತೊಂದು ಎನ್ನರಾಡು ಪಾತ್ರ ಮುಖ್ಯ ಜೈ ಶ್ರೀರಾಮ್. ಪೊರ್ಲ ಪಾತೆರದ ನುಡಿಸೇಸೆ ಬೆರ್ಕಿನ ಇರಗ ಉಡಲ್ದಿಂಜಿ ಸೊಲ್ಮೆಲೆನ ಸಂದ ಒಂದು
ಮುಗಿತನದ ಈ ಲೇಸಡ್ ನನೋರಿ ಮಲ್ಲ ಬಿನ್ನೆರಾದ ಓಲಗಾತಿನಂಚಿನ ಶ್ರೀ ಶೋಧನ್ ಕುಮಾರ್ ಶೆಟ್ಟಿ ಚಾವಡಿದ ಎದುರಿರೆನ್ಲೆತ್ತೊಂದುಲ್ಲೆ ಪಾತೆರದ ನುಡಿ ಸೇಸೆ ಬಿರ್ಕೊಡು ಪಂದು ಇರಡ ಭಿನ್ನೈತೊಂದುಲ್ಲೆ. ಇನಿ ಹಿಂದೂ ಜಾಗರಣಿಕ ವೇದಿಕೆ ಬೋಳ ಅಂಜನೆ ನಮ್ಮ ಊರ್ದ ಪೂರ ನಾಗರಿಕರು ಒಟ್ಟು ಸೇರಿದು ಮೂಲೊಂಜಿ ಕೃಷ್ಣ ಜನ್ಮಾಷ್ಟಮಿದ ಪ್ರಯುಕ್ತವಾದ ಮಸ್ತ್ ಸಮಯದಿಂಚಿ ಈ ಕಾರ್ಯಕ್ರಮ ಮಲ್ತಂದಿಲ್ಲರು ಮೊಸರು ಕುಡಿಕೆ ಯಾನು ಸಭೆಗೆ ಪಾತ್ರ ಬೈದಿನೇ ಆಯ್ತು ಸದಾಶಿವಣ್ಯ ಪಂಡ್ಯರು ಇವರು ಬತ್ತಿನ ಸಮಯ ಎಡ್ಡೆ ಅಂದು ಆ್ಯಕ್ಚುಲಿ ನಮ್ಮ ಊರುಡು ಮಾತೆರ್ಲ ಒಂಜಾದಿತ್ತಂದಾಂಡ ಒವ್ವೇ ಸಮಸ್ಯೆ ಬರ್ಪುಜಿ ನಮ್ಮ ಮಾತೆರ್ಲ ಹಿಂದೂ ಪಂಪಿನ ಒಂಜಿ ನಮ್ಮಡ ಉಂಡು ಅವೇನು ನಮ್ಮ ಅಪ್ಪೆನಗುಲು ಆಯ್ನಾತ್ ನಮ್ಮ ಜೋಕುಲಿಗೆ ಕಲ್ಪವಡು ಸಂಸ್ಕೃತಿನ ಕಲ್ಪವಡು ದೇವಸ್ಥಾನ ಪೋಪಿನ ವಿಚಾರವನ್ನು ಕಲ್ಪವಡು ಅಗಲಿಗೆ ವಿದ್ಯೆ ಕೊರಡು ವಿದ್ಯೆ ಕೊರಿ ಬಿಟ್ಟಿಗೆ ನಮ್ಮ ಜೋಕುಲು ಪೂರ ಸರಿ ಬರ್ಪೇರು ಬೇತೆ ಬೇತೆ ಓವೇ ಕಾರ್ಯಕ್ರಮಕ್ಕೆ ಪೋವಂದೆ ಅಗಲಿಗೆ ದಾಲ ನಡತೆ ದುಡ್ಡು ನಡತೆ ತಿಕ್ಕದಿನಕ್ಕೆ ನಮ್ಮ ಇಲ್ಲಡಿತಿನ ಅಪ್ಪೆಲ್ಲು ಅವೇನು ಜಾಗ್ರತೆ ಮಲ್ಪುಡು ಅಂಚೆನೆ ಪ್ರತಿ ಊರುಡ್ಲ ಪ್ರತಿ ದೇವಸ್ಥಾನ ಉಂಡು ಪ್ರತಿ ದೇವಸ್ಥಾನಕ್ಕೂ ಪೋಪಿನಂಚಿದಿನ ಒಂಜಿ ಹವ್ಯಾಸ ದೀವೋಡು ಅಗಲಿಗೆ ಲೆತಂಪೋಡು ಜೋಗುಲಿನ ಲೆತಂಪೋಡ ಮಾತ್ರ ಈ ಸಂಸ್ಕೃತಿ ಹಿಂದೂ ಸಂಸ್ಕೃತಿ ಒರಿ ಉಂಡು ಪಣ್ಣಗ ದೇ ಪನ್ನಗ ನಮ್ಮವಳು ದೇವಸ್ಥಾನ ಪೋನಾಗ ಏರಾಂಡ ಕುಟುಂಬಡು ಒರಿ ಪೋಂಡಯ್ಯ ಒಂದು ಪನ್ಪೇರು ಬೇತಗುಲು ಪೋಡು ದಿಜ್ಜಿ ಎಂದು ಇತ್ತೆ ಕುಟುಂಬದಗುಲು ನಾಗನಡೆ ಪೋಡುಂದಂಡ ಏರಾಂಡ ಒಂಜಿ ಅಜ್ಜಿ ಪೋಂಡಯ್ಯ ಉಂಡು ದೇವನಾಗ ಅಜ್ಜಿಗೆ ಪಾಪ ಅವಳು ಪುಸೊತ್ತುಂಡು ಅರೆಗೆ ಅವಳು ಪೋದು ಕುಲ್ವೇರು ನಾಗ ಕೈ ಮುಗಿಯೋರಿಗೆ ನಾಗ ತನು ಮೈತ್ಪೇರು ಗಂಧ ಪತ್ತ ಹರ್ಪೇರು ಇಲ್ಲದಾಗಲೇ ಕೊರ್ಪೇರು ಅವೇನು ಕೆಲವು ಜನಕ್ಕೆ ಪಾಡ್ನ ಹಂಚಿದಿನ ಹವ್ಯಾಸವನ್ನು ಕಲ್ಪದು ಉಪ್ಪಿಜರು ದೇನ ಶಾಲೆಡ್ ಬತ್ತೇಡ ಮಗ ಈ ಗಂಧ ಪಾಡ್ಲ ಅಂದು ಪನ್ಪೇರು ದುಂಬುದಾಗುಲು ಸುರುಟು ಉಲೈ ಪೋಯಿ ಬಿಟ್ಟು ಕ್ಯಾರ್ ತೆಗೆದು ಗಂಧ ಪಾಡನ್ನು ಸುರುಟು ಇತ್ತೆ ಗಂಧ ಪಾಡ್ಲ ಅಂದು ಪನ್ಪಿನಾಗುಲು ಕಮ್ಮಿ ಆತೇರು ಅಂಚಾದುಪ್ಪನಾಗ ನಮ್ಮ ಸಮಾಜೊಡ್ಲ ಮುಂದೆ ಅವೇನು ಸರಿ ಮಲ್ತು ನೋಡು ದೇವನಾಗ ಮಾತಾಯಿರಲ್ಲ ನಮ್ಮ ಬೇತಗಲೇನು ದೂರ್ನತ್ತು ನಮ್ಮ ಸಮಾಜದಾಗಲು ಏತು ಸಂಸ್ಕೃತಿನ ಉಳಿಸದೇರು ಏತು ಸಂಸ್ಕೃತಿಗೆ ದೇವಸ್ಥಾನ ಬರ್ಪೇರು ಅವನ ಏತು ಸಂಸ್ಕೃತಿನ ಸರಿ ಮಲ್ತಂದು ಪೋದ್ರೆ ಪಾಲನೆ ಮಲ್ತಂದು ಇರಪ್ಪ ನೋಡು ದೇವನಾಗ ಇನಿ ಕೃಷ್ಣ ಜನ್ಮಾಷ್ಟಮಿ ದುಂಬು ಜನ್ಮ ಅಷ್ಟಮಿ ದಾನಿ ಉಣಂದೆ ದೇವರಿಗಿನ ಸೂರ್ಯನ ಒಂದಿತ್ತು ಸೇಮಿದಡ್ಡೆ ಮಲ್ತಿದಾಯಿ ಬಕ್ಕ ಮಾತಿರಲ್ಲ ಒಟ್ಟು ಕುಡ್ದು ಉಣ್ಪಿನ ಸಂಸ್ಕೃತಿ ಇತ್ತೆ ಏರ್ನಿಲ್ಲಾಡ್ ಸೇಮಿದಡ್ಡೆ ಮಲ್ಪೇರು ಏರ್ನಿಲ್ಲಾಡ್ ದಾದ ಉಂಡು ಫಂಕ್ಷನ್ ಉಂಡು ದಾಲಜ್ಜಿ ದೇವನಾಗ ಇತ್ತೆ ಮಾತಿರಲ್ಲ ತಿಂಗಳು ಕಟ್ಲೆ ಅಡ್ಡೆ ಮಲ್ಪೇರು ಅವೇನು ಸಂಸ್ಕೃತಿ ಮಲ್ತೊಂದೇ ಪೋಪೇರು ಅಂಚಾದುಪನ ನಮ್ಮ ಸಂಸ್ಕೃತಿನ ಬೇತಗಲೆ ದೂರನ ಬದಲಿಗೆ ನಮ್ಮ ಸರಿ ಪೋಡು ನಮ್ಮ ದೇವಸ್ಥಾನ ಪೋಡು ನಮ್ಮ ಸಂಸ್ಕೃತಿನ ನಮ್ಮ ಜಾತ್ರೆ ಉಂಡು ಅವೇನು ಸರಿ ಮಲ್ತದ ಆಜ ಮಲ್ತಂಡ ಖಂಡಿತ ಹಿಂದೂ ಸಂಸ್ಕೃತಿ ಒರಿ ಉಂಡು ಪಣದ ಯಾನಿ ಸಮ್ಮ ಹುಡ್ಕೊಂಡು ನಮ್ಮ ಊರ್ದಾಗಲು ಎಡ್ಡೆ ಅದು ಒಟ್ಟಾದ ಇಂಚಿದಿನ ಸಂಸ್ಕೃತಿ ಮಲ್ತಂದಾಂಡ ಎಡ್ಡೆ ಅಪ್ಪನು ದೇನಾಗಿ ಜಾತಿ ಪಾತ್ರ ನಂಚಿದಿನ ವಿಷಯ ಬರ್ಪುಜಿ ಮೂಲ ಮಾತೆರ್ಲ ಒಟ್ಟಾದ ಉಪ್ಪೋಡು ನಮ್ಮ ಸಂಸ್ಕೃತಿನ ಒರ್ಪೋಡು ಪಂದೆ ಈ ಸಂದರ್ಭ ಕೇಂದ್ರ ಯಾನ್ ಒಂಚೂರು ದುಂಬು ಪೋಪೆ ಅಂಚೆ ಅದು ಸಮಯದ ಒಂಚೂರು ಅವಕಾಶ ಇದ್ದರಿಂದ ದಯದೈದು ಬುಡ್ದು ಕೊರಡು ಪಂದೆ ಯಾನ್ ಸಂದರ್ಭ ಏನೊಂದಿಲ್ಲ. ತುಳುವ ಜಾಲದ ಪೊರ್ಲು ಪೋಲಿಕೆನ ತೆರಿಪಾಯಿನಂಚಿನ ಶ್ರೀಯುತೆರೆಗ ಸೊಲ್ಮೇಲು ತುರ್ತು ಕಾರ್ಯಕ್ರಮ ಉಪ್ಪುನೇರ್ದತ್ರ ಶ್ರೀ ಶೋಧನ್ ಕುಮಾರ್ ಶೆಟ್ಟಿ ನಮ್ಮನ್ನು ಈ ಲೇಸಡ್ದು ನಮ್ಮಾರೇನು ಬುರ್ದು ಕೊರೊಂದುಲ್ಲ ಮೆರೆಗ ನೆಂಪುದ ಕಾಣಿಕೆಯನ್ನು ಕೊರಡು ಪಂದು ಅಕ್ಷಯ್ ಕುಲಾಲ್ ಮೆರಡು ಭಿನ್ನಾಯ್ತೊಂದುಲ್ಲೆ. ನಮ್ಮಟ್ಟು ಗುಪ್ಪುನಂಚಿನ ನನೋರಿ ಮಲ್ಲ ಬಿನ್ನೇರು ಶ್ರೀ ಸದಾಶಿವ ಶೆಟ್ಟಿ ಬೋಳ ಪೊರ್ಲ ಪಾತೆರದ ನುಡಿ ಸೇಸೆ ಬಿರ್ಕೊಡು ಪಂದು ಇರಡ ಭಿನ್ನೈತೊಂದುಲ್ಲೆ. ನಮನ ಊರ್ದ ಮಾತ ದೈವದೇವರನ್ನು ಪ್ರಾರ್ಥನೆ ಮಲ್ತೊಂದು ಮೇಲಂಗಡಿದ ಗೆಳೆಯರ ಬಳಗ ಬತ್ಕ ಹಿಂದೂ ಜಾಗರಣ ವೇದಿಕೆ ಬೋಳ ಮಗಲ್ನ ಸಹಭಾಗಿತ್ವಡು ನಡಪುನಂಚಿತ್ತಿನ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಪ್ರಯುಕ್ತ 24ನೇ ವರ್ಷದ ಸಾರ್ವಜನಿಕ ಮೊಸರು ಕುಡಿಕೆ ಬೊಕ್ಕ ಕ್ರೀಡಾಕೂಟ
ನೆತ್ತ ಮುಗಿತೆಲೆದ ಕಾರ್ಯಕ್ರಮಡು ವೇದಿಕೆಡಿತ್ತಿನ ಮಾತಾ ಗಣ್ಯಾತಿ ಗಣ್ಯರೇ ಸೇರ್ದಿನ ಹಿಂದೂ ಸಮಾಜ ಬಾಂಧವರೇ ರತ್ನಾಕರ ಅಮೀನೇರು ಪಂಡೆರು ಈ ಪ್ರಪಂಚಡು ಹಿಂದುತ್ವದ ದೇಶ ಇತ್ತಂಡ ಅವು ಒಂಜಿ ಭಾರತ ಬೊಕ್ಕೊಂಜಿ ನೇಪಾಳ ಸುಮಾರು 250 ದೇಶಲೆಡು ಕೇವಲ ಹಿಂದುಲೆಗೆ ಜಾಗತ್ತಂಡ ಅವ್ರು ಅಡ್ಡು ಕೋಡಿಡ ಮಾತ್ರ ಅವು ಲೋಲಾಂಡಲ ಹೆಚ್ಚು ಕಮ್ಮಿ ಅಂಡ ಹಿಂದುಲಿಗೆ ಗತಿ ಅರಬ್ಬಿ ಸಮುದ್ರನೇ ಎಂದದು ಅಂಡ ಈ ಹಿಂದೂ ಧರ್ಮದ ಮಿತ್ತು ದಾಳಿ ಇನಿಕೋಡೆ ಅತ್ತು ಮರಣಿದ ಧರ್ಮಸ್ಥಳ ಐತ ದುಂಬುದ ತಿರುಪತಿ ಐತ ದುಂಬುದ ಶಬರಿಮಲೆ ಮಾತ್ರತ್ತು ಶತಶತಮಾನದ ಸಾವಿರಾರು ವರ್ಷದ ಇಂಚಿ ಈ ಧರ್ಮದ ಮಿತ್ತು ಆಘಾತವಾತದು ಈ ಧರ್ಮದ ಮಿತ್ತು ದಾಳಿ ಆತನು ಈ ಧರ್ಮನು ಸರ್ವನಾಶ ಮಲ್ಪಡೊಂದು ನಮ್ಮ ಮಾತ ಪ್ರವಾಸಕ್ಕೂ ಪೋನಗ ಅನೇಕ ದೆಲ ದೇವಸ್ಥಾನಗಳು ನಿರ್ಸಂತಾಸ್ಯಾತಿನ ಕಣ್ಣಾರೆ ತೂದು ಪಶ್ಚಾತ್ತಾಪ ಪಡಪಿನ ದಿನಕ್ಕೂ ಮಸ್ತು ಇತ್ತ ಅಂಡಲ ಈ ಧರ್ಮ ನನಲ ಭಾರಿ ಗಟ್ಟಿಯಾದ ಈ ದೇಶಡು ಈ ಮಣ್ಣಿಡು ಭಾರಿ ಗಟ್ಟಿಯಾದುಂಡು ಐಕ ಕಾರಣದಾನಿ ಪಂಡ ನಮ್ಮ ಧರ್ಮದ ತಿರುಳು ನಮ್ಮದ ಧರ್ಮದ ಹಿಂದೂ ಸಮಾಜ ಇನ್ನು ಭಾರಿ ಗಟ್ಟಿಯಾದ ಐತ ಮಿತ್ತು ಉಂಡು ಅಂದು ಪಂಡ್ರೆ ನಾನು ಸಂತೋಷ ಪಡಪೆ ಬಂದಲೆ ಇನಿ ದಾಸ ಸಾಹಿತ್ಯೋಡು ನಮಕ್ಕೇನುವ ಯಾರಿಗೆ ಯಾರುಂಟು ನೀರ ಮೇಲಿನ ಗುಳ್ಳೆ ನಿಜವಲ್ಲ ಹರಿಯೇ ಎಂದು ಮನುಷ್ಯ ಏಪ್ಪಲ ಶಾಶ್ವತ ಅತ್ತು ಅಂಡ ಈ ಧರ್ಮ ಶಾಶ್ವತ ಈ ಮಣ್ಣು ಶಾಶ್ವತ ಈ ಭೂಮಿ ಶಾಶ್ವತ ಈ ದೇಶ ಶಾಶ್ವತ ಅವು ಇಪ್ಪಡು ನಂಡ ನಮ್ಮ ಮಾತ ಈ ಧರ್ಮದ ಬಗ್ಗೆ ಶ್ರದ್ಧೆದಿಯೋಡು ಈ ಧರ್ಮಗಳು ನಮ್ಮನ ನಂತರದ ಪೀಳಿಗೆ ಎಂಚಿನ ಉಂಡು ಐಕ್ಲೆಗ್ ಪ್ರತಿ ಒಂಜಿ ಸಂಸ್ಕಾರಲ ಕಲ್ಪವಡು ಇನ್ನು ಶೋಧನ್ ಕುಮಾರ್ ಶೆಟ್ಟರ್ ಪಂಡೇರು ರತ್ನಾಕರ ಅಮೀನೇರು ಪಂಡೇರು ಎಂಕಲ್ನ ದೇಲ ದೇವಸ್ಥಾನದ ಬಗ್ಗೆ ಎಂಕಲ್ನ ಜೋಕಲೆಗೆ ನಮಯೇತ ಪಂಡು ಕೊರ್ತಾ ಎಂಕಲ್ನ ನಡಪುನ ಇಲ್ಲದ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳುಲ್ಲ ವರ್ಷಗೂ ಅನೇಕ ಕಾರ್ಯಕ್ರಮಗಳ ಪೂಜಾ ಕಾರ್ಯಕ್ರಮ ಇಪ್ಪರೆಯವು ಇನಿ ದೈವಲ್ಲ ಕಾರ್ಯಕ್ರಮ ಇಪ್ಪರೆಯವು ನಮ್ಮನ ಹಿರಿಯರ ಕಾರ್ಯಕ್ರಮ ಇಪ್ಪರೆಯವು ನಮ್ಮನ ಕುಟುಂಬದ ಕಾರ್ಯಕ್ರಮ ಇಪ್ಪರೆಯವು ಒಂದೆಟ್ಟು ಏತ್ ಕಡೆ ನಮ್ಮ ಜೋಕ್ಲಿಲ್ಲ ಸೊಂಬೋತ ಏತ್ ದೇವಸ್ಥಾನಗಳಿಗೆ ನಮ್ಮ ಜೋಕ್ಲಿಲ್ಲ ಸೊಂಬೋತ ಆ ದೇವಸ್ಥಾನದ ಪದ್ಧತಿಲೇನು ತಿರುಳುನು ನಡವಳಿಕೆನು ನಮ್ಮ ಏತಗಳಿಗೆ ಪಂಡು ಕೊರ್ತಾ ಈ ವಿಚಾರದ ಮಿತ್ತು ನಮ್ಮನ ದುಂಬುದ ಭವಿಷ್ಯ ದುಂಬುದ ಜನಾಂಗ ಸೃಷ್ಟಿಯಾಪುಂಡು ಬಂದುಲೆ ಐತ ಮಿತ್ತು ನಮ್ಮ ಹಿಂದೂ ಸಮಾಜ ಗಟ್ಟಿಯಾಪುಂಡು ಹಿಂದೂ ಧರ್ಮ ಗಟ್ಟಿಯಾಪುಂಡು ಅವೇತೆ ದಾಳಿ ಆವಡು ಅವೇತೆ ಅನ್ಯಾಯ ಆವಡು ಅವೇತೆ ನಾಸ್ತಿಕರು ನಮ್ಮ ಮಿತ್ತು ದಾಳಿ ಮಲ್ಪಡು ಅವು ಎಂಚಿನ ಇತ್ತುಂಡಲ ಇನಿ ಸಮಾಜ ಗಟ್ಟಿಯಾದಂತಾರೆ ಸಾಧ್ಯ ಉಂಡು ಇನಿ ಮಸ್ತ್ ಕೋಡಿಡು ಒಂಜೊಂಜು ವಾರ್ಡು ರಡಡ್ಡು ಭಜನಾ ಮಂಡಳಿಲು ಉಲ್ಲ ಅವೊಂದುಲ್ಲ ಭಾರಿ ಎಡ್ಡೆ ಲಕ್ಷಣ ಅಂದು ತೋಜುಂಡು ದೇಪಂಡ ಇನಿ ಜವಣೆರು ಮೊಬೈಲ್ ಪರೆಯವು ಅತಂಡ ಡ್ರಗ್ಸು ಪರೆಯವು ಯಾಕಡೆ ಪಂಡೇರು ಮದ್ಯಪಾನದ ದುರಭ್ಯಾಸ ಇಪ್ಪರೆಯವು ನೆಕ್ಕಮಾತ ಬಲಿಯಾದು ಓಲಾ ಒಂಜಿ ಕಡೆಟ್ ತಾದಿ ತಪ್ಪು ನಂಚಿತ್ತಿನ ದಿನಕ್ಕೂ ಭಾರಿ ವೇಗಡು ಬರೊಂದುಂಡು ಐಕೆ ಸರಿಸಮಾಯನವಾದ ವಾಯಿನ ಒಂಜಿ ಪರಿಹಾರ ಏನ ಬಂಡ ಪ್ರತಿ ಗ್ರಾಮಡು ಪ್ರತಿ ವಾರ್ಡ್ ಇಂಚಿತ್ತಿನ ಧಾರ್ಮಿಕ ವಿಚಾರಲೆಡು ಜನಕ್ಕುಲೇನು ಜಾಗೃತಿ ಮಲ್ಪನ ಚಿತ್ತಿನ ಒಂಜಿ ಕಾರ್ಯೋಲು ಆವಡುಂಡು ಅವಡು ಅವು ಭಜನದ ಸಂಘದ ಮೂಲಕ ಭಜನದ ಕೂಟದ ಮೂಲಕ ಸಾಧ್ಯ ಉಂಡು ದಯಪಂಡ ಆ ಒಂಜಿ ಶಿಸ್ತು ಆ ಒಂಜಿ ಭಜನೆ ಆ ಒಂಜಿ ಶ್ರದ್ಧೆ ಈ ಮೂಲಕ ಜವಣೇರಿನಿ ಎಡ್ಡೆ ತಾಜಿಡು ಪೋಪಿನ ಚಿತ್ತಿನ ಒಂಜಿ ವ್ಯವಸ್ಥೆ ಪ್ರತಿ ಗ್ರಾಮಡು ಪ್ರತಿ ವಾರ್ಡ್ ಎನ್ನ ವಾರ್ಡ್ಲ ರಡ್ಮೂಜಿ ಭಜನಾ ಮಂಡಳಿಲು ಪ್ರಾರಂಭ ಆತ ಖಂಡಿತವಾದಲ ನಮ್ಮ ಐಕ್ ಸಪೋರ್ಟ್ ಮಲ್ಪಡಾಪುಂಡು ದಾಯಪಂಡ ಇನಿ ಕಿಂಜ ಜೋಕುಲು ಆ ಮೂಲಕ ಒಂಜಿ ಸಂಘಟನಾತ್ಮಕ ವ್ಯವಸ್ಥೆ ದಾಯಿಟ್ಟು ಬರ್ಪೇರು ಆ ಮೂಲಕ ಭಜನದ ಪ್ರತಿ ಒಂಜಿ ತಿರುಳುನು ಕಲ್ಪುವೆರು ಆ ಮೂಲಕ ಸಮಾಜ ಪೂರಕವಾದ ಸಮಾಜಕ್ಕೂ ಪೂರಕವಾದ ಧರ್ಮಕ್ಕೂ ಪೂರಕವಾದ ನಡಪುನಂಚಿತ್ತಿನ ಕಳಕಳಿ ಕಾಳಜಿ ನಡವಳಿಕೆಲು ಉಂದಗಳ್ಡ ಪುಟ್ಟುಂಡು ಪಂದ್ರೆ ಅಂಕ ಸಂತೋಷ ಆಪುಂಡು ಆ ಮೂಲಕ ಇಂಚಿತ್ತಿನ ಕಾರ್ಯಕ್ರಮ ಮಲ್ಪುನ ಮೂಲಕ ಇಂಚಿತ್ತಿನ ಕಾರ್ಯಕ್ರಮಗಳು ಒಟ್ಟಾದು ಎಡ್ಡ ವಿಚಾರಲ್ಲಿ ತೆರೆಯದ್ದು ನನಾತ್ ಈ ಕಾರ್ಯಕ್ರಮಗಳಲ್ಲಿ ನಮ್ಮ ಬೆಂಬಲವನ್ನು ಕೊರಕ ಇಂಚಿತ್ತಿನ ಕಾರ್ಯಕ್ರಮ ಪ್ರತಿ ಗ್ರಾಮಡು ಪ್ರತಿ ವಾರ್ಡ್ ಯಶಸ್ವಿಯಾದ ದುಂಬುಪವಾಡು ನಮ್ಮ ಧರ್ಮಗೂ ಸದಾಕಾಲ ಗೌರವ ತಿಕ್ಕಡು ನಮ್ಮ ಜವಣೇರು ಎಡ್ಡ ತಾಜಿಡು ನನ್ನ ದುಂಬುಪವಾಡು ನನ್ನದ ಪೀಳಿಗೆಲೆಗೆ ಎಡ್ಡ ಸಂಸ್ಕಾರನು ಎಡ್ಡ ನಡವಳಿಕೆಯನ್ನು ಎಡ್ಡ ವಿಚಾರಲಿನ ಕಲ್ಪವನ್ನು ಚಿತ್ತಿನ ದಿನಮಾನಲು ಬರೋಡು ಪಣದು ಎನ್ನ ಪಾತ್ರ ಮುಖೆ ಜೈ ಹಿಂದ್.
ಪೊರ್ಲ ಪಾತೆರದ ನುಡಿಸೇಸ ಬಿರ್ಕಿನ ಇರೆಗು ಸಾರ ಸಾರ ಸೊಲ್ಮೆಲೆನ ಸಂದ ಒಂದು ನನ್ನ ದುಂಬತ್ತ ಸನ್ಮಾನ ಕಾರ್ಯಕ್ರಮ ನಮ್ಮನ ತುಳುನಾಡದ ಜಾನಪದ ಕ್ರೀಡೆ ಆದುಪ್ಪುನ ಕಂಬಳ ಕ್ಷೇತ್ರಡು ಮಾಮಲ್ಲ ಪುದರನು ಪಡೆಯಿನ ಬೋಳದ ಗುತ್ತುದ ಎರೊಕ್ಕುಲಿನ ಯಜಮಾನರು ಆಯ್ನಂಚಿನ ಶ್ರೀ ಸತೀಶ್ ಶೆಟ್ಟಿ, ಶ್ರೀ ಜಗದೀಶ್ ಶೆಟ್ಟಿ, ಶ್ರೀ ಸಂತೋಷ್ ಶೆಟ್ಟಿ. ಈ ಇಲ್ಲದ ಹಿರಿಯ ಯಜಮಾನರಾಯಿನಂಚಿನ ಶ್ರೀ ಸಂತೋಷ್ ಶೆಟ್ಟಿ ಮೇರು ಚಾವಡಿದ ಎದುರು ಬತ್ತದ ಆಸೀನ ರಾವುಡು ನಮ್ಮ ಕಿನ್ಯ ಮಾನಾದಿಗೆ ಇರು ಮಲ್ಲ ಮನಸ್ಸಿಡು ದೆತನೊಡು ಪನ್ಪಿನಂಚಿನ ಭಿನ್ನ ಎಂಕಲ್ನ ಬೋಳ ಹಾಗೂ ಹಿಂದೂ ಜಾಗರಣ ವೇದಿಕೆ ಬೋಳ 24ನೇ ವರ್ಷದ ಅಷ್ಟಮಿದ ಗಮ್ಮತ್ತಿನ ಶುಭ ಸಂದರ್ಭದಲ್ಲಿ ಕಂಬಳ ಕ್ಷೇತ್ರದ ದಾಖಲೆಗಳ ಸರದಾರರಾದ ಶ್ರೀ ಸತೀಶ್ ಶೆಟ್ಟಿ, ಶ್ರೀ ಜಗದೀಶ್ ಶೆಟ್ಟಿ, ಶ್ರೀ ಸಂತೋಷ್ ಶೆಟ್ಟಿ ಇವರಿಗೆ ಗಣ್ಯರ ಉಪಸ್ಥಿತಿಯಲ್ಲಿ ಗೌರವಾಧಾರಗಳೊಂದಿಗೆ ಅರ್ಪಿಸುವ ಸನ್ಮಾನ ಪತ್ರ. ಕರಾವಳಿ ಕರ್ನಾಟಕದ ರೈತಾಪಿ ವರ್ಗದವರ ಅಚ್ಚುಮೆಚ್ಚಿನ ಕ್ರೀಡೆ ಕಂಬಳ. ತುಳುನಾಡಿನ ರೈತಾಪಿ ವರ್ಗ ತಮ್ಮ ಮಕ್ಕಳನ್ನು ಎಷ್ಟು ಪ್ರೀತಿಸುತ್ತಾರೋ ಅಷ್ಟೇ ಪ್ರೀತಿಯನ್ನು ತಾವು ಸಾಕಿದ ಕೋಣಗಳ ಮೇಲೆ ಪ್ರೀತಿ ಕೂಡ ತೋರಿಸುತ್ತಾರೆ. ಕೋಣಗಳು ಕೂಡ ಯಜಮಾನನ ಮೇಲಿನ ಸ್ವಾಮಿ ನಿಷ್ಠೆಯನ್ನು ಪ್ರಾಮಾಣಿಕವಾಗಿ ಸಲ್ಲಿಸುತ್ತದೆ. ಕಂಬಳ ಕ್ಷೇತ್ರದಲ್ಲಿ ಇತ್ತೀಚೆಗೆ ಮುನ್ನೆಲೆಗೆ ಬಂದಿರುವ ತುಳುನಾಡಿನ ಪ್ರಸಿದ್ಧ ಮನೆತನ ಬೋಳದ ಗುತ್ತು. ಬೋಳದ ಗುತ್ತಿನ ತ್ರಿವಳಿ ಸಹೋದರರಾದ ಸಂತೋಷ್ ಶೆಟ್ಟಿ, ಸತೀಶ್ ಶೆಟ್ಟಿ, ಜಗದೀಶ್ ಶೆಟ್ಟಿ ಇವರ ಹೆಸರನ್ನು ಕಂಬಳ ಕ್ಷೇತ್ರದಲ್ಲಿ ಬಾನೆತ್ತರಕ್ಕೆ ಹಾರಿಸಿದ ಕೀರ್ತಿವಂತರು ಧೋನಿ ಮತ್ತು ಬೊಲ್ಲ. ಬೋಳದ ಗುತ್ತಿನ ಈ ಸಹೋದರರು ಕೂಡ ಕಂಬಳ ಕ್ಷೇತ್ರದ ಅಭಿಮಾನಿಗಳ ಮನಸ್ಸನ್ನು ಗೆದ್ದ ಹೆಮ್ಮೆಯ ಬಂಟರು. ಪವಿತ್ರ ಬೋಳದ ಹೆಸರನ್ನು ಮತ್ತೊಮ್ಮೆ ಪ್ರಸಿದ್ಧಿಗೆ ತಂದವರು ಧೋನಿ ಮತ್ತು ಬೊಲ್ಲ. ಕಂಬಳ ಕೂಟದಲ್ಲಿ ಧೋನಿ ಮತ್ತು ಬೊಲ್ಲರ ಸಾಧನೆ ಅಗಣಿತ. ನೇಗಿಲು ಹಿರಿಯ ವಿಭಾಗದಲ್ಲಿ ಬೊಲ್ಲ ಮತ್ತು ಧೋನಿಯು ಹೊಸ ಇತಿಹಾಸವನ್ನು ಸೃಷ್ಟಿಸಿತು. ಸತತ 7 ವರ್ಷಗಳ ಕಾಲ ಚಾಂಪಿಯನ್ ಪಟ್ಟವನ್ನು ಅಲಂಕರಿಸಿದ ಹಿರಿಮೆ, ಗರಿಮೆ ಧೋನಿ ಮತ್ತು ಬೊಲ್ಲನದು. ವಿಶ್ವದಾದ್ಯಂತ ಮನೆ ಮಾತಾದ ಕಂಬಳ ಬೆಂಗಳೂರು ಕಂಬಳ. ಬೆಂಗಳೂರು ಕಂಬಳದಲ್ಲಿ ಗೌರವಪೂರ್ವಕ ಸನ್ಮಾನವನ್ನು ಸ್ವೀಕರಿಸಿದವರು ಬೋಳದ ಗುತ್ತಿನ ಧೋನಿ ಮತ್ತು ಬೊಲ್ಲ. 9.31 ದಾಖಲೆಯನ್ನು ಮುರಿದು ಇತಿಹಾಸ ಸೃಷ್ಟಿಸಿದ ಸರದಾರರು. ಐಕಳ ಬಾಬಾ ಕಾಂತಬಾರೆ ಬೂದಬಾರೆ ಕಂಬಳದಲ್ಲಿ ಧೋನಿ ಮತ್ತು ಬೊಲ್ಲನ ವಿಶ್ವ ದಾಖಲೆಯ ವೇಗ 9.15 ಸೆಕೆಂಡ್. ಕಂಬಳ ಕ್ಷೇತ್ರದ ಅಭಿಮಾನಿಗಳ ಸ್ಮೃತಿ ಪಲ್ಲಟದಲ್ಲಿ ಶಾಶ್ವತವಾಗಿ ನೆಲೆ ನಿಲ್ಲುವಂತೆ ಮಾಡಿದೆ. ಇದರ ಕೀರ್ತಿ ಕೋಣಗಳನ್ನು ಓಡಿಸುವ ಬೈಂದೂರು ವಿಶ್ವನಾಥ ದೇವಾಡಿಗರಿಗೂ ಸಲ್ಲುತ್ತದೆ. ಸುಮಾರು 100ಕ್ಕಿಂತಲೂ ಅಧಿಕ ಪದಕಗಳನ್ನು ಗಳಿಸಿ ಧೋನಿ ಮತ್ತು ಬೊಲ್ಲನ ಹೆಸರು ಶಾಶ್ವತವಾಗಿ ಜನಮಾನಸದಲ್ಲಿ ನೆಲೆ ನಿಲ್ಲಲಿ. ಬೋಳದ ಗುತ್ತು ಸಹೋದರರ ಕೀರ್ತಿ ಶಿಖರಕ್ಕೆ ಮುಕುಟಪ್ರಾಯರಾದ ಧೋನಿ ಮತ್ತು ಬೊಲ್ಲ ಇನ್ನಷ್ಟು ಕಾಲ ಬಾಳಿ ಬೆಳಗಲಿ. ನಂಬಿಕೊಂಡು ಬಂದಿರುವ ದೈವ ದೇವರುಗಳು ಅವರಿಗೆ ಆಯುರಾರೋಗ್ಯವನ್ನು ಕರುಣಿಸಲಿ. ಕಂಬಳ ಕ್ಷೇತ್ರದ ಮಾಣಿಕ್ಯಗಳಾದ ಚಾಂಪಿಯನ್ ಧೋನಿ ಮತ್ತು ರಾಕೆಟ್ ಬೊಲ್ಲನಿಗೆ ಎಂದು ಹಾರೈಸುವ ಮೇಲಂಗಡಿ ಗೆಳೆಯರ ಬಳಗ ಬೋಳ ಹಾಗೂ ಹಿಂದೂ ಜಾಗರಣ ವೇದಿಕೆ ಬೋಳ. ಬೋಳದ ಊರುನು ಆ ಕ್ಷೇತ್ರದ ಸಾಧನೆಗೆ ಗುರುತಿಸಾವೇರು ಪಂಡೇಡ ಐಕೆ ಪ್ರಮುಖ ಕಾರಣ ನಮ್ಮನ ಬೋಳದ ಗುತ್ತು ಮನೆತನದ ಆ ಧೋನಿ ಬೊಕ್ಕ ಬೊಲ್ಲೆ ಪಂಪಿನ ಚಿತ್ತಿನ ರಡ್ಡು ಅನರ್ಗಿಯ ರತ್ನೋಲು ಇನಿ ಅಕಲೆಗೆ ಸಂದಿನ ಚಿತ್ತಿನ ಗೌರವ ಆ ಇಲ್ಲದ ಮನೆತನದ ಹಿರಿಯರು ಬೋಳದ ಗುತ್ತು ಸಂತೋಷ್ ಶೆಟ್ಟರಿಗೆ ಸಂದಾಯ್ತಾ ಒಂದುಂಡು ನೆಕ್ ಪ್ರಮುಖ ರೂವಾರಿಯಾದ ಮೇರ್ನ ಸಹೋದರರಾಯಿನ ಚಿತ್ತಿನ ಬೋಳದ ಗುತ್ತು ಸಂತೋಷ್ ಸತೀಶ್ ಶೆಟ್ರ ಅಂಚನೆ ಜಗದೀಶ್ ಶೆಟ್ರೆಗ್ಲ ಈ ಪುರ್ತುಡು ಆ ಮಾನಾದಿಗೆ ಗೌರವ ಸಂದಾಯ್ತಾ ಪುಡು ಬಂದುಲೆ. ಜೀವನವದೊಂದು ಕಲೆ, ಕಲೆಯ ಕಲಿಸುವುದೆಂತು ಸಾವಿರದ ನಿಯಮ ಯುಕ್ತಿಗಳನ್ನು ಒರೆದೊಡೆಯುಂ ಆವುದೋ ಕುಶಲತೆಯದೊಂದಿರತೆ ಜಯವಿರದು ಆ ವಿವರ ನಿನ್ನೊಳಗೆ ಮಂಕುತಿಮ್ಮ ಪನ್ಪಿನ ಲೆಕ್ಕ ಇರೆತೆ ಇಡಿಟ್ ಉಪ್ಪು ನಂಚಿನ ಕಾಯ್ದ ಲೆಕ್ಕ ಏತೋ ಪ್ರತಿಭೆಲು ನಮ್ಮ ಸಮಾಜಡುಲ್ಲೆರು ನಮ್ಮ ನಡುಟುಲ್ಲೆರು
ಅಂಚಿನ ಕಲೆನ ಗುರುತಿಸಾವುನಂಚಿನ ಕಾರ್ಯಕ್ರಮನೇ ಈ ಸನ್ಮಾನ ಕಾರ್ಯಕ್ರಮ. ಅಂಚಿನನೇ ಒಂಜಿ ಪ್ರತಿಭೆ ಖುಷಿ ಎಸ್ ಮೂಲ್ಯ 2025ನೇ ವರ್ಷದ SSLC ಪರೀಕ್ಷೆಡು ಆಜಿನುತ್ತ 25 ಆಜಿನುತ್ತ 10 ಮಾರ್ಕ್ ದೆಪ್ಪುನ ಮುಖೇನ ಶೈಕ್ಷಣಿಕ ಕ್ಷೇತ್ರಡು ಸಾಧನೆ ಮಲ್ತದೇರು. ನನಾತು ವಿದ್ಯಾ ಬುದ್ಧಿನ ಆ ಕಲಾಮಾತೆ ಶಾರದೆ ಇರಗು ಕೊರಡು ಪನ್ಪಿನಚ್ಚಿನ ಆಶಯದೊಟ್ಟುಗು ಇರು ಚಾವಡಿದ ಮತ್ತರ್ಮೆಗು ಬತ್ತದ ಆಸೀನ ರಾವಡು ನಮ್ಮ ಕಿನ್ಯ ಮಾನದಿಗಿನ ಇರು ಮಲ್ಲ ಮನಸ್ಸಿಡು ದೆತನೊಡು ಪನ್ಪಿನಚ್ಚಿನ ಭಿನ್ನ ಎಂಕಲ್ನ. ಸಾಧನೆ ತೋರಿದ ನಿಮಗೆಲ್ಲ ಸಾವಿರ ಸಾವಿರ ಚಪ್ಪಾಳೆ, ನಾಡಿನ ಕೀರ್ತಿಯ ಬೆಳಗಿಸಿದ ನಿಮಗಿದು ಹೆಮ್ಮೆಯ ಚಪ್ಪಾಳೆ. ಚಪ್ಪಾಳೆ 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 ಚಪ್ಪಾಳೆ. ಸಾಧನೆ ತೋರಿದ ನಿಮಗೆಲ್ಲ ಸಾವಿರ ಸಾವಿರ ಚಪ್ಪಾಳೆ, ನಾಡಿನ ಕೀರ್ತಿಯ ಬೆಳಗಿಸಿದ ನಿಮಗಿದು ಹೆಮ್ಮೆಯ ಚಪ್ಪಾಳೆ. ಚಪ್ಪಾಳೆ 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 ಚಪ್ಪಾಳೆ. ಸೊಲ್ಮೇಲು ಮಾತೆರೆಗ್ಲ ಲೇಸುಗು ನನಾತು ತುರ್ತು ಮಲ್ಪಂದೆ ಪೊರ್ತುದ ತುರ್ತುನು ತೆರೆಯೊಂದು ಒರಿಗೆಂದೊಡು ಪಂದಾಂಡ ನನೊರಿ ಸೋಪೊಡೆ ಅಂಚಾದ ಸೋತಿನ ಕುಲು ಬೇಜಾರ್ ಮಲ್ಪಂದೆ ನಿಕಲ್ನ ಕ್ರೀಡಾ ಸ್ಫೂರ್ತಿ ನನಾತು ಹೆಚ್ಚಾವಡು ಬದುಕಡು ಗೆಂದುಲೆಪನೊಂದು ನಮ್ಮ ಈ ಕೊಜಪು ಕೊಡ್ಡೆಡು ಕೆಲವೊಂಜಿ ಗೊಬ್ಬುಲೆನ ಆಯೋಜನೆ ಮಲ್ತಿತ್ತೇರು. ಉಂದೆಟ್ಟು ಗೆಂದಿನ ಕಲೆಗ್ ಬೆರಿ ತಟ್ಟಾದು ಪೊರ್ಲುದ ಇನಾಮುನು ಕೊರ್ಪಿನಂಚಿನ ನಡಕೆ ಉಂದಿತ್ತೆ ನಡಪರೆಗುಂಡು ಉಂದೆ ನಡಪಾದು ಕೊರಡು ಪಂದು ಪ್ರಶಾಂತ್ ನಿಟ್ಟೆ ಮೆರಡ ಭಿನ್ನೈತೊಂದುಲ್ಲೆ ಪುದರು ಪಂಡಿಲಕನೆ ಆಯ್ನಾತು ಬೇಗ ಮಿತ್ತ ಚಾವಡಿಗೆ ಬತ್ತದು ಇನಾಮುನು ಸ್ವೀಕಾರ ಮಲ್ಪಡು ಪಂದಕೇನೊಂದುಲ್ಲ. ಪಚ್ಚದೈಸರದ ಪುಣ್ಯ ಮಟ್ಟೆಲ್ದ ತುಳುವ ಭೂಮಿಡು ನಡತಿನ ಚಿತ್ರ ಬಾರಿ ಪೊರ್ಲುದ ಅರ್ಥಪೂರ್ಣವಾಯಿನ ಚಿತ್ರ ಕಾರ್ಯಕ್ರಮ ಸಾರ್ವಜನಿಕ ಮೊಸರ ಕೊಡುಗೆ ಅಂಚನೆ ಸಾಂಸ್ಕೃತಿಕ ಕ್ರೀಡೋತ್ಸವ ಬಾರಿ ಪೊರ್ಲುಡೆ ಮುಕ್ತಾಯ ಆತನೆ ಬಂದುಲೆ ಈ ಪೊರ್ತು ಆನಗ ಮುಗಿತಲ್ದ ಲೇಸಿಗೆ ಮಲ್ಲ ಬಿನ್ನೆರೆ ಸಾಲಡು ಮಿತ್ತ ಚಾವಟ್ಟು ಒಂಜಾತ್ ಮಾನಾದಿಗದ ಬಿನ್ನೆರ್ ನಕಲು ಜತೆ ಯಾರಿಂದ ತಿರ್ತು ಸಭಾ ಕಾರ್ಯಕ್ರಮದ ಸಭಿಕೆರಡ ರೂಪೋಡು ಇನಿ ನಮ್ಮಡಪ್ಪ ಜೊತೆ ನಚಿತ್ರ ಕೆಲವು ಮಾನಾದಿಗದ ಮಲ್ಲ ಬಿನ್ನೇರ್ ನಕಲಿನ ಈ ಪುರ್ತುಡು ಅಕಲ ಘನ ಉಪಸ್ಥಿತಿನ ಗೌರವಿಸ ಒಂದುಲೆ ಬಂದುಲೆ ಇನಿ ಈ ಕಾರ್ಯಕ್ರಮದ ಯಶಸ್ವಿಗೆ ಒಂಜಾತ್ ಪಣವದ ಸಹಕಾರ ಮಲ್ದಿನ ತಂದೆ ಈ ಕಾರ್ಯಕ್ರಮ ಮಲ್ಪರೆ ಪೂರ್ಣ ರೀತಿಯ ಸಲಹೆ ಸಹಕಾರ ಕೊರಿನಾರು ಗೌರವಾನ್ವಿತ ಸ್ವರೂಪ್ ಶೆಟ್ಟಿ ಉದ್ಯಮಿಲು ಬೆಳ್ಮಣ್ ಈ ಪುರ್ತುಡು ನಮ್ಮಡಪ್ಪ ಜೊತೆ ಒಂದುಲೇರಿ ಇರ್ನ ಘನ ಉಪಸ್ಥಿತಿನ ಸಭಾ ಕಾರ್ಯಕ್ರಮ ಗುರುತಿಸದ ಗೌರವಿಸ ಒಂದುಲೆ ಅಂಚನೆ ಈ ಕಾರ್ಯಕ್ರಮ ನಡಪುನ ಮುಟ್ಟ ನಮ್ಮಡಪ್ಪ ಜೊತೆ ಏನಾರು ಹಿರಿಯ ನಿವೃತ್ತ ಶಿಕ್ಷಕರೇ ಶ್ರೀಯುತ ತುಕಾರಾಮ್ ಶೆಟ್ರಲ ಈ ಪುರ್ತುಮುಟ ನಮ್ಮಡಪ್ಪ ಜೊತೆ ಅವಂತೇರಿ ಇತ್ತೆ ಕಾರ್ಯಕ್ರಮದ ನಿರ್ಗಮಿಸಾದಿರಿ ಆರ್ನ ಘನ ಉಪಸ್ಥಿತಿಯಿಂದ ಈ ಸಂದರ್ಭಡು ಗೌರವಿಸ ಒಂದುಲ್ಲೆ ಅಂಚನೆ ಮಲ್ಲ ಬಿನ್ನೆರೆ ಸಾಲಡೆ ನಮ್ಮಡಪ್ಪ ಜೊತೆ ಐನಾರು ಶ್ರೀಯುತ ಸಂತೋಷ್ ಶೆಟ್ಟಿ ನಂದಳಿಗೆ ಇರ್ನ ಉಪಸ್ಥಿತಿಯಿಂದ ಈ ಸಂದರ್ಭಡು ಗೌರವಿಸ ಒಂದುಲ್ಲೆ ಅಂಚನೆ ಸಂಧ್ಯಾ ಶೆಟ್ಟಿ ಶ್ರೀಮತಿ ಸಂಧ್ಯಾ ಶೆಟ್ಟಿ ಪೋಸ್ಟ್ ಮಾಸ್ಟರ್ ಬೋಳ ಈರ್ನ ಉಪಸ್ಥಿತಿಯಿಂದ ಈ ಸಂದರ್ಭಡು ಗೌರವಿಸ ಒಂದುಲ್ಲೆ ಅಂಚನೆ ಯುವ ನ್ಯಾಯವಾದಿ ಆಶೀಶ್ ಶೆಟ್ಟಿ ಬೋಳ ಈರ್ನ ಘನ ಉಪಸ್ಥಿತಿಯಿಂದ ಈ ಸಂದರ್ಭಡು ಗುರುತಿಸ ಒಂದು ಗೌರವಿಸ ಒಂದುಲ್ಲೆ ಅಂಚನೆ ಈ ಕಾರ್ಯಕ್ರಮದ ಒಂದು ಪ್ರೇರಕ ಸಂಘಟನೆದ ಶಕ್ತಿ ಹಿಂದೂ ಜಾಗರಣ ವೇದಿಕೆ ಕಾರ್ಕಳ ಪ್ರಖಂಡದ ಒಂಜಾತು ಜನ ಹಿಂದೂ ಮುಖಂಡರು ಈ ಪುರ್ತುಡು ನಮ್ಮಡಪ್ಪ ಜೊತೆ ಒಂದುಲೇರಿ ನಿಕಲ ಮಾತೇರ್ನಲ ಉಪಸ್ಥಿತಿನ ಸಾಮೂಹಿಕವಾದ ಗುರುತಿಸ ಒಂದು ಗೌರವಿಸ ಒಂದು ಮಾತಾ ಸಭಿಕೆರೆ ಬಾರಿ ಪುರ್ತುದೀದ್ ಕಾಪು ನಂಚಿತಿನ ಕಾರ್ಯಕ್ರಮ ಇನಾಮು ವಿತರಣೆ ಕಾರ್ಯಕ್ರಮಕ್ಕೆ ನಮ್ಮ ಮಾತಿರ್ಲ ಈ ಪುರ್ತುಡು ಜೊತೆ ಒಂದುಲ್ಲ ಕರೆದು ಪೋತುಡು ಮಸ್ತ್ ಪೊರ್ತು ನನ್ನ ಉಪ್ಪುನು ಒಂತೆ ಪೊರ್ತು ಆ ಪೊರ್ತುಗು ನಮ್ಮ ಎಡ್ಡೆಗಳಿಗೆಡೆ ನಮ್ಮ ಈ ಬಹುಮಾನ ಸ್ವೀಕಾರ ಮಲ್ಪುನಂಚಿತ್ತಿನ ಪೊರ್ತುಗು ನಮ್ಮ ಮಾತೆರ್ಲ ನಿಕುಲು ಮಾತೆರ್ಲ ಕಾತೊಂದುಲ್ಲರ ಪನ್ಪಿನಂಚಿತ್ತಿನ ನಿರೀಕ್ಷೆಡಿ ಯಾನ್ಲ ಉಲ್ಲೆ ತಡ ಮಲ್ಪುನ ನನ್ನ ಸರಿಯತ್ತು ಕ್ರಮಬದ್ಧವಾದ ನಿಕಲ್ನ ಪುದರಣಿ ಯಾನ್
ವಾಚನೆ ಮಲ್ತಿಲೆಕನೆ ನಿಕುಲು ಸಾಲಾದು ಬತ್ತದು ಶಿಸ್ತುಡು ಮಿತ್ತ ಚಾವಡಿಡು ಇನಾಮು ಗೆತನುಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಈ ಸಂದರ್ಭಡು ವ್ಯಕ್ತ ಮಾಡಿ ಸಾವಂದರ್ಲೆ ಬಂದುಲೆ ಜೋಕುಲ್ನ ವಿಭಾಗದ ನಮ್ಮ ಇನ್ನಿತ ಕಾರ್ಯಕ್ರಮನ ಆರಂಭ ಮಾಡ್ತಿತ್ತ ಸಾಕ್ಷಾತ್ ಶ್ರೀ ಕೃಷ್ಣ ಪರಮಾತ್ಮನ ನಮ್ಮ ಬಾಲ್ಯದ ದಿನಕುಲೇನೆ ತೂವೊಂದು ನಮ್ಮ ಕಾರ್ಯಕ್ರಮ ಆರಂಭ ಮಲ್ದ ಮುದ್ದು ಕೃಷ್ಣ ವೇಷ ಸ್ಪರ್ಧೆಡು ಬಹುಶಃ ಈ ವರ್ಷ ದಾಖಲೆದ ಮಟ್ಟಡು ಒಂದು 44 ಜನ ಸ್ಪರ್ಧಿಲು ಇನ್ನಿತ ದಿನ ಮುದ್ದು ಕೃಷ್ಣ ವೇಷ ಸ್ಪರ್ಧೆಡು ನಮ್ಮಡಪ್ಪ ಜೊತೆ ಆತೀರಿ ಅಕೇರಿಗೆ ಆಜಿ ಜನ ಬಹುಮಾನ ತೆಗೆದಿತ್ತನೆ ನಮ್ಮ ಬಹುಮಾನದ ಅಕಲಿಗೆ ಪಂದಿತ್ತಜ ಒಂದು ಎಡ್ಡೆ ಪ್ರತಿಭೆಯನ್ನು ಗುರುತಿಸಾದ ಗೌರವಿಸಾದಂದು ಪಂದಿತ್ತ ಅಕಲಿಗೆ ಮಧ್ಯಾಹ್ನ ಮಾನಾದಿಗೆ ಮಿತ್ತ ಚಾವಡಿಡು ನಡತಂಡು ಇತ್ತೆ ಆಟೋಟ ಸ್ಪರ್ಧೆಲ್ನ ಒಂಜಿ ಇನಾಮು ಇಂಚ ಉಂಡು ಬಂದುಲೆ ಇನ್ನಿತ ದಿನಟ್ಟು ಜೋಕುಲ್ನ ವಿಭಾಗಡು ಬಾಯಿಡು ಚಮಚದಿದು ಲಿಂಬೆ ಪೊಳಿ ಬ್ಯಾಲೆನ್ಸ್ ಮಲ್ಪುನಂಚಿತ್ರ ಒಂಜಿ ವಿಶಿಷ್ಟವಾಯಿನ ಸ್ಪರ್ಧೆ ನೆಟ್ ಒಂಜಿನೇ ಇನಾಮಗೆ ತೊನ್ನಕಲು ಮಾನ್ಯ ಶ್ರೀ ಅಂಚನೆ ರಡ್ಡನೇ ಇನಾಮಗೆ ತೊನ್ನಕಲು ಪ್ರಕೃತಿ ಜೋಕುಲ್ನ ವಿಭಾಗದ ನಡತಿನಂಚಿತನ ಈ ಸ್ಪರ್ಧೆ ಅಕೇರಿಗೆ ಇನಾಮ ಪಡೆತಿನಗಲು ಹಂಚಿಕ ಪ್ರಥಮ ಅಂಚನೆ ಪ್ರಕೃತಿ ರಡ್ಡನೇ ಇನಾಮು ಉಪನಂಚಿತಿನ ಸ್ಪರ್ಧೆ ನೆತ್ತ ಒಂಜಿನೇ ಇನಾಮು ಶಿಲ್ಪ ರಡ್ಡನೇ ಇನಾಮು ಸಂಧ್ಯಾ ನಿಕುಲು ಅಲ್ಪಡ್ದು ತಯಾರಾದ ಬತ್ತರಡ ಬಾರಿ ಕ್ಷಿಪ್ರಗತಿಡಿ ಒಂಜಿ ಬಹುಮಾನ ಇನಾಮ ವಿತರಣೆದ ಕಾರ್ಯಕ್ರಮ ಮುಗಿಯರೆ ಒಂಜಿ ಅನುಮತಿಕೊಂಡು ಬಾಲಕಿಯರ್ನ ವಿಭಾಗಡ್ ಎಡಮನೆ ಕ್ಲಾಸ್ ಹಿಡಿದು ಡಿಗ್ರಿದ ತರಗತಿ ವಯೋಮಿತಿಡ್ ನಡತಿನಂಚಿತಿನ ಒಂಜಿ ಸ್ಪರ್ಧೆ ಸೂಚಿಗೆ ನೂಲು ಪಾಡು ನಂಚಿತಿನ ಸ್ಪರ್ಧೆ ನೆತ್ತ ಒಂಜಿನೇ ಇನಾಮು ಹರ್ಷಿತಾ ರಡ್ಡನೇ ಇನಾಮು ಮಮತಾ పోదు బాట్లికి నీరు దింజావనంచితిన స్పర్ధೆ నెట్టి ಒಂಜನೇ ಇನಾಮು ಮಮತಾ ರಡ್ಡನೇ ಇನಾಮು ಶ್ರೀದ್ಯಾ ಇನಾಮ ಇತ್ತನೆ ಬಹುಶಃ ರಡ್ಡೆತ ಇನಾಮುಲ ಹೊರಟ ಅಂಚನೆ ಕಾರಗ ಬೆಲೂನು ಕಟ್ಟದು ಬೆಲೂನು ಪುಡಪಿನಂಚಿತ್ತಿನ ಸ್ಪರ್ಧೆ ಒಂಜನೇ ಇನಾಮು ಧನ್ವೀತ್ ರಡ್ಡನೇ ಇನಾಮು ಕಿಶಾನ್ ಕಿಶನ್ ರಡ್ಡನೇ ಇನಾಮು ಕಿಶನ್ ಒಂಜಿ ಅಪಾಯಕಾರಿ ಸ್ಪರ್ಧೆ ಪಂಡಲ ತಪ್ಪ ಬಂದು ಆಂಡಲ ಆ ಸ್ಪರ್ಧೆದ ಮಿತ್ತ ಒಂಜಿ ಗೌರವ ಕೊರ್ದು ಉಮೇದು ಕೊರ್ದು ಒಂಜಾತು ಜನ ಸ್ಪರ್ಧಿಲು ಆ ಸ್ಪರ್ಧೆಡ್ ಪಾಲ್ಪಡೆದಿತ್ತೀರಿ ಅಕೇರಿಗೆ ಈ ವರ್ಷದ ಜಾರು ಕಂಬ ಸ್ಪರ್ಧೆಡ್ ಇನಾಮ ಗೆತೊನ್ಯಾರು ಸ್ವಸ್ತಿಕ್
ಮೊಸರಗುಡಿಕೆ ಕಾರ್ಯಕ್ರಮದ ಒಂದು ಅವಿಭಾಜ್ಯ ಅಂಗ ಕಣ್ಣಗೆ ಕುಟ್ಟು ಕಟ್ಟದು ಕರದರ್ಪುನ ಸ್ಪರ್ಧೆ ಬಾಲಕಿಯರ್ನ ವಿಭಾಗಡೆ ಜಾನ್ವಿ ಬಾಲಕಿಯರ್ನ ವಿಭಾಗಡೆ 24ನೇ ವರ್ಷದ ಆ ಸ್ಪರ್ಧೆಡು ಇನಾಮ ಪಡೆತಿನಾರೆ ಜಾನ್ವಿ ಕುಮಾರಿ ಜಾನ್ವಿ. ಆಯ್ತಾ ಈ ವರ್ಷದ ಇನಾಮ ವಿಜೇತರು ವಿನುತಾ ಆ ಸ್ಪರ್ಧೆಡು ಇನಾಮ ಪಡೆತಿನಾರೆ ವಿನುತಾ. ಬಾಲಕಿಯರ್ನ ವಿಭಾಗಡೆ ಕಣ್ಣಿಗೆ ಕುಂಟು ಕಟ್ಟದ ಕರದರ್ಪಣ ಸ್ಪರ್ಧೆಡೆ ಇನಾಮ ಪಡೆತಿನಾರೆ ಮಾಸ್ಟರ್ ಕುಂದನ್. ಪುರುಷರನ ವಿಭಾಗದ ನಡತಿನ ಚಿತ್ತಿನ ಜಾರು ಕಂಬ ಓಟ ಸ್ಪರ್ಧೆದ ಇನಾಮ ಪಡೆತಿನಾರೆ ಸಾತ್ವಿಕ್. ಅಂಚನೆ ಬಾಲಕಿಯರ್ನ ವಿಭಾಗಡೆ ಕಣ್ಣಿಗೆ ಕುಂಟು ಕಟ್ಟದ ಕರದರ್ಪಣ ಸ್ಪರ್ಧೆಡೆ ಇನಾಮ ಪಡೆತಿನಾರೆ ಕುಮಾರಿ ತನುಶ್ರೀ. ಪುರುಷರ ವಿಭಾಗಡೆ ಕಣ್ಣಿಗೆ ಕುಂಟು ಕಟ್ಟದೆ ಕರದರ್ಪಣ ಸ್ಪರ್ಧೆ ಒಂಜಿ ವಿಭಿನ್ನ ರೀತಿಯ ಆಚರಣೆ ಅಪ್ಪಡು ಮನುಷ್ಯನ ಒಂಜಿ ದಿವ್ಯ ದೃಷ್ಟಿನ ತಾಳ್ಮೆನ ಪರೀಕ್ಷೆ ಮಲ್ಪುನ ಚಿತ್ತಿನ ಒಂಜಿ ಸ್ಪರ್ಧೆ. ಬಹುಶಃ ಆ ಸ್ಪರ್ಧೆಡೆ ಎಕಡೆ ಒಂಜಿ ವಿಚಾರ ತಿರುಪಾಯರೆ 24 ವರ್ಷಡು ಅತ್ಯಧಿಕ ಬಾರಿ ಅವೇ ಒಂಜಿ ಸ್ಪರ್ಧೆಡೆ ಇನಾಮ ಪಡೆತಿನ ಚಿತ್ತಿನ ಸ್ಪರ್ಧಿ ಈ ವರ್ಷಲ ತನ್ನ ಬಹುಮಾನ ತನ್ನ ಪುದರ್ಡೆ ಹೊರತು ನಂಚಿತ್ತಿನ ಪ್ರಯತ್ನ ಯಶಸ್ಸು ಪಡೆಯ ನಂಚಿತ್ತಿನ ಸ್ಪರ್ಧಿ ರಮೇಶ್. ಪರೀಕ್ಷೆ ಮಲ್ಪನ ಚಿತ್ರ ಒಂಜಿ ಸ್ಪರ್ಧೆ. ಅಂಚನೆ ಮಹಿಳೆಯರ ವಿಭಾಗದ ಹಗ್ಗ ಜಗ್ಗಾಟ ಸ್ಪರ್ಧೆಡಿ ಈ ವರ್ಷದ ಕೂಟೋಡು 4 ತಂಡಲು ಭಾಗವಹಿಸದಿದ್ದೀರಿ. ಅಕೇರಿಗೆ ಮಹಿಳೆಯರ ವಿಭಾಗದ ಹಗ್ಗ ಜಗ್ಗಾಟದ ರಡ್ಡನೇ ಇನಾಮ ಪಡೆದಿರಿ ಮೇಲಂಗಡಿ ಫ್ರೆಂಡ್ಸ್. ಈ ವರ್ಷದ 24ನೇ ವರ್ಷದ ಆ ಸ್ಪರ್ಧೆಡಿ ರಡ್ಡನೇ ಇನಾಮ ಪಡೆಯ ನಚ್ಚಿತಿನ ಮೇಲಂಗಡಿ ಫ್ರೆಂಡ್ಸ್ ದ ಸದಸ್ಯರು ಮಾತಿರ್ಲೈತನ ದಯದಿದೆ ಸಾಮೂಹಿಕವಾದ ಮಿತ್ತ ಚಾವಡಿಗೆ ಬರಡು ಪಂಪಿನ ಚಿತ್ರ ಭಿನ್ನಯ 50 ಜನಕ್ಕೆ ಕೈತ ಮಟ್ಟೆಲಿಗೆ ಬೂರುನ ಅಂಚಿತಿನ ಒಂಜಿ ಇನಾಮ ಇತ್ತು ನಾವು ಹಗ್ಗ ಜಗ್ಗಾಟ ಮಾತ್ರ ದಯದಿದೆ ಮಾತ ಬರಡು ಐನಾತ್ ಬೇಗ
ಒಂಜಿ ಇನಾಮು ಸ್ವೀಕಾರ ಮಲ್ಪರೆ ಬಹುಶಃ ವೇದಿಕೆ ಯಾವಂದು ಈ ವರ್ಷದ 24ನೇ ವರ್ಷದ ಪುರುಷರನ ಹಗ್ಗ ಚಗ್ಗಾಟ ವಿಭಾಗಡ್ ಒಂಜನೆ ಬೊಕ್ಕ ರಡ್ಡನೇ ಇನಾಮು ಒಂಜೇ ತಂಡದಕುಲು ಪಡೆಯೊಂದಿರಿ ಸುದೇಶ್ ಪೂಜಾರಿ ಬೋಳ ಮೇರ್ನ ಒಂಜಿ ಪ್ರಾಯೋಜಕತ್ವದ ತಂಡ ತುಳುನಾಡ ಫ್ರೆಂಡ್ಸ್ ಎ ಅಂಚೆನೆ ತುಳುನಾಡ ಫ್ರೆಂಡ್ಸ್ ಬಿ ಜಂಟಿಯಾದ ಬತ್ತದೆ ಮಿತ್ತ ಚಾವಡಿಗೆ ಒಂಜನೆ ಬೊಕ್ಕ ರಡ್ಡನೇ ಇನಾಮ ಗೆತ್ತನೋಡು ಪನ್ಪಿನ ಚಿತ್ರ ಭಿನ್ನಾಯ ಮಲ್ತೊಂದುಲ್ಲೆ ಬಹುಶಃ ಸಾಲಾದ ಬರ್ಪಿನ ಚಿತ್ರ ಒಂಜಿ ಪೊರ್ಲು ತೂಲೆ ಒಂಜೇ ರೀತಿದ ಒಂಜಿ ಸಮವಸ್ತ್ರ ಈ ವಟಾರಡು ಮಾತ್ರ ಬಹುಮಾನ ಪಡೆಯುತ್ತಂದ್ರೆ ನಮ್ಮ ತಾಲೂಕಿನ ಒಂಜಿ ಬಲಿಷ್ಠ ಹಕ್ಕು ಜಗತ್ತದ ತಂಡ ಇದ್ದ ಮಾಲಿಕೇಶ್ವರನ ತಲೆಗೆದ ಉದಾಹರಣೆ ಜಾತ್ರೆ ಕಡೆಗೆ ಗ್ರಾಮೀಣ ಕ್ರೀಡಾಕೂಟದಲ್ಲಿ ಭಾಗವಹಿಸದೆ ಪ್ರಶಸ್ತಿಗಳ ಪಡೆಯುವ ಸುತ್ತಿನ ನಮ್ಮವರ ಬೆರಪುಟ್ಟ ತಲೆಗೆದ ಒಂದು ತಂಡ ಇಲ್ಲಿ ತುಳುನಾಡ ಫ್ರೆಂಡ್ಸ್ ಬಾರಿ ಪೊರ್ಲುಡೆ ಆಯೋಜನೆ ಆತನೆ ಒಂಜಾತ್ ಪಣವದ ಗುರಿಕಾರ್ನಕಲು ದೂರದ ಊರುಡ್ದು ಪಣವನ್ನು ಸಂದಾಯಿತ ಮಲ್ತದೆ ಕಾರ್ಯಕ್ರಮ ಪೊರ್ಲುಡ ಅವರ ಸಹಕರಿಸಿದ್ದಾರೆ ಬಂದುಲೆ ನಮ್ಮ ಈತನೆಟ ಪೂರ ಆಟೋಟ ಸ್ಪರ್ಧೆ ಈ ಕಾರ್ಯಕ್ರಮ ಆಯೋಜನೆ ಮಲ್ಪರೆ ಒಂಜಿ ಮಲ್ಲ ಮಟ್ಟದ ಸಹಕಾರ ಏರ್ನ ಕೇಂಡ ಅವು ಈ ಜಾಗದಾರ್ನ ಬಂದುಲೆ ಆರು ಈ ಸ್ಥಳಾವಕಾಶದ ಒಂಜಿ ಅವಕಾಶ ಕೊರಿಯರ್ಡ ಮಾತ್ರ ನಮಕ್ ಈ ಕಾರ್ಯಕ್ರಮನ ಬಾರಿ ವಿಜೃಂಭಣೆ ಮಲ್ಪರೆ ಆಪುಂಡು ಬಾರಿ ಗೌರವ ಪೂರ್ವಕವಾದ ಮಲ್ಪರೆ ಆಪುಂಡು ಬಾರಿ ಗೌಜಿಡ್ ಮಲ್ಪರೆ ಆಪುಂಡು ಐಕ್ ಬೋಡಾದು ಒಂಜಿ ಗಟ್ಟಿ ಚಪ್ಪಾಳೆ ಕೊರ್ರೆ ತಯಾರಾಲೆ ಬೋಳ ಮರಿಮಾರು ಗುತ್ತದ ಮನೆತನದ ಹಿರಿಯರು ಎರುಲ್ಲೆರ ಹಾಕಲಿಗೆ ಮಾತೆರೆಗ್ಲ ಅಂಚನೆ ಆಯ್ತಾ ಮನೆತನದ ಒಂಜಿ ಮುತುವರ್ಜಿ ಶ್ರೀಯುತ ಅವಿನಾಶ್ ಮಲ್ಲಿ ಮೇರೆಗೆ ಒಂಜಿ ಭರ್ಜರಿ ಚಪ್ಪಾಳೆದ ಒಟ್ಟು ನಮ್ಮ ಮಾತೆರ್ಲ ಧನ್ಯವಾದ ಪರಡು ನಮ್ಮ ಗೊಬ್ಬುದಿನ ಜಾಗ ನಮ್ಮ ಉಂತುದಿನ ಜಾಗ ನಮ್ಮ ಕಾರ್ಯಕ್ರಮ ಪೊರ್ಲುಡೆ ಮಲ್ಪರೆ ಮಲ್ಲ ಮಟ್ಟದ ಅವಕಾಶ ಕೊಡ್ತಿನಾರೆ ಅರೆಗ್ಲ ಈ ಪೊರ್ತುಡು ಒಂಜಿ ಮಲ್ಲ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ಬಹುಮಾನ ವಿತರಣೆ ಮಲ್ತಿನ ಚಿತ್ತಿನ ಮಾನಾದಿಗೆದ ಮಲ್ಲ ಬಿನ್ನೆರ್ನಕಲೆಗೆ ಮಾತೆರೆಗ್ಲ ಒಂಜೇ ಪಾತೆರಡು ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ಬಹುಮಾನ ವಿತರಣೆದ ವಾಚನೆಗೆ ಅವಕಾಶ ಕೊರ್ನಿಕ್ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ಪೂರ್ಣ ವಿರಾಮ ಕೊರೊಂದುಲ್ಲೆ ಸೊಲ್ಮೇಲು ಅರ್ತಿ ಬಿಡ್ತಿಡಿ ತಿಂಡ ಅರೆಮಡಲ ಜೋಪಡಿಲ ಅರಮನೆ ಆಪುಡು ಪನ್ಪಿನ ಒಂಜಿ ಗಾದೆ ಪಾತೆರ ಗನಿಕುಲ್ ಕೆಬಿ ಆದಿಪ್ಪರು ನಮ್ಮ ಇಲ್ಲಡು ಏತು ಬಡಪತ್ತಿ ತಿಂಡಲ ಆ ಇಲ್ಲಡು ನೆಮ್ಮದಿ ಪನ್ಪಿನ ಒಂಜಿ ಬೋಡು ಅದಗ ಆ ಇಲ್ಲು ಅರೆಮಡಲ ಜೋಪಡಿ ಆದಿಪ್ಪು ಅಂಡ ಐಟ್ ಅರಮನೆಡು ಇತ್ತು ನೆಂಚಿನ ಸುಖ ತಿಕ್ಕೊಂಡುಗೆ ಅಂಚಾಂಡ ನೆಮ್ಮದಿ ಪನ್ಪಿನ ಒಲ್ತು ಬರ್ಪುಂಡು ನೆಮ್ಮದಿ ಪನ್ಪಿನ ಬರ್ಪಿನವು ನಮ್ಮ ಅರ್ತಿ ಬಿಡ್ತಿಡು ಅತಿಯಾಯಿನ ಪ್ರೀತಿಡು ಮೋಕೆ ತೋಕೆಡು ಒರಿಯಗೊರಿ ಹೊಂದೊಂದಿತ್ತಿನ ಮಾತ್ರ ಇಂಚಿನ ಒಂಜಿ ನೆಮ್ಮದಿ ತಿಕ್ಕೊಂಡು ಮುಲ್ಪ ಈ ಪಾತೆರುನು ಯಾನು ದಾಯಪನೊಂದುಲೆ ಪನ್ನಗ ಅಂಚಿನ ಒಂಜಿ ಅರ್ತಿ ಬಿಡ್ತಿ ಈ ಒಂಜಿ ಕೂಟಡು ಎಂಕು ತೋಜಿಂಡು ಅಂಚೆ ಇತ್ತಿನೇರ್ ದಾತ್ರ ಈತೊಂಜಿ ಪೊರ್ಲುದ ಲೇಸ್ ಮಲ್ಪರೆ ಕಾರಣ ಆತಂಡು ಪನೊಂದು ನನ್ನ ದುಂಬತ್ತ ಈ ಕಾರ್ಯಕ್ರಮದ ಯಶಸ್ಸಗ ಕಾರಣ ಆತಿನ ಮಾತೆರೆನ್ಲ ಎನ್ನೊಂದು ಬರೊಂದುಲ್ಲೆರು ಶ್ರೀ ಉದಯ್ ಅಂಚನ್ ಮೇರು. ಹಲೋ ಹಲೋ ಈ ಒಂಜಿ ಕಾರ್ಯಕ್ರಮಡು ಸತೀಶ್ ಸೇಠ್ರನ ಮಟ್ಟಿಗೂ ಉಲ್ಲೇರು ಅರೆಗ್ಲ ಸಂಘದ ಪರವಾದ ತುಂಬ ಹೃದಯದ ಅಭಿನಂದನೆಯನ್ನು ಪನ್ನೊಂದಿಲ್ಲ. ಪ್ರೀತಿದ ಸಜ್ಜನ ಬಂದುಲೆ ಕರಿನ 24 ವರ್ಷದಿಂಚಿ ಗೆಳೆಯರ ಬಳಗ ಬೊಕ್ಕ ಹಿಂದೂ ಜಾಗರಣ ವೇದಿಕೆದ ಮುತಾಲಿಕೆಡು ಬಾರಿ ಒಂಜಿ ಪೊರ್ಲುಡು ನಿಕಲ ಸಹಕಾರಡು
24ನೇ ವರ್ಷದ ಗೌಜಿ ಗಮ್ಮತದ ಅಷ್ಟಮಿದ ಈ ಸಮಾರೋಪ ಸಮಾರಂಭಡು ನಮ್ಮಲ್ಲ ಎಂಕಲ್ಲ ಅರ್ತಿ ಪ್ರೀತಿದ ಮೋಕೆಡು ಬೊಯ್ದಿನಂಚಿತ್ತಿನ ಮಾತಿರೆಗ್ಲ ಕುಡೋರ ಬೊಕ್ಕರ ಎಂಕಲು ಪ್ರೀತಿಪೂರ್ವಕವಾದ ಸ್ವಾಗತನ ಕೊರಪ ಪ್ರೀತಿದ ಬಂಧುಲೆ ಮನುಷ್ಯಗೆ ಏಪ ತನ್ನ ಜ್ಞಾನ ಉದಯ ಅಪಡ ಅವಿಡ್ದು ಬೊಕ್ಕ ಮನುಷ್ಯ ತನ್ನಾತಿಗೆ ఆయన ಕಾರಡು ಒಂತುನ ಕೆಲಸನ ಮಲ್ಪಿ ಅಂಡ ಎಂಕುಲು 24 ವರ್ಷೋಡು ಮಸ್ತ್ ಈ ಸಂಘ ಸಂಸ್ಥೆ ಉದಯನ ಕಟ್ಟುಡೋಣ ಅಂಡ ಮಸ್ತ್ ಬಂಗ ಬತ್ತ ಅಂಡ ಇತ್ತೆ ಈತ ಮಲ್ಲ ಸಂಘ ಸಂಸ್ಥೆ ಅವಡನ್ನ ಅಂಡ ಎಂಕಲ್ ನಟ್ಟುಗು ಕೈ ಜೋಡಿಸಿ ನಕಲು ಹಿಂದೂ ಜಾಗರಣ ವೇದಿಕೆ ದಕಲು ನೆಕ್ಕೊಂತೆ ಬಲ ಬೊಕ್ಕಾಲಾತ ಬತ್ತಂಡು ಪ್ರೀತಿತ ಬಂದಲೆ ಕಾಂಡೇಡ್ದಿಂಚಿ ಬಯ್ಯ ಮುಟ್ಟ ಮಸ್ತ್ ಕಾರ್ಯಕ್ರಮಗಳು ಈ ಸಭಾಂಗಣನು ನಡತಂಡು ಒಂದು ನಮ್ಮ ಇತ್ತೆ ಅಖೇರಿದ ಬಹುಮಾನ ವಿತರಣೆ ಬೊಕ್ಕ ಧನ್ಯವಾದ ಸಮರ್ಪಣೆ ಎಂಕ್ ವಾಚನ ಮಲ್ಪರೆ ಕೊಡ್ತೇವೆ ಪ್ರೀತಿದ ಸಜ್ಜನ ಬಂದಲೆ ಈ ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸ್ಯಾನ ಇಂಚಿತ್ತಿನ ಬೋಳ ಸದಾಶಿವ ಶೆಟ್ಟರಿಗೆ ಅರ್ತಿ ಪ್ರೀತಿದ ಪ್ರೀತಿದ ಬಂದಲೆ ಎಕಡದಿಂಚಿ ಎಂಕಲಿಗೆ ಒಂಚು ಚೂರು ನೆನಪು ಓದುತ್ತನು ಮಕ್ಕಳಿಗೆ ಒಂಜಿ ನೆನಪುದ ಕಾಣಿಕೆ ಕೊರ್ರೆ ಅವಿನ ದೈದೀದು ಅಕ್ಷಯ್ ದುಂಬದ್ದು ಪ್ರತಿಯೊರು ಎಲ್ಲ ಒಂಜಿ ನೆನಪುದ ಕಾಣಿಕೆಯನ್ನು ಕೊರ್ಲೆ ಜಯರಾಮ್ ಕುಲಾಲ್ ಮುಳ್ಕೂರು ಉದ್ಯಮಿ ಮೆರೆಗ್ಲ ಆತ್ಮೀಯವಾದ ಧನ್ಯವಾದನು ಪನೊಂದಿಲ್ಲ ಇಂದು ಎಂಚ ಒಪ್ಪುಡು ಇಂದು ಸಮಾಜದೊಟ್ಟು ನಮ್ಮ ಎಂಚ ಬದುಕೊಡು ಇಂದು ಸಮಾಜಗೂ ನಮ್ಮ ದಾದ ಕೊಡುಗೆ ಕೊರಡು ಒಂದು ಪೂರ ಬಾರಿ ಪೊರ್ಲ ಗಂಟಡು ಆತ್ಮೀಯ ರೀತಿಡು ವಿವರಣೆ ಕೊರನಿಂಚಿತ್ತಿನ ಶ್ರೀಯುತ ರತ್ನಾಕರ್ ಅಮೀನ್ ಹಿಂದೂ ಮುಖಂಡರು ಮೆರೆಗ್ಲ ಅರ್ತಿ ಪ್ರೀತಿದ ಧನ್ಯವಾದಗಳು ಬುಕ್ಕುರಿ ಸನ್ಮಾನಿತರು ಬೋಳದ ಗೊತ್ತು ಕಂಬಳ ಚಿತ್ತುಡಿ ಪುಕರ್ಮನ ಪಡಿತಿನ ಜಿತ್ತಿನ ಸಂತೋಷ್ ಶೆಟ್ರು ನಮ್ಮೊಟ್ಟುಲೇರು ಅರೆಗ್ಲ ಮೋಖ್ಯದ ಅಭಿನಂದನೆಗಳು ಧನ್ಯವಾದ ಉಮೇಶ್ ಸಾಂತೂರ್ ಉಮೇಶ್ ನಾಯಕ್ ಸೂಡ ಮೇರ್ಲ ನಮ್ಮೊಟ್ಟು ಒಲ್ಲೇರು ಅರೆಗ್ಲ ಪ್ರೀತಿದ ಧನ್ಯವಾದಗಳು ಹರೀಶ್ ಕುಮಾರ್ ನಮ್ಮೊಟ್ಟು ಒಲ್ಲೇರು ಅರೆಗ್ಲ ಪ್ರೀತಿದ ಧನ್ಯವಾದಗಳು ಅಂಚನೆ ಸಭೆತ್ತ ಮುಂಭಾಗೋಡು ಇತ್ತಿನ ಎಂಕಲ್ನ ಪ್ರೀತಿದ ಮಾತ ಸಜ್ಜನ ಬಂಧುಲಿಗಳ ಒಂಜೇ ಪಾತ್ರೆಡು ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ಎಂಕ ಕೊರ್ನಿಯಕ್ಕೆ ಅವಕಾಶಗೂ ಧನ್ಯವಾದನು ಪನೊಂದು ಕುಡೋರ ಬೊಕ್ಕರ ಸಾಂಸ್ಕೃತಿಕ ಕಾರ್ಯಕ್ರಮಗೂ ನಮ್ಮ ಅಣಿಯಾಕ ಪಂದು ಒಂಜೇ ಪಾತ್ರೆಡು ಮಾತೆಲ್ಲ ಧನ್ಯವಾದನು ಮತ್ತೊಂದಲೆ ಅವಕಾಶಗೂ ವಂದನೆ ಕಾಂಡೆಡ್ದು ಈ ಪೊರ್ತು ಮುಟ್ಟ ನಮ್ಮೊಟ್ಟುಗು ಪ್ರತಿಯೊಂಜಿ ಕಾರ್ಯಕ್ರಮದ ಒಟ್ಟುಗು ಮನರಂಜಯಿಸಿನ ಚಿತ್ತಿನ ನಮ್ಮ ಮಿತ್ರರಾಯನ ಚಿತ್ತಿನ ಪ್ರಶಾಂತ್ ಶೆಣೈ ಮೇರೆ ಸಭಾಂಗಣದ ಎದುರು ಬರೆದು ಎಂಗಲ್ನ ಕಿರು ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಬಂದ ಅರ್ಧ ಭಿನ್ನಾನನ್ನು ಮಲ್ತೊಂದುಲ್ಲ
అవిడ బొక్క నమ్మట్టుకు కాండేడ్దించి ಇತಿದು ನಮಗೆ ಸಂಪೂರ್ಣ ಸಹಕಾರ ಕೊಡ್ದು ಎಂ ಶ್ರೀಮಂತಿನ ಚಿತ್ತಿನ ನಮಿತಾ ಪೂಜಾರಿ ಮೇರ್ಲ ಸಭಾಂಗಣದ ಎದುರು ಬದ್ದದ ಎಂಕಲ್ನ ಕಿರು ಕಾಣಿಕೆನೆ ಸ್ವೀಕಾರ ಮಲ್ಪಡು ಬಂದು ಎಂಕಲು ಕೇನೊಂದಿಲ್ಲ. ತುಂಬ ಹೃದಯದ ಸ್ವಾಗತ ಕೊರೋರು. ನಮ್ಮ ಒಂಜಿ ಪಾತೆರಡು ಸಭೆನ ಮುಕ್ತಾಯ ಮಲ್ತೊಂದಲ್ಲ. ಸಾರ ಸೊಲ್ಮೆಲಿನ ಸಂದ ಒಂದು ಯಾನ ಎನ್ನ ಎನರ್ದೆ ಪನ್ಪಿನಂಚಿತಿನ ವಾ ಅಂಗಲಾಪುಲ ದಂತೆ ನಮ ಪನ್ಪಿನಂಚಿನ ಉಡಲಡು ಒಂಜಿ ಗೇನನ ಪುಟ್ಟಾದ್ ಈ ಒಂಜಿ ಲೇಸ ಅರ್ಥಪೂರ್ಣ ಆತಂಡು ನಿಜಾತಡು ಕೋಡಿ ಎತ್ತದಂಡು ಪನೊಂದು ಸೇರ್ದಿನಂಚಿತಿನ ಮಾತೆರೆಗ್ಲ ಸಾರ ಸಾರ ಸೊಲ್ಮೆಲಿನ ಸಂದ ಒಂದು ತಪ್ಪು ಇತ್ತಂಡ ತೆರಿಪಾಲೆ ಒಪ್ಪು ಇತ್ತಂಡ ಮಾನಾಲೆ ಪನೊಂದು ಎನ್ನ ಪಾತೆರಗು ಮುಗಿತನದ ಕೊರ್ಪುದಿ ಒಂದುಲೆ ಸೊಲ್ಮೆಲು ಮಾತೆರೆಗ್ಲ. ಅಂಚನೆ ನಮ್ಮ ಈ ಕೊಜಪು ಕೊಡ್ಡೆದ ಮುಗಿತನದ ಲೇಸಿಡು ಜೊತೆ ಆತಿನಂಚಿನ ಸತೀಶ್ ಮಾಸ್ಟರ್ ಮೇರ್ಲ ಚಾವಡಿದ ಮತ್ತರ್ಮೆಗೆ ಬತ್ತದು ನಮ್ಮ ನೆಂಪುದ ಕಾಣಿಕೆನ ಸ್ವೀಕಾರ ಮಲ್ಪಡು ಪನ್ಪಿನಂಚಿನ ಭಿನ್ನ ಅಂಚನೆ ಸೇರ್ದಿನಂಚಿತಿನ ಮಾತ ಬೆನ್ನೆರೆಗ್ಲ ವನಸ್ಥ ವ್ಯವಸ್ಥೆ ನಮ್ಮ ಮಲ್ದ ಮಾತೆರ್ಲ ಸ್ವೀಕಾರ ಮಲ್ಪಡು ಪನ್ಪಿನಂಚಿನ ಭಿನ್ನೆಯ ನಮ್ಮ ಸೊಲ್ಮೆಲು. ಅಂಚನೆ ನಮ್ಮ ಐತೆ ಚಾವಡಿ ಲೇಸಿಡು ಪ್ರೀತಂ ನಂದಳಿಕೆ ಮೆರೆಡ್ದೊಂಜಿ ಮಿಮಿಕ್ರಿ ಕಾರ್ಯಕ್ರಮ ನಡಪರೆಗುಂಡು ಮೇರ್ಲ ಚಾವಡಿದ ಮತ್ತರ್ಮೆಗೆ ಬರಡು ಪನ್ಪಿನಂಚಿನ ಭಿನ್ನ ಎಂಕಲ್ನ ಬಂದುಲೆ ಒಂಜಿ ಎಲ್ಲಿಯ ಪ್ರಕಟಣೆ ಕವಿ ಮುದ್ದಣ್ಣ ಸ್ಮಾರಕ ಮಿತ್ರ ಮಂಡಳಿ ರಿಜಿಸ್ಟರ್ಡ್ ನಂದಳಿಕೆ ಮೊಕಲ್ನ ಆಶ್ರಯಡ್ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಪ್ರಯುಕ್ತ ಶ್ರೀಕೃಷ್ಣ ದೇವಿರ್ನ ಲೀಲೋತ್ಸವ ಅಂಚನೆ ಸಾಂಸ್ಕೃತಿಕ ಕ್ರೀಡೋತ್ಸವ ಒಂದೇ ಬರ್ಪಿನ ದಿನಾಂಕ ಸೆಪ್ಟೆಂಬರ್ 7ನೇ ತಾರೀಕು ಐತಾರದಾನಿ ನಂದಳಿಕೆ ದೇವಸ್ಥಾನದ ಒಟ್ಟಾರಡು ಬುಲ್ಪುಗು ಎಡಮರೆ ಗಂಟೆಗೆ ಬಾರಿ ಪೊರ್ಲುಡು ಸಂಸ್ಕಾರುತವಾದ ಉದ್ದೀಪನಾದ ಕಾರ್ಯಕ್ರಮ ನಡಪರೆಬುಂಡು ಬಂದುಲೆ ಆನಿದ ದಿನ ವಿವಿಧ ಆಟೋಟ ಸ್ಪರ್ಧೆದ ಒಟ್ಟುಗು ಪುರುಷರಿಗೆ ಅಂಚನೆ ಮಹಿಳೆಯರಿಗೆ ಹಗ್ಗ ಚಕ್ಕಾಟ ಸ್ಪರ್ಧೆ ಜೋಕುಲೆಗೆ ಯಶೋಧ ಕೃಷ್ಣ ಅಂಚನೆ ಇಲ್ಲೇ ಜೋಕುಲ್ನ ಒಟ್ಟುಗಾಗಲ್ಲ ಇಲ್ಲದ ಕುಲ್ಲ ಭಾಗವಹಿಸುವೇರಂದಾಂಡ ಯಶೋಧ ಕೃಷ್ಣ ಪನ್ಪಿನ ಚಿತ್ತಿನ ಒಂಜಿ ವಿನೂತನವಾಯಿನ ಚಿತ್ತಿನ ಸ್ಪರ್ಧೆಲ ಆನಿದ ದಿನ ನಡಪರೆಬುಂಡು ಅಂಚನೆ ಈ ಕಾರ್ಯಕ್ರಮಗೂ ಬರ್ಪಿನಂಚಿತ್ತಿನ ಹವ್ಯಾಸಿ ಛಾಯಾಗ್ರಾಹಕರನಗಳಿಗೆ ಅತ್ಯುತ್ತಮ ವಿಡಿಯೋ ಚಿತ್ರ ಆತನು ಭೋಜನ ಕೂಟ ಮಲ್ಪನಕುಲು ಅಲ್ಪ ಭೋಜನ ಮಲ್ಪೊಲಿ. ಮಾತೆರೆಗ್ಲ ಸೋಲ್ಮೇಲು ಎನ್ನ ಪುದರ್ ಪ್ರೀತಂ ಯಾನ್ 7ನೇ ಕ್ಲಾಸ್ ಎಡು ಕಲ್ತಂದುಲ್ಲೆ ಇತ್ತೆ ಯಾನ್ ನಿಕ್ಲೆಗ್ ಎನ್ನ ಮಿಮಿಕ್ರಿನಿ ತೋಜಾವೆ. ಫಸ್ಟ್ಗ್ ಇತ್ತೆ ಸಾಮಾನ್ಯವಾದ ಮಾತೆರ್ನೆಲ್ಲಡಿಪ್ಪಡು ಒಂಜಿ ನಾಯಿ ಇಲ್ಲಡಿಪ್ಪಡು ಬೀದಿ ನಾಯಲ್ಲಿಪ್ಪಡು ಪೂರ ಎಂಚೆತ್ತುಂಡಲ ಬತ್ತದು ನಮಕ್ ಅನ್ನೈ ಪೂರ ಮಲ್ಪ ಅಂಚೆನೆ ಒಂದಿನ ಈನಾನ್ ಪಂಡ ಯಾನ್ಲ ಪೋಯೆ ರೋಡ್ ಫೋನಾಗ ಒಂಜಿ ನಾಯಿ ಬತ್ತದು ಪಂಡ್ ಯಾನೈ ಕಲ್ದಕ್ಕನಾಗ ಪಂಡ್ ಬೊಕ್ಕ ಇತ್ತೆ ಸಾಮಾನ್ಯವಾದ ಮಾತ ಇಲ್ಲಡ್ಲ ಪುಚ್ಚೆ ಎಪ್ಪುಂಡು ಪುಚ್ಚೆ ನಮನ ಇಲ್ಲಡಿಪ್ಪುನಗ ಪನ್ಪುಂಡು
ಅವೇ ಅವು ಬೇರೆ ಬರಿತಿಲ್ಲಗ ಫೋನಾಗ ಅವು ಪುಚ್ಚೆ ಪನ್ಪುಣ್ ಅಂಚನೆ ಮೂಲಿತ್ತಿನ ಪೂರಕ್ಕೆಲ್ಲ ದೇವಸ್ಥಾನಕ್ಕೆ ಪೋತಾರೆ. ದೇವಸ್ಥಾನಕ್ಕೆ ಪೋನಾಗ ಅವಳು ಶಂಖ ಊದ್ವೇರು. ಶಂಖ ಊದು ನೆಂಚಾಂಡ ಬೊಕ್ಕ ಮೂಲು ಕೆಲವೇರು ರೈಲಿಡು ಪೋಪೇರು. ರೈಲಿಡು ಪೋನಾಗ ಸೌಂಡ್ ಪೋಪುಂಡು. ಬೊಕ್ಕ ಸಾಮಾನ್ಯವಾದ ನಮ್ಮ ಮಂಗಳೂರು ಬೊಕ್ಕ ಬೇತಂಜಿ ಪೋನಾಗ ಮಸ್ತ್ ಬೈಕಲ್ಲಿ ರೇಸ್ ಮಲ್ಪ ಎಂಚ ಆಯ್ತು ಸೌಂಡ್ ಎಂಚ ಗೊತ್ತುಂಡೆ ರೇಸ್ ಮಲ್ಪನಾಗ ಬೊಕ್ಕ ಕೆಲವೊಂದು ಸರಿ ಬರಿತಿಲ್ಲದ ಬಾಲೆ ಬುಲ್ಪುನಾಗ ಪನ್ಪುಡು. ಬೊಕ್ಕ ಬಯ್ಯ ನಗ ಸುತ್ತಲೂ ನವಿಲಿಪ್ಲ ನವಿಲು ಪಾದ ಕಲ್ಲದ ಮಿತ್ತಿದ್ದು ಪನ್ಪುಡು. ಬೊಕ್ಕ ಮರಾಠ ಗುಲ್ಲೊಂದು ಪಕ್ಕಿಲು ಚಿಲಿಪಿಲಿ ಮಲ್ಪ ಬೊಕ್ಕ ಕೆಲವೊಂದು ಸರಿ ನಮ್ಮ ಕೈದೆಕ್ಕರ ಪುರ ಪೋಪ ಕೈದೆಕ್ಕರ ಪೋನಾಗ ಬೇಸಿಂದ ನೀರು ನಂಚೆನೆ ಬಿಟ್ಪ ಅವು ಮಸ್ತ್ ವೇಸ್ಟ್ ಆಪ್ ಎಂಚ ಆಯ್ತು ಸೌಂಡ್ ಎಂಚ ಗೊತ್ತಂಡಿ. ಮಾತೆರೆಗಳ ಸೋಲ್ಮೇಲು ಬಾರಿ ಪೊರ್ಲುದ ಒಂಜಿ ಪ್ರತಿಭೆನೆ ನಮಗೋಸ್ಕರ ಸಾದರ ಪಡಿಸಾಯ ನಂಚಿತಿನ ನಮ್ಮೂರ್ದ ಎಲ್ಲೇ ಜವಣೆ ದುಂಬತದ ದಿನೊಟ್ಟು ಬಾರಿ ಆತು ಮಲ್ಲ ವೇದಿಕೆಡೆ ಕಾರ್ಯಕ್ರಮ ಕೊರಪು ನಂಚಿತಿನ ಉಮೇದದ ಜವಣೆ ದಯದಿದೆ ಪ್ರೀತಮ್ ಈರು ಮಿತ ಚಾವಡಿಗೆ ಬರಡು ಪನ್ಪಿ ನಂಚಿತಿನ ಭಿನ್ನ ಮಲ್ತೊಂದುಲ್ಲೆ ಈ ಒಂಜಿ ಎಲ್ಲಿಯ ವೇದಿಕೆ ಇನಿಕಾನಗ ನನ್ನ ದುಂಬತದ ದಿನಕ್ಕೂ ಇರಗೆ ಬಾರಿ ಮಲ್ಲ ವೇದಿಕೆಗೆ ಒಂಜಿ ಸ್ಫೂರ್ತಿ ಅವಡು ಪನ್ಪಿ ನಂಚಿತಿನ ಒಂಜಿ ನಿಲೇಟ್ ಒಂಜಿ ಕಲಾವಿದಗೆ ಗೌರವ ಕೊರ್ರೆ ಈ ಸಮಿತಿದ ಮಾಜಿ ಅಧ್ಯಕ್ಷರೇ ಗರ್ದೊಟ್ಟು ದಿನೇಶ್ ಶೆಟ್ಟಿ ಮಿತ್ತ ಚಾವಡಿಗೆ ಬರ್ತದೆ ಆ ನೆನಪುದ ಕಾಣಿಕೆನೆ ಯುವ ಕಲಾವಿದಗೆ ಕುರ್ದು ಒಂಜಿ ಗೌರವಿಸವಡು ಆಯ್ತ ಒಟ್ಟಿಗೆ ಒಂಜಿ ಹಿರಿಯರಾದ ಆಶೀರ್ವಾದ ಮಲ್ಪಡು ಪನ್ಪಿ ಹಿಂದೂ ಜಾಗರಣ ವೇದಿಕೆ ಬೋಳ ನೆತ ಜಂಟಿ ಮುತಾಲಿಕೆಡು ನಡಪುನ ಜಿತಿನ 24ನೇ ವರ್ಷದ ಬಾರಿ ಪೊರ್ಲುದ ಅರ್ಥಪೂರ್ಣ ಅಂಚನೆ ಬಾರಿ ಗೌಜಿಡು ನಡತಿನ ಜಿತಿನ ಸಾಂಸ್ಕೃತಿಕ ಕ್ರೀಡೋತ್ಸವ ನಮ್ಮ ಮಾತೆರ್ಲ ಜೊತೆ ಆತಿನ ಬಂದುಲೆ ದಿನತ ಬಯ್ಯದ ಈ ಪೊರ್ತು ಆನಗ ಸಾಂಸ್ಕೃತಿಕ ರಂಗ ದೋಕುಳಿದ ಈ ವೇದಿಕೆಡು ಅಷ್ಟಮಿದ ಗಮ್ಮತ್ ಪನ್ಪಿನ ಜಿತಿನ ಶೀರ್ಷಿಕೆದ ನಡುಟು ಕಲಾಭಿಮಾನಿಲೆಗೆ ಒಂಜಾತ್ ಸಾಂಸ್ಕೃತಿಕ ಲೋಕೋಗು ಕೊನೊಂದು ಪೋದು ಒಂಜಾತ್ ಸಾಂಸ್ಕೃತಿಕ ರಂಗೋಡು ರಸದೌತಣ ಕೊರ್ರೆ ತಯಾರಾತಂಡಿ ಈ ವೇದಿಕೆ ಬಂದುಲೆ ಈ ಪೊರ್ತು ಆನಗ ನಮ್ಮಿನ ಅಂಚಿತಿನ ದೈವ ದೇವಿಯರ್ನ ಅನುಗ್ರಹ ನಂಕ ಬೋಡು ಐಕ ಬೋಡಾದು ನಮ್ಮೂರ್ದ ಗ್ರಾಮ ದೇವರ ಅಂಚಿತಿನ ಮೂಜಿಕಣ್ಣದ ಉಳ್ಳಾಯೆ ಲಿಂಗ ಸ್ವರೂಪಿ ಆರಾಧನೆ ಮಲ್ಪುನಂಚಿತಿನ ಸೋಮನಾಥೇಶ್ವರ ದೇವಿಯರ್ನ ಅನುಗ್ರಹನಕ್ಕೇನೊಂದು ಗ್ರಾಮ ದೈವ ಬ್ರಹ್ಮ ಬೈದ್ಯರ್ಲನ ಪಾದಚರಣಲೆಗೆ ಎರಗೊಂದು ಇನ್ನಿತ ಕಾರ್ಯಕ್ರಮ ಒವೇ ವಿಘ್ನದಂತೆ ನಿರ್ವಿಘ್ನ ರೀತಿಯಡು ನೆರವೇರಡು ಪಂದು ಸೇರ್ದಿನ ಹಿರಿಯರಡ ಆಶೀರ್ವಾದನ ಅನುವನುಕೇನೊಂದು ವಿಘ್ನನು ತಟ್ಟು ಪಾರವನ ಚಿತ್ತಿನ ಆನೆ ಮೋನೆದ ಗಣಪತಿನ ಬಾರಿ ಪೊರ್ಲುದ ಸ್ತುತಿ ತೊಟ್ಟುಗ ನಮ್ಮ ಇನ್ನಿತ ಕಾರ್ಯಕ್ರಮ ಆರಂಭ ಮಲ್ತೊಂದುಲ್ಲ ಇನ್ನಿತ ಕಾರ್ಯಕ್ರಮ ಗೊಂಜಿ
ವಿಘ್ನ ನಿವಾರಕನ ಸ್ತುತಿತ ಒಟ್ಟುಗು ಕಾರ್ಯಕ್ರಮಕ್ಕೆ ಚಾಲನೆ ಕುರುಡು ಪಂಪಿನ ಚಿತ್ತಿನ ಭಿನ್ನ ಇದೊಟ್ಟುಗು ಇನ್ನು ಮಿತ್ತ ಚಾವಡಿಗೆ ಬರಂದುಲ್ಲೇರಿ ನಮ್ಮ ಊರ್ದ ಪೆರ್ಮೆದ ಕಲಾವಿದೆ ಬಹುಶಃ ಬಾರ್ಯಾತ ವೇದಿಕೆಡೆ ಸಂಗೀತ ಕಾರ್ಯಕ್ರಮನು ಕುರುಂದಿನ ತಂದೆ ಶಾರದಾ ದೇವಿನ ಒಂಜಿ ಬಾರಿ ಪೊರ್ಲುದ ಆರಾಧನೆ ದೊಟ್ಟುಗು ಅರೆಗೆ ಆ ಒಂಜಿ ಕಲೆ ಒಲಿದು ಬತ್ತದು ಇನ್ನಿಕ್ಕೆ ಬಾರ್ಯಾತ ವೇದಿಕೆಡೆ ಆರ ಕಾರ್ಯಕ್ರಮ ಕೊಡ್ತೀರಿ ಅವತ್ತಂದೆ ಉಡುಪಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತಿ ರಾಯನ ಚಿತ್ತಿನ ನಮ್ಮೂರ್ದ ಪೆರ್ಮೆದ ಕಲಾವೆ ಬಾರ್ಯಾತ್ ಟಿವಿ ಕಾರ್ಯಕ್ರಮ ಒಂಜಿ ಕಾರ್ಯಕ್ರಮ ಕೊರಿನ ಚಿತ್ತಿನ ಕಲಾವಿದೆ ನಿಕಲ ಎದುರುಗು ನಿಕಲ ಮಟ್ಟೆಲೆಗು ಪಾಡೊಂದುಲ್ಲ ಆ ಕಲಾವಿದೆ ಸಚಿತ್ ನಂದಳಿಕೆ ಒಂಜಿ ಗಟ್ಟಿ ಚಪ್ಪಾಳೆ ದೊಟ್ಟುಗಾರಿನ ಮಿತ್ತ ಚಾವಡಿಗೆ ಮೋಕೆಡಿ ಎದ್ ಕುರುಂಗ ಬಂದುಲೆ Ching, han, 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 ching. वक्रतुण्ड महाकाय कोटि सूर्य समप्रभा निर्विघ्नं कुरु मे देवा सर्वकार्येषु सर्वदा वक्रतुण्ड महाकाय कोटि सूर्य समप्रभा निर्विघ्नं कुरु मे देवा सर्वकार्येषु सर्वदा ಮೊದಲೊಂದೀಪೆ ನೀನಾಗೆ ಗಣನಾಥ ದೇವ ಒಂದೀಪೆ ನಿನಗೆ ಗಣನಾಥ ಮೊದಲೊಂದೀಪೆ ನೀನಾಗೆ ಗಣನಾಥ ದೇವ ಒಂದೀಪೆ ನಿನಗೆ ಗಣನಾಥ ಬಂದ ವಿಘ್ನಗಳ ಕಳೆ ಗಣನಾಥ ದೇವ ಬಂದ ವಿಘ್ನಗಳ ಕಳೆ ಗಣನಾಥ ಬಂದ ವಿಘ್ನ ಕಳೆ ಗಣನಾಥ ದೇವ ಒಂದೀಪೆ ನಿನಗೆ ಗಣನಾಥ ಮೊದಲೊಂದೀಪೆ ನೀನಾಗೆ ಗಣನಾಥ ದೇವ ಒಂದೀಪೆ ನಿನಗೆ ಗಣನಾಥ ಆದಿಯಲ್ಲಿ ನಿನ್ನ ಪಾದ ಪೂಜಿಸಿದ ಧರ್ಮರಾಯ ಸಾಧಿಸಿದ ರಾಜ್ಯವ ಗಣನಾಥ ಆದಿಯಲ್ಲಿ ನಿನ್ನ ಪಾದ ಪೂಜಿಸಿದ ಧರ್ಮರಾಯ ಸಾಧಿಸಿದ ರಾಜ್ಯವ ಗಣನಾಥ ಸಾಧಿಸಿದ ರಾಜ್ಯ ಗಣನಾಥ ದೇವ ಒಂದೀಪೆ ನಿನಗೆ ಗಣನಾಥ ಮೊದಲೊಂದೀಪೆ ನೀನಾಗೆ ಗಣನಾಥ ದೇವ ಒಂದೀಪೆ ನಿನಗೆ ಗಣನಾಥ ಹಿಂದೆ ರಾವಣನು ಮದದಿಂದ ನಿನ್ನ ಪೂಜಿಸದೆ ಸಂದರಣದಲ್ಲಿ ದೇವ ಗಣನಾಥ ಹಿಂದೆ ರಾವಣನು ಮದದಿಂದ ನಿನ್ನ ಪೂಜಿಸದೆ ಸಂದರಣದಲ್ಲಿ ದೇವ ಗಣನಾಥ ಸಂದರಣದಲ್ಲಿ ಗಣನಾಥ ದೇವ ಒಂದೀಪೆ ನಿನಗೆ ಗಣನಾಥ ಮೊದಲೊಂದೀಪೆ ನೀನಾಗೆ ಗಣನಾಥ ದೇವ ಒಂದೀಪೆ ನಿನಗೆ ಗಣನಾಥ
ಮಂಗಳ ಮೂರುತಿ ಗುರು ರಂಗ ವಿಠಲನ ಪಾದ ಹಿಂಗದೆ ಬಜಿಪೆ ದೇವ ಗಣನಾಥ ಮಂಗಳ ಮೂರುತಿ ಗುರು ರಂಗ ವಿಠಲನ ಪಾದ ಹಿಂಗದೆ ಬಜಿಪೆ ದೇವ ಗಣನಾಥ ಹಿಂಗದೆ ಬಜಿಪೆ ಗಣನಾಥ ವಂದಿಪೆ ನಿನಗೆ ಗಣನಾಥ ಮೊದಲೊಂದಿಪೆ ನಿನಗೆ ಗಣನಾಥ ದೇವ ವಂದಿಪೆ ನಿನಗೆ ಗಣನಾಥ ಮೊದಲೊಂದಿಪೆ ನಿನಗೆ ಗಣನಾಥ ದೇವ ವಂದಿಪೆ ನಿನಗೆ ಗಣನಾಥ महाकाय कोटि सूर्य समप्रभा निर्विघ्नं कुरु मे देवा सर्वकार्येषु सर्वदा गणनाथ निर्विघ्नं कुरु मे देवा गणनाथ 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 ವಿಘ್ನನು ತಟ್ಟು ಪಾರಾವನಂಚಿತಿನ ಈ ಕಾರ್ಯಕ್ರಮದ ಒಂಜಿ ಪೊರ್ಲುದ ಚಾಲನೆ ಕೊರಿನಂಚಿತಿನ ನಮ್ಮನ ಪೆರ್ಮೆದ ಗಾಯಕರಿ ಬಾರಿ ಪೊರ್ಲುದ ಒಂಜಿ ಸಂಗೀತಗ ಸ್ವರ ಆಯ್ನಂಚಿತಿನ ಸಚೇತ್ ನಂದಳಿಕೆ ಮೇರೆಗೆ ಸೊಲ್ಮೇಲೆನೆ ಸಂದಾಯಿತ ಮಲ್ತಂದು ಬಂದುಲೆ ನರಮಾಣಿ ಒಂಜಿ ಬಾರಿ ಪೊರ್ಲುದ ಮಾನವೀಯತೆದ ಧರ್ಮ ಇತ್ತಿನಾಯಿ ದಾಯಗಿ ಪಾತೆರ ಪನ್ಪೆಂದು ಕೆಂಡ ನಮ್ಮ ಧರ್ಮಡು ಒಂಜಿ ನಮಲ ಬದುಕೋಡ್ಗೆ ಕುಡೋರಿಯನ್ಲ ಬದುಕರೆ ಬುಡೋಡ್ಗೆ ಪನ್ಪಿನ ಚಿತ್ರ ಒಂಜಿ ಸರ್ವಶ್ರೇಷ್ಠವಾಯಿನ ಚಿತ್ತಿನ ವಿದ್ಯೆ ನಮಕ್ ಬಾಲ್ಯಡ್ದೆ ಬೈದಿನಿ ಅಂಚಾದುಪ್ಪುನಗ ಇನಿ ನಮಕ್ ಕುಡೋರಿಯನ ಜೀವ ಒರಿಪಾವರೆ ತಕ್ಷಣ ನಮಡ ಉಪ್ಪುನಂಚಿತ್ತಿನ ಒಂಜಿ ಆಸ್ತಿ ಓ ಕೇಂದ್ರಂಡ ಅವು ನಮ್ಮ ಜೀವಡ್ ದೂಲ ಇಡುಪ್ಪುನಂಚಿತ್ತಿನ ನೆತ್ತೇರು ಬಂದುಲೆ ಇನಿ ಈ ನೆತ್ತೇರು ನಮ್ಮ ನೆತ್ತೇರು ಕುಡೋರಿಯನ ಮೇಟು ಪರತೊಂದು ಆಯೆ ಜೀವ ಕಳೆಗೆತ್ತೊಂದು ಇನಿ ಬದುಕದ ಸಮಾಜೋಡ ಆಯ್ ಒರಿವೆಂದಾಂಡ ಐಕ್ ಒಂಜಾತ್ ಜನ ನೆತ್ತೇರು ಕೊರ್ಪಿನಂಚಿತ್ತಿನ ಸಾರದೈ ದಾನಿಲ್ ನಕಲಿ ನಮ್ಮ ಮಸ್ತ್ ತೂತ ಅಂಚಿತ್ತಿನ ಸಾರದೈ ನೆತ್ತೇರು ಕೊರ್ಪಿನಂಚಿತ್ತಿನ ದಾನಿಲ್ ನಕಲಿಗೆ ಒಂಜಿ ಸುವರ್ಣ ಅವಕಾಶ ಉಂಡು ಶ್ರೀ ಮಹಾಲಿಂಗೇಶ್ವರ ಯುವಕ ಬೃಂದ ರಿಜಿಸ್ಟರ್ಡ್ ಬೋಳಪಿಲಿಯರು ಅಂಚನೆ ನವಚೇತನ ಸೇವಾ ಬಳಗ ರಿಜಿಸ್ಟರ್ಡ್ ತೋಡಾರು ಪನ್ಪಿನ ಅಂಚಿತ್ತಿನ ಅಂಚನೆ ಬಾರಾಡಿ ಘಟಕ ಈ ರಡ್ಡು ಘಟಕ ಕೇವಲ ರಕ್ತದಾನ ಶಿಬಿರ ತಂದೆ ಸಮಾಜಡ್ ಒಂಜಾತ್ ಅನಾರೋಗ್ಯ ಪೀಡಿತರಿಗೆ ಅಶಕ್ತರಿಗೆ ಒಂಜಿ ನೆರಳ ಆಪಿನ ಅಂಚಿತ್ತಿನ ಒಂಜಿ ಸಂಘ ಸಂಸ್ಥೆಲು ಮೊಕಲ್ನ ಒಂಜಿ ಒಟ್ಟು ಮೊತಾಲಿಕೆಡು ಒಂದೇ ಬರ್ಪಿನ ಸೆಪ್ಟೆಂಬರ್ 7ನೇ ತಾರೀಕು ಐತಾರದಾನಿ ಕಾಂಡೆ 9 ಗಂಟೆ ಹಿಡಿದು ಮಧ್ಯಾಹ್ನ 1:30 ಗಂಟೆ ಮುಟ್ಟ ನಮ್ಮನ ಮಾಲಿಂಗೇಶ್ವರ ದೇವಸ್ಥಾನ ಬೋಳಪಿಲಿಯುರುದ ಸಭಾಂಗಣಡು ಬೃಹತ್ ರಕ್ತದಾನ ಶಿಬಿರ ಒಂಜಿ ಆಯೋಜನೆ ಮಂದಿರ ಬಂದುಲೆ ಜೀವ ಒರಿಪಾವರೆ ಮಲ್ಲ ಮಟ್ಟದ ಒಂಜಿ ಮಾನವೀಯತೆ ಕೊರ್ಪಿನ ಚಿತ್ತಿನ ಸಹೃದೈ ನೆತ್ತೆರು ಕೊರ್ಪಿನ ಚಿತ್ತಿನ ದಾನಿಲು ಎಲ್ಲೊಂಜಿದ ದಿನ ಮಾತಿರ್ಲ ಅಲ್ಪ ಪೋದು ನಿಕಲು ನೆತ್ತೇರು ಕೊರೋಲಿ ಪನ್ಪಿನ ಚಿತ್ತಿನ ಅಲ್ತ ಸಮಿತಿದ ಭಿನ್ನಯ ದೊಡ್ಡಗೂ ನಿಕಳ ಈ ಪುರ್ತುಡು ಭಿನ್ನಯ ಮಲ್ತೊಂದುಲೆ ಬಂದುಲೆ ಸಾಂಸ್ಕೃತಿಕ ರಂಗ ದೋಕುಳಿದ ಕಾರ್ಯಕ್ರಮನ ತುಂಬುಕೊನೊಂದು ನನ್ನ ದುಂಬತದ ಈ ವೇದಿಕೆಡು ನಮ್ಮನ ಭಾರತ ದೇಶದ ಒಂಜಿ ಪ್ರಾಚೀನ ವಾಯಿನಂಚಿತ್ತಿನ ಒಂಜಿ ನೃತ್ಯ ಕಲೆ ಈಶ್ವರಗಳ ಬಾರಿ ಪ್ರಿಯ ವಾಯಿನಂಚಿತ್ತಿನ ಒಂಜಿ ನೃತ್ಯ ಕಲೆ ಎಂದು ನಮ್ಮ ಪನ್ಪಿನಂಚಿತ್ತಿನ ಇತಿಹಾಸ ತೆರೆಯೊಂದಿನ ಕಲುಲ್ಲ ಭರತನಾಟ್ಯ ನಮ್ಮೂರ್ದ ನಮ್ಮ ದೇಶದ ಒಂಜಿ ಸಂಸ್ಕೃತಿ ಇನಿ ಜಗತ್ತು ಆ ಒಂಜಿ ಕಲೆಗೆ ಗೌರವ ಕೊರ್ಪುಣ ಕಾರಣ ಐತ ಮಿತ್ತಿತ್ತಿನ ಒಂಜಿ ಗೌರವ ಅಂಚನೆ ಮೋಕೆ ಬಂದುಲೆ ಇನಿತ ಸಾಂಸ್ಕೃತಿಕ ರಂಗ ದೋಕುಳಿಡು ನನ್ನ ದುಂಬತದ ವೇದಿಕೆಡು ಭರತನಾಟ್ಯದ ಮೂಲಕ ನಮ್ಮ ಮಾತೆರೆಲ್ಲ ರಂಜಿಸಾದೆ ನಂಗೆ ಮಾತೆರೆಗಳ ಒಂಜಿ ಪೊರ್ಲುದ ಕಲಾ ಸೇವೆನ ಕೊರ್ರೆ ಉಳ್ಳಿರಿ ನಮ್ಮ ಕೈತಲ್ದರೆ ಪಡುಬಿದ್ರೆದ ಊರುದ ಓಂಕಾರ್ ಡ್ಯಾನ್ಸ್ ಸ್ಟುಡಿಯೋ ನೆತ್ತ ಕಲಾವಿದಿರಿ ಬಹುಶಃ 700ಕ್ಕೆ ಮಿಕ್ಕದ ಒಂಜಿ ವೇದಿಕೆಡೆ ಕಾರ್ಯಕ್ರಮ ಕೊರಿನ ತಂದೆ ನಮ್ಮ ಟಿವಿ ಪನ್ಪಿನ ಚಿತ್ರ ಒಂಜಿ ಸುದ್ದಿ ವಾಹಿನಿಡು ಡ್ಯಾನ್ಸ್ ವಾರಿಯರ್ಸ್ ಪನ್ಪಿನ ಚಿತ್ರ ಒಂಜಿ ನೃತ್ಯ ಸ್ಪರ್ಧೆಗೆ ಪೋದು ಒಂಜಿ ಎಡ್ಡೆ ಸ್ಪರ್ಧೆ ಕೊರ್ದು ಸಮಾಧಾನಕರ ಬಹುಮಾನ ಪಡೆಯಿನ ಚಿತ್ತಿನ ಒಂಜಿ ಸಂಸ್ಥೆ ಇನಿ ನಮ್ಮ ವೇದಿಕೆಡೆ ಕಾರ್ಯಕ್ರಮ ಕೊರ್ರೆ ಉಲ್ಲೇರಿ ಒಂಜಿ ಗಟ್ಟಿ ಚಪ್ಪಾಳೆ ದೊಟ್ಟುಗು ಆ ಕಲಾವಿದರೇ ಮಿತ್ತ ಚಾವಡಿಗೆ ಮೋಕೆಡೆ ಎದ್ಕೊರ್ಕ ಬಂದುಲೆ
ಶಿಂಜಿನಿ ಚತುರ ಲಾಸ್ಯ ವಿನೋದವ ಶಂಕರ ಸನಾತನ ಹಿಂದೂ ಧರ್ಮದ ಬಾರಿ ಪೊರ್ಲುದ ಸಂಸ್ಕಾರ ಸಾರನ ತಂದೆ ಈ ದೇಶದ ಘನತೆ ಗರಿಮೇನೆ ಜಗತ್ತಿಗೆ ತೆರಪಾನು ಅಂಚಿತಿನ ಬಾರಿ ಪೊರ್ಲುದ ಒಂಜಿ ನೃತ್ಯ ನಮಗೋಸ್ಕರ ಕೊರ್ನೆ ಅಂಚಿತಿನ ಓಂಕಾರ್ ಕಲಾ ಸಂಗಮ ಡ್ಯಾನ್ಸ್ ಗ್ರೂಪ್ ಪಡುಬಿದ್ರಿ ನೆತ ಮಾತ ಕಲಾವಿದರಿಗೆ ದಿಂಜಿ ಉಡಲ್ಡೆ ಸೊಲ್ಮಿಲೆನ ಸಂದಾಯ್ತ ಮಲ್ತೊಂದು ಬಂದುಲೆ ಕಾರ್ಯಕ್ರಮನ ನನ್ನ ದುಂಬಗ್ ಕೊನೊಂದು ಸಾಂಸ್ಕೃತಿಕ ರಂಗ ದೋಕಳಿಡು ಕೇವಲ ಓಂಕಾರ್ ಸ್ಟುಡಿಯೋಸ್ ಓಂಕಾರ್ ಕಲಾ ಸಂಗಮ ಡ್ಯಾನ್ಸ್ ತಂಡ ಪಡುಬಿದ್ರಿ ಅತ್ತಂದೆ ಒಂಜಾತಿ ಕೈತಲ್ದ ಪ್ರತಿಭೆಲ್ಲ ನೃತ್ಯ ಕಾರ್ಯಕ್ರಮ ಕೊರ್ರೆ ವೇದಿಕೆದ ಪಿರೋದ ಇಟ್ಟು ತಯಾರ ಒಂದುಲ್ಲಿರಿ ಒಂಜೊಂಜಿ ಕಲಾವಿದರನ್ನು ನಿಕಲ್ನ ಎದುರುಗೂ ಪರಿಚಯ ಮಲ್ತಂದು ನನ್ನ ದುಂಬುಗೂ ನಿಕಲಿನ ಒಂತೆ ಪೊರ್ತುಡು ಬಾರಿ ಪೊರ್ಲುದ ಒಂಜಿ ಗೀತೆಗೆ ಕೊನೊಂದು ಪೋಪಿನ ಚಿತ್ತಿನ ಪ್ರಯತ್ನ ಮಲ್ತೊಂದುಲ್ಲ ಬಂದುಲೆ ಜನಪದ ಜೀವನದ ಒಂಜಿ ಅಗಲ್ನ ಜೀವನ ಶೈಲಿಯೇ ಒಂಜಿ ಪದ ಜೋಡಣೆ ಆದ್ ಬಾರಿ ಪೊರ್ಲುಡೆ ಬರ್ಪಿನ ಅಂಚಿತ್ತಿನ ಸಂಗೀತವು ಕೇಂಡ ಅವು ಜನಪದ ಗೀತೆ ಬಂದುಲೆ ಇನಿ ಜನಪದ ಗೀತೆಡೆ ಒಂಜಾತೆ ಕಲಾವಿದರ ಲಕ್ಕದೊಂದುದೇರ ಪಂಡ ಅಕಲು ಐತ ಬಗ್ಗೆ ಒಂಜಿ ಆಳವಾಯಿನ ಅಂಚಿತ್ತಿನ ಪಾಂಡಿತ್ಯಗೆ ತಂದು ಇನಿ ಜನಪದ ಶೈಲಿದ ಗೀತೆಲೆಗೆ ನಮಕ್ ಮಾತೆರೆಗಳ ಒಂಜಿ ಪೊರ್ಲುದ ಮನೋರಂಜನೆ ಕುರ್ತಿನ ಕುಲುಲ್ಲೇರಿ ಇನಿ ನಮ್ಮ ಈ ಚಾವಡಿಡೆ ಬಾರಿ ಪೊರ್ಲುದ ಒಂಜಿ ಗೀತೆಗೆ ಧ್ವನಿಯ ಒಂದು ನಮಕ್ ಒಂಜಿ ಪೊರ್ಲುದ ಮನೋರಂಜನೆ ಕೊರ್ರೆ ಕುಡವರ ನಿಕಲ್ನ ಎದುರುಗು ಬರೊಂದುಲ್ಲೇರಿ ಸಚಿತ್ ನಂದಳಿಕೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ನಮ್ಮೂರ್ದ ಪ್ರೆಮ್ಮೆದ ಕಲಾವಿದೆ ಸಚಿತ್ ನಂದಳಿಕೆ ಮೇರೆಗೆ ಒಂಜಿ ಗಟ್ಟಿ ಚಪ್ಪಾಳೆದ ಸ್ವಾಗತ ಬಯಕೊನ್ಗ ಬಂದುಲೆ
ಓನಸ್ ಮಲ್ಪಂದಿನಗಳು ಒಂದು ಜೋರಾನ ಕೈ ಚಪ್ಪಲ್ ಕೊರಲ್ಯ ಏರಿಯಾ ಓನಸ್ ಮಲ್ಕೊಂಡ್ ಬಿಜ್ಜ ಶಬಾಷ್ ತರವಲ್ಲ ತಾಗಿ ನಿನ್ನ ತಂಬೂರಿ ಸ್ವರ ಬರದೆ ಬಾರಿಸದಿರೋ ತಂಬೂರಿ ತರವಲ್ಲ ತಾಗಿ ನಿನ್ನ ತಂಬೂರಿ ಸ್ವರ ಬರದೆ ಬಾರಿಸದಿರೋ ತಂಬೂರಿ ಸರಸ ಸಂಗೀತದ ಕುರುಹುಗಳರಿಯದೆ ಸರಸ ಸಂಗೀತದ ಕುರುಹುಗಳರಿಯದೆ ಬರದೆ ಬಾರಿಸದಿರೋ ತಂಬೂರಿ ತರವಲ್ಲ ತಾಗಿ ನಿನ್ನ ತಂಬೂರಿ ಸ್ವರ ಬರದೆ ಬಾರಿಸದಿರೋ ತಂಬೂರಿ ಹಸನದ ಮ್ಯಾಲಕ್ಕೆ ತಂಬೂರಿದು ಕುಶಲರಿಗೊಪ್ಪುವ ತಂಬೂರಿ ಹಸನದ ಮ್ಯಾಲಕ್ಕೆ ತಂಬೂರಿದು ಕುಶಲರಿಗೊಪ್ಪುವ ತಂಬೂರಿ ಶಿಶುನಳದೀಶನ ಓದು ಪುರಾಣದಿ ರೇ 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 ರಾ ರೇ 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 ರಾ ರೇ ರೇ ರಾ ರೇ ರಾ ಶಿಶುನಳದೀಶನ ಓದು ಪುರಾಣದಿ ಹಸನಾಗಿ ಬಾರಿಸು ತಂಬೂರಿ ತರವಲ್ಲ ತಾಗಿ ನಿನ್ನ ತಂಬೂರಿ ಸ್ವರ ಬರದೆ ಬಾರಿಸದಿರೋ ತಂಬೂರಿ ಸರಸ ಸಂಗೀತದ ಕುರುಹುಗಳರಿಯದೆ ಸರಸ ಸಂಗೀತದ ಕುರುಹುಗಳರಿಯದೆ ಬರದೆ ಬಾರಿಸದಿರೋ ತಂಬೂರಿ ತರವಲ್ಲ ತಾಗಿ ನಿನ್ನ ತಂಬೂರಿ ಸ್ವರ ಬರದೆ ಬಾರಿಸದಿರೋ ತಂಬೂರಿ ಬರದೆ ಬಾರಿಸದಿರೋ ತಂಬೂರಿ ಬರದೆ ಬಾರಿಸದಿರೋ ತಂಬೂರಿ ಬಾರಿ ಪೊರ್ಲುದ ಒಂಜಿ ಗೀತೆ ಒಂಜಿ ಭರ್ಜರಿ ಚಪ್ಪಾಳೆದ ಆಶೀರ್ವಾದ ಬರಡು ಬಂದುಲೆ ನಮ್ಮೂರ್ದ ಕಲಾವಿದರು ಇನಿ ಬೇತೆ ಬೇತೆ ಕೋಡಿಡು ಬೇತೆ ಬೇತೆ ವೇದಿಕೆಡು ಕಾರ್ಯಕ್ರಮ ಕುರೊಂದು ಒಂಜಾತ್ ಪುದರ್ ಮಲ್ತದು ಈ ಊರುಗು ಕುಡೋರ ಬರ್ನಾಗ ನಮಕ್ ಬಾರಿ ಖುಷಿ ಅವಡು ಬಂದುಲೆ ಅಂಚಿತ್ತಿನ ಒಂಜಿ ಕಲಾವಿದೆ ಇನಿ ನಮ್ಮ ಊರುಡು ಕಾರ್ಯಕ್ರಮ ಕೊರೊಂದುಲ್ಲೆ ಪಂಡ ನಮಕ್ ಮಸ್ತ್ ಖುಷಿ ಅವಡು ಅಂಚನೆ ನಿಕಲ್ನ ನಿರೀಕ್ಷೆದ ಒಂಜಾತ್ ನೃತ್ಯ ಕಾರ್ಯಕ್ರಮಲು ಅಂಚನೆ ಸಂಗೀತ ಕಾರ್ಯಕ್ರಮಲು ಈ ವೇದಿಕೆಡು ನನಾತ್ ದುಂಬು ಕೊನೊಂದು ಪೊಂಪಿನಂಚಿತ್ತಿನ ಒಂಜಿ ಎಡ್ಡೆ ರೀತಿ ಕೊನೊಂಪಿನಂಚಿತ್ತಿನ ಪ್ರಯತ್ನ ಮಲ್ತೊಂದು ಬಂದುಲೆ ಇನಿ ನನ್ನ ಮಿತ್ತ ಚಾವಡಿಗೆ ಬರ್ಪನಂಚಿತ್ತಿನ ಒಂಜಿ ಕಲಾ ತಂಡ ಕೈತಲ್ದ ಊರುದ ಮುಣಕೂರುದ ಊರುದ ಒಂಜಿ ಕಲಾ ತಂಡ ವಿಷ್ಣುನ ಒಂಜಿ 10 ಅವತಾರದ ಸನ್ನಿವೇಶನು ಒಂಜಿ ಇಡೀ ನೃತ್ಯಡ್ ನಮಕ್ ತೋಜಾವನಂಚಿತ್ತಿನ ಪ್ರಯತ್ನ ಮಲ್ತೊಂದು ಪಜ್ಜೆ ಪಾಡೊಂದು ಮಿತ್ತ ಚಾವಡಿಗೆ ಬರೊಂದುಲ್ಲೆರಿ ಹರ್ಷಿತ ಬೊಕ್ಕ ಬಳಗದಕಲು ಒಂಜಿ ಗಟ್ಟಿ ಚಪ್ಪಾಳೆ ದೊಟ್ಟುಗು ಅಕಲೇನೆ ಮಿತ್ತ ಚಾವಡಿಗೆ ಎದ್ಕೊಂಡ್ಗ ಬಂದುಲೆ
ले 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 गा अरे ले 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 अरे ले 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 गा ले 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 गा ले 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 गा
ಕಮ್ಮೆನನೆ ಜನ ಮಂದಿಗೆ ಬೊಕೋರ ತೆರಿಪಾವನ ಅಂಚಿತಿನ ಒಂಜಿ ಪ್ರಯತ್ನ ಮಿತ್ತ ಚಾಬಡಿಗೆ ಬರೊಂದುಲ್ಲೆರಿ
ಸಂಸ್ಕೃತಿ ನಮ್ಮ ತುಳುನಾಡು ಬೋಡಾದು ನಮ್ಮೂರ್ದ ಎಲ್ಲಿಯ ಬಾಲ ಕಲಾವಿದರು ಎಲ್ಲೆಲ್ಲಿಯ ಪಜ್ಜೆ ಪಾಡೊಂದು ರಾಧಾಕೃಷ್ಣನ ಅವನಿ ಸನ್ನಿವೇಶದ ನೃತ್ಯ ರೂಪಕ್ಕೂ ನಮಗೋಸ್ಕರ ಅರ್ಪಣೆ ಮಲ್ಪರ ಮಿತ್ತ ಚಾವಡಿಗೆ ಬರಂದುಲ್ಲಿರಿ. ಸಾಕ್ಷಾತ್ ಅಂಚನೆ ಪ್ರಣಮ್ಯ ಮುದ್ದು ಕೃಷ್ಣ जय जनार्दना कृष्ण राधिकापते जन विमोचना कृष्ण जन्म मोचना जय जनार्दना कृष्ण राधिकापते जन विमोचना कृष्ण जन्म मोचना गरुड वाहना कृष्ण गोपिकापते नयन मोहना कृष्ण नीरजेक्षणा जय जनार्दना कृष्ण राधिकापते जन विमोचना कृष्ण जन्म मोचना सुजन बांधवा कृष्ण सुंदराकृति मदन कोमला कृष्ण माधवा हरे वसुमतीपति कृष्ण वासवानुजा वरगुणाकरा कृष्ण वैष्णवाकृते सुरुचिरानना कृष्ण शौर्यवारिधे मुरहरा विभो कृष्ण मुक्तिदायका विमल पालका कृष्ण वल्लभीपते कमललोचना कृष्ण काम्यदायका जय जनार्दना कृष्ण राधिकापते जन विमोचना कृष्ण जन्म मोचना ಸುಲ್ಮೆಲು ಪುಟಾಣಿ ಸಾಕ್ಷಾತ್ ಅಂಚನೆ ಪ್ರಣಮ್ಯ ನಿಖಿಲೆಗೆ ಬಾರಿ ಪೊರ್ಲುದ ಒಂಜಿ ರಾಧಾಕೃಷ್ಣನ ನೃತ್ಯ ರೂಪಕ ನಮಗೋಸ್ಕರ ಅರ್ಪಣೆ ಮಲ್ದಿನ ಚಿತ್ತಿನ ಈ ಊರ್ದ ಪೆರ್ಮೆದ ಕಲಾವಿದರಿಗೆ ಕುಡೋರ ಸೊಲ್ಮೆಲಿನ ಸಂದಾಯಿತ ಮಲ್ತೊಂದಲೆ ಬಂದಲೆ ನನ್ನ ದುಂಬಾಗೆ ಮಿತ್ತ ಚಾವಡಿಗೆ ಓಂಕಾರ್ ಕಲಾ ಸಂಗಮ ಡ್ಯಾನ್ಸ್ ಪಡುಬಿದ್ರಿ ಮೊಕ್ಕಲಿಡ್ದೆ ನನ್ನ ಒಂಜಿ ಬಾರಿ ಪೊರ್ಲುದ ನೃತ್ಯ ರೂಪಕ ನೆಡ್ದುಂಬುವರ ನಮ ತೂಯ ಸಾಕ್ಷಾತ್ ವಿಷ್ಣು ಪರಮಾತ್ಮನ 10 ಅವತಾರು ಅದಕ್ಕೆ ನಮಗೆ ಓವು ಅವತಾರ ದಾದಂದು ಗೊತ್ತಾಯಿ ಜನ ಮಕ್ಕಳು ವಿಭಿನ್ನ ಶೈಲಿಡೆ ಕೂಡ ಅವೇ ಒಂಜಿ ನೃತ್ಯ ರೂಪಕನೆ ನಮಕ್ ಬಾರಿ ಪೊರ್ಲುಡು ತಿರಿಪಾವರೆ ಒಂಜಿ ಪ್ರಯತ್ನ ಬಿತ್ತ ಚಾವಡಿಗೆ ಬರೊಂದುಲ್ಲಿರಿ ದಶಾವತಾರದ ಬಾರಿ ಪೊರ್ಲುದ ಒಂಜಿ ನೃತ್ಯ ರೂಪಕಗೂ ಬೋಡಾದೆ ನಿಕಲ್ನ ಎದುರುಗೂ ಬರೊಂದುಲ್ಲಿರಿ ಓಂಕಾರ್ ಕಲಾ ಸಂಗಮ ಡ್ಯಾನ್ಸ್ ಟೀಮ್ ಪಡುಬಿದ್ರಿ ಒಂಜಿ ಗಟ್ಟಿ ಚಪ್ಪಾಳೆದ ಸ್ವಾಗತ ಬರಡು ಬಂದುಲೆ ले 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 गा ले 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 कंडु ले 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 गा ले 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 ले
ರಂತೆಗ ಅರೆ ಲೇ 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 ಬಾರಿ ಪೊರ್ಲುದ ಒಂಜಿ ನೃತ್ಯ ರೂಪಕ ಬಂದುಲೆ ಪ್ರಾಕೃತಿಕ ವಿಕೋಪ ಆನಗ ಪ್ರಳಯದ ಸಂದರ್ಭಡು ಮನುಷ್ಯ ಜಾತಿನೇ ರಕ್ಷಣೆ ಮಲ್ಪರೆ ಗೋಡಾದು ಮತ್ಸ್ಯ ಅವತಾರ ಸಾಗರದ ಮಂಥನದ ಸಮಯಡು ಮಂದರ ಪರ್ವತಗೆ ತಡೆಯಾದ ಒಂದಿನ ಚಿತ್ತಿನ ಕೂರ್ಮಾವತಾರ ಹಿರಣ್ಯಾಕ್ಷರದೆ ಭೂಮಿನ ರಕ್ಷಣೆ ಮಲ್ಪರೆ ವರಾಹ ಅವತಾರ ಹಿರಣ್ಯ ಕಶಿಪುಡ್ದು ಸಂಹಾರ ಮಲ್ತದೆ ಪ್ರಹ್ಲಾದನೆ ರಕ್ಷಣೆ ಮಲ್ಪನ ಚಿತ್ತಿನ ಅರ್ಧ ಮನುಷ್ಯನ ಅವತಾರ ಅವೇ ನರಸಿಂಹ ಅವತಾರ ನಮ್ಮ ಮಾತೆರ್ಲ ದೀಪಾವಳಿ ಪರ್ವದಾದ ಆಚರಣೆ ಮಲ್ಪುವ ಆ ಪೊರ್ತುಡು ಬರ್ಪನ ಚಿತ್ತಿನ ಅವತಾರ ಅವೇ ಕಲ್ಕಿ ಅವತಾರ ಬಂದ್ರೆ 20 ಅವತಾರನು ಬಾರಿ ಪೊರ್ಲುದ ನೃತ್ಯ ರೂಪ ಕೊಡು ನಮಗೋಸ್ಕರ ತಿರುಪಾದಿ ಕೊರ್ನೆ ಚಿತ್ತಿನ ಓಂಕಾರ್ ಕಲಾ ಸಂಗಮ ಡ್ಯಾನ್ಸ್ ತಂಡ ಪಡಬಿದ್ರಿದ ಕಲೆಗೆ ಹೋಗಿ ದಿಂಗಿ ಉಡಾಡು ಕುಡೋರ ಸಲ್ಮೆಲೆಯನ್ನು ಸಂದಾಯಿತ ಬಂದದ್ದು ಬಂದಲೆ ನಮ್ಮನ ನನ್ನ ದುಂಬದ ಸಾಂಸ್ಕೃತಿಕ ಈ ರಂಗದೋಕುಳಿಡು ಬಾರಿ ಒಂಜಿ ಪೊರ್ಲುದ ಗೀತೆ ಗಾಯನದ ಮೂಲಕ ನಮಗೆ ಮಾತೆರೆಗ್ಲ ಕುಡವರ ಕಣ್ಣ ದೃಷ್ಟಿಗೆ ಸಾಕ್ಷ್ಯ ಒಂದುಲ್ಲೆರಿ ನಮ್ಮ ಊರದ ಪೆರ್ಮೆದ ಗಾಯಕಿ ಸಚಿತ್ ನಂದಳಿಕೆ ಮೇರ್ನ ಇವೊಂಜಿ ಪೊರ್ಲುದ ಗೀತೆ ಗಾಯನ ಅಪೇಕ್ಷಿತ ಮಿತ್ ನಮಗೋಸ್ಕರ ಅರ್ಪಣೆ ಮಲ್ಪರೆ ಕುಡೋರ ಮಿತ್ತ ಚಾವಡಿಗೆ ಬರೋದಿಲ್ಲರಿ ಬಂದುಲೆ ಪವನ ಪುತ್ರ ಹನುಮಂತನ ಒಂಜಿ ಪೊರ್ಲುದ ಗೀತೆ ಬಹುಶಃ ನಮಕೊಂಜಿ ಎಕ್ಸ್ಟ್ರಾ ಎನರ್ಜಿ ಕೊರ್ಪುನ ಚಿತ್ತಿನ ಗೀತೆ ನಿಕಲು ಮಾತೆರ್ಲ ಆರ್ನ ಸ್ವರತ ಒಟ್ಟುಗು ನಿಕುಲ್ಲ ಪ್ರತಿ ಸ್ವರವಾದ ಕೊರಿಯಡ ಒಂಜಿ ಅಬ್ಬರದ ಗೀತೆ ಗಾಯನಕ್ಕೆ ನಮ್ಮ ಮಾತೆರ್ಲ ಸಾಕ್ಷಿ ಅವರೆಲ್ಲ ನಮ್ಮನ ನಂಬೋಲ್ಗೆದ ಒಂಜಿ ಧರ್ಮದ ಒಂಜಿ ಗೀತೆ ನಮಗೋಸ್ಕರ ಪ್ರಸ್ತುತಪಡಿಸವ್ರೆ ಅರೆ ಮಿತ್ತ ಚಾವಡಿಗೆ ಬರೋದಿಲ್ಲರಿ ಒಂಜಿ ಗಟ್ಟಿ ಚಪ್ಪಾಳೆ ದೊಡ್ಡಗು ಗಾಯಕನ ಮಿತ್ತ ಚಾವಡಿಗೆ ಬಾರಿ ಪ್ರೀತಿಗೆ ಎತ್ಕೊಳ್ತಾ ಬಂದಿಲ್ಲ ಎಕಡ್ ಮುಟ ಯಾನ್ ಒರಿಯ ಎನರ್ದಾಯನಾತ್ ಪದ್ಯ ಬನ್ನದಿತ್ತೆ ಒರಿಯ ಬನ್ನದಿತ್ತೆ ಇತ್ತೆ ಯಾನ್ ಒರಿ ಬನ್ಪುನತ್ತು ಎನ್ನೊಟ್ಟುಗು ನಿಗುಳು ಸೇರ್ದ ಪನೋಡಂಚಿತ್ನ ಒಂಜಿ ಭಕ್ತಿ ಗೀತೆ ಮಾತ್ರೆಲ್ಲ ಗೊತ್ತುಪ್ಪುನಂಚಿತ್ನ ಭಕ್ತಿ ಗೀತೆ ಎಲ್ಲೆಲ್ಲೇ ಜೋಕುಲ್ಲ ಪನ್ಪೇರು ಪ್ರಾಯದಗುಲ್ಲ ಪನ್ಪೇರು ಅಂದತೆ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಪನ್ಪುನಂಚಿತ್ನ ಭಜನೆ ಮಾತ್ರೆಲ್ಲ ಗೊತ್ತುಂಡೆ
ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ನಿಗುಲು ಎತ್ತು ಜೋರು ಪನೋಡು ಬನ್ನಾಗ ಮುಲ್ಪ ಅಲ್ಪ ಅಲ್ಪ ಇತ್ತಿನಗುಲು ಅಗಲ ಹೆಂಚಿನ ಕಾರ್ಯಕ್ರಮ ಮಲ್ಲೆಜ್ಜಿ ನಮ್ಮ ಜೆಪ್ಪುಗ ಬಂದು ಜೆತ್ತಿನಗುಲು ಜಿತೇಂದ್ರಿಯಂ ಬುದ್ಧಿಮತಾಂ ವರಿಷ್ಠಂ ವಾತಾತ್ಮಜಂ ವಾನರಯೂತ ಮುಖ್ಯಂ ಶ್ರೀರಾಮಧೂತಂ ಶಿರಸಾ ನಮಾಮಿ ಬುದ್ಧಿರ್ಬಲಂ ಯಶೋಧೀರ್ಯಂ ನಿರ್ಭಯತ್ವಮರೋಗತಾ ಅಜಾಢ್ಯೋ ವಾಕ್ಪಟುತ್ವಂ ಚ ಹನುಮತ್ಸ್ಮರಣಾತ್ ಭವೇತ್. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪೋನ್ पवन पुत्र हनुमान की जय अंजनेय बल भीमा भक्तवर तुलित बलधाम ಹನುಮಂತ ಎಮ್ಮ ರಕ್ಷಿಸೋ ರಾಮ ಭಕ್ತಾರನ್ನ ಉದ್ಧರಿಸೋ ಜೈ ಜೈ ಹನುಮಾನ್ ಜೈ ಗುರು ಶಬಾಷ್ ಮಾತಾಡ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವನ ಪುತ್ರ ಹನುಮಾನ್ ಕಿ ಜೈ ಅಂಜನೇಯ ಬಲ ಭೀಮ ಭಕ್ತವರ ತುಲಿತ ಬಲಧಾಮ ಹನುಮಂತ ಎಮ್ಮ ರಕ್ಷಿಸೋ ರಾಮ ಭಕ್ತಾರನ್ನ ಉದ್ಧರಿಸೋ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಪವನ ಪುತ್ರ ಹನುಮಾನ್ ಕಿ ಜೈ ಜೈ ಹನುಮಾನ್ ಜೈ ಪವಮಾನ್ ಬುದ್ಧಿರ್ಬಲ ಧೈರ್ಯಗಳ ಕರುಣಿಸೋ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ನಿರ್ಭಯತ್ವ ಆರೋಗ್ಯ ಕರುಣಿಸೋ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ವಾಕ್ಪಟುತ್ವ ಹರಿಸ್ಮರಣೆ ಕರುಣಿಸೋ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಚಪ್ಪಾಳೆ ಶಬಾಷ್ ಶ್ರೀರಾಮ ದರ್ಶನ ಭಾಗ್ಯ ಕರುಣಿಸೋ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಬುದ್ಧಿರ್ಬಲ ಧೈರ್ಯಗಳ ಕರುಣಿಸು ನಿರ್ಭಯತ್ವ ಆರೋಗ್ಯ ಕರುಣಿಸು ವಾಕ್ಪಟುತ್ವ ಹರಿಸ್ಮರಣೆ ಕರುಣಿಸು ಶ್ರೀರಾಮ ದರ್ಶನ ಭಾಗ್ಯ ಕರುಣಿಸು ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಪವನ ಪುತ್ರ ಹನುಮಾನ್ ಕಿ ಜೈ ಅಂಜನೇಯ ಬಲ ಭೀಮ ಭಕ್ತವರ ತುಲಿತ ಬಲಧಾಮ ಹನುಮಂತ ಎಮ್ಮ ರಕ್ಷಿಸೋ ರಾಮ ಭಕ್ತಾರನ್ನ ಉದ್ಧರಿಸೋ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಮಾತಾಡಿ ಬಂದತೆ ಶಬಾಷ್ ಜೈ ಜೈ ಹನುಮಾನ್ ಮಾತಾಡಿ ಶಬಾಷ್ ಜೈ ಪವಮಾನ್ ಪವನ ಪುತ್ರ ಹನುಮಾನ್ ಕಿ ಜೈ ಜೈ ಹನುಮಾನ್ ಜೈ ಪವಮಾನ್ ರಾಮ ಸ್ಮರಣೆ ಕೊಡು ರಾಮ ಸೇವೆಯ ಕೊಡು ರಾಮಾಯಣದ ಕಥೆಯೊಳು ಬಂದು ಕೂಡೋ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಪವನ ಪುತ್ರ ಹನುಮಾನ್ ಕಿ ಜೈ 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 ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಪವನ ಪುತ್ರ ಹನುಮಾನ್ ಕಿ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ರಾಮ
ಮಾತೆಲ್ಲ ಚಪ್ಪ ಹಿಡ್ಕೊಳ್ತಾರೆ, ಮಾತೆಲ್ಲ ಚಪ್ಪ ಹಿಡ್ಕೊಳ್ತಾರೆ. ಜೈ ಜೈ ಹನುಮಾನ್, ಜೈ ಗುರು, ಜೈ ಜೈ ಪೋಮಾನ್. ಜೈ ಜೈ ಹನುಮಾನ್, ಜೈ ಗುರು, ಜೈ ಜೈ ಪೋಮಾನ್. ನಲ್ಲ ಜೋರು. ಆಂಜನೇಯ ಬಲ ಭೀಮ ಭಕ್ತವರ ತುಲಿತ ಬಲಧಾಮ ಹನುಮಂತ ಎಮ್ಮ ರಕ್ಷಿಸೋ ರಾಮ ಭಕ್ತಾರನ್ನವು ಧರಿಸೋ. ಜೈ ಜೈ ಹನುಮಾನ್, ಜೈ ಗುರು, ಜೈ ಜೈ ಪೋಮಾನ್. ಜೈ ಜೈ ಹನುಮಾನ್, ಜೈ ಗುರು, ಜೈ ಜೈ ಪೋಮಾನ್. ಇತ್ತು ನಿಕ್ಲೆ ಒಂಜಿ ಬೇಲೆ ಗೊರ್ಪೆ ರಡ್ಡೆಗೆಲ್ಲ ಮಿತ್ತೇರ್ಪುಲೆ, ರಡ್ಡೆಕಾಯಲ ಮಿತ್ತರ್ಪುಲೆ. ಮೊಬೈಲ್ ಪೂರ ದಾದ ಮೊಬೈಲ್ ಟವಲ್ ದಾದ ಎತ್ತನ ಜಕ್ಕೆಳಿದಿವನ್ನೇ ರಡ್ಡೆಕಾಯಿ ಮಿತ್ತರ್ಪುಲೆ. ಒಂದು ಸಾಂಗ್ ಮುಗ್ಗಿನ ಮುಟ್ಟಲ್ಲ, ಒಂದು ಸಾಂಗ್ ಮುಗ್ಗಿನ ಮುಟ್ಟಲ್ಲ. ಅಡಿಗೆ ಕೈ ಚಪ್ಪಲ್ಲಿ ಪಾಡೊಂದು ಎಪ್ಪಳು. ಓಕೆನಾ? ಜೈ ಜೈ ಹನುಮಾನ್, ಜೈ ಗುರು, ಜೈ ಜೈ ಪೋಮಾನ್. ಜೈ ಜೈ ಹನುಮಾನ್, ಜೈ ಗುರು, ಜೈ ಜೈ ಪೋಮಾನ್. ರಾಮ ಸ್ಮರಣೆ ಕೊಡು, ರಾಮ ಸೇವೆಯ ಕೊಡು, ರಾಮಾಯಣದ ಕಥೆಯೋಳು ಬಂದು ಕೂಡು. ಒಳ್ಳೆ ಮಾತಲ್ಲ. ಜೈ ಪೋಮಾನ್, ಜೈ ಜೈ ಹನುಮಾನ್, ಜೈ ಗುರು, ಜೈ ಜೈ ಪೋಮಾನ್. ದಾಸ ಕೇಶವ ಸುತ ಮಾರುತಿ ಹನುಮ, ದಾಸ ಕೇಶವ ಸುತ ಮಾರುತಿ ಹನುಮ. ದಾಸ ಗ್ರೆಸರ ಜೈ ಬಲ ಭೀಮ. ಜೈ ಜೈ ಹನುಮಾನ್. ಕೇನುಜಿ ಕೇನುಜಿ ನಲ್ಲ ಜೋರು. जय गुरु, जय जय पवन. पवन पुत्र हनुमान की जय. जय अंजनेय बल भीमा भक्तवर तुलित बलधाम ಹನುಮಂತ ಎಮ್ಮ ರಕ್ಷಿಸೋ ರಾಮ ಭಕ್ತಾರನ್ನವು ಧರಿಸೋ. ಒಳ್ಳೆ ಮಾತಾರ ಶಬಾದ್. ಜೈ ಜೈ ಹನುಮಾನ್, ಜೈ ಗುರು, ಜೈ ಜೈ ಪೋಮ. ಆಂಜನೇಯ ಜೈ ಅಂಜನೇಯ ಬಲ ಭೀಮ ಭಕ್ತವರ ತುಲಿತ ಬಲಧಾಮ ಹನುಮಂತ ಎಮ್ಮ ರಕ್ಷಿಸೋ ರಾಮ ಭಕ್ತಾರನ್ನವು ಧರಿಸೋ. ಹನುಮ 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 पवन पुत्र हनुमान की जय. बोलो श्री रामचंद्र की, पवन पुत्र हनुमान की, सीता मैया की जय. जय हनुमान, जय जय हनुमान. बोलो भारत माता की. थैंक यू सो मच. ಸಲ್ಮೆಲು ಬಾರಿ ಪೊರ್ಲುದ ಗೀತೆ ನಮ್ಮಕ್ಕೋಸ್ಕರ ಸಾದರ ಪಡಿಸಾಯ ನಚ್ಚಿದಿನ ನಮ್ಮವ್ರದ ಪೆರ್ಮೆದ ಗಾಯಕೆ ಸಚಿತ್ ನಂದಳಿಕೆ ಅಂಚನೆ ಆ ಪೊರ್ಲ ಸಂಗೀತಗೂ ಪ್ರತಿಸ್ವರವಾದಿ ಸಹಕರಿಸಿದ ನಮ್ಮ ಮಾತ ಕಲಾ ಆರಾಧಕರಿಗೆ ಕಲಾ ಬಂಧುಲೆಗೆ ಒಂಜೆ ಪಾತೆರಡು ಸೊಲ್ಮೆಲೆನ ಸಂದಾಯ್ತ ಮಲ್ತೊಂದು ಬಂಧುಲೆ ನನ್ನ ದುಂಬಗ ಮಿತ್ತ ಚಾವಡಿಡಿ ನಮ್ಮ ಊರ್ದ ಒಂಜಾತ ಕಲಾವಿದರು ಸಾದರ ಪಡಿಸಾವನ ಚಿತ್ತಿನ ತೌಳವ ಸಂಪ್ರದಾಯದ ಒಂಜಿ ಸಾಂಸ್ಕೃತಿಕ ಕಲಾ ಬಳಗ ಬೋಳ ಮಲ್ಲಿಗೆ ಮೊಗಲಿಡ್ದು ನೃತ್ಯ ವೈವಿಧ್ಯಮಯ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪರಗೊಂಡು ಐಕ್ ಬೋಡಾದು ಒಂಜಿ ಗಂಟೆದ ಕಾರ್ಯಕ್ರಮಗೂ ಅಕಲಿಗೆ ಈ ವೇದಿಕೆಯನ್ನು ಬುಡ್ದು ಕೊರೊಂದಿಲ್ಲ. ದಯದಿದ್ದು ಗಟ್ಟಿ ಚಪ್ಪಾಳೆದ ಮೂಲಕ ಬೋಳ ಮಲ್ಲಿಗೆದ ಮಾತ ಕಲಾವಿದರೇನೆ ಈ ವೇದಿಕೆಗೆ ಎದುಕೊಂಗ ಪಂಪಿನ ಚಿತ್ತಿನ ಭಿನ್ನ ದೊಟ್ಟುಗು ನನ್ನ ದುಂಬತದ ವೇದಿಕೆಡೆ ಬೋಳ ಮಲ್ಲಿಗೆ ತಂಡದ ಕಲೆಡ್ದು ನೃತ್ಯ ವೈವಿಧ್ಯಮಯ ಸಾಂಸ್ಕೃತಿಕ ಕಾರ್ಯಕ್ರಮ. ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭ ನಿರ್ವಿಘ್ನಂ ಗುರುಮೇ ದೇವ ಸರ್ವಕಾಯೇಸು ಸರ್ವದ. ಸುರುಕಾದ ವಿಘ್ನಳನ ಅಧಿಪತಿಯಾಯ ನಂಚಿನ ಆನೆ ಮೋನ್ಯದ ಗಣಪತಿ ದೇರಿನ ದುಂಬತ್ತದಿ ಒಂದು ಬಲಿ ಚಕ್ರವರ್ತಿ ಆಳ್ವಿಕೆ ಮಲ್ತಿನ ನಾಡಿಗೆ ಪರಶುರಾಮೇರ್ನ ಕೊಡೆಲ್ಲ ಪೆಟ್ಟದ ಶಕ್ತಿದ ಮಣ್ಣು ನಮ್ಮ ತುಳುವ ನಾಡಿಗೆ ಪಚ್ಚ ಸಿರಿತ್ತ ನಾಗ ನಡೆತ್ತ ಸರ್ಪ ಜಡೆತ್ತ ಪಂಚವರ್ಣದ ಪಂಚೋಡಿ ಮನ್ನದ ಕಮ್ಮೆನದ ಆಚರಣದ ಬೂಡುವ ಒಂದು ಕೆನ್ನಗ ಅವೇ ನಮ್ಮ ತುಳುವ ನಾಡಿಗೆ. ಇಂಚಿತ್ತಿ ಈ ನಾಡಿಡು ಮುಂಡ ಒರಿತದ ಗಂಧ ಪಾಡುದು ಪೇರ್ದ ನೀರ್ಲಕ ಮೆರೆಪಾದು ಪೊಯ್ಯದ ಪುದೆನು ಮಾಯೋಡು ತುಂಬೊಂದು ಪೂತ ಪುದೆನು ಸಂಸಾರಕ್ಕೆ ಕೊರೊಂದು ನಮ್ಮುನಕ್ಲೆಗೆ ಇಮ್ಮುನು ಕೊಡ್ದು ನಮನ ಮಾತೆರ್ನಲ ಕಾತೊಂದು ಬೈದಿನ ಸತ್ಯಲಿನ ನೆನವರಿಕೆ ಮಲ್ತೊಂದು ಮೂಡಾಯಿ ಪಡ್ಡಾಯಿ ತೆಂಕಾಯಿ ಬಡಕಾಯಿ ಈ ನಾಲು ದಿಕ್ಕಡು ನೆಲೆಯಾಯಿನ ನಾಗ
ಬ್ರಹ್ಮರೇನು ಬೊಕ ಮಾತಾ ಇಷ್ಟಾರ್ಥ ಶಕ್ತಿಲನ್ನ ನೆನವರಿಕೆ ಮಲ್ತೊಂದು ಬೋಳ ಸೋಮನಾಥೇಶ್ವರ ದೇವರು ಅಂಚನೆ ಬ್ರಹ್ಮ ವೈದ್ಯರಲ್ಲ ನೆನವರಿಕೆ ಮಂತೊಂದು ಕಲಾಶಾರದ ಮಾತಿನ ಆಶೀರ್ವಾದ ನಟ್ಟೊಂದು ತುಳುವ ಸಾಂಸ್ಕೃತಿಕ ಕಲಾ ಬಳಗ ಬೋಳ ಎಂಕಲ್ನ ಸಾಂಸ್ಕೃತಿಕ ಲೇಸನು ಶುರು ಮಲ್ಪರೆ ನಿಗಲ ಮಾತೆರ್ನಲ ಅನೂಕೇನೊಂದು ಈ ಕಾರ್ಯಕ್ರಮ ನಮ್ಮ ಶುರು ಮಲ್ಪುಗ ಒವೇ ಹುಂಜಿ ಲೇಸು ವಿಘ್ನದಂತೆ ನಡೆಯೋಡಾಂಡ ವಿಘ್ನಗಳ ಅಧಿಪತಿಯಾಯಿನ ಆನೆ ಮೋನಿ ಗಣಪತಿ ದೇವರನ್ನು ನಮಕ ಸುರುಕತ ನೆನೆಯೋಡುಗೆ ಇತ್ತೆ ದೇವರನ್ನು ಸುಗಿಪರಿ ಬರೊಂದುಲ್ಲೇರು ನಮ್ಮ ಸ್ವಸ್ತಿ ಬೊಕ ಯಶ್ವಿತಾ. महागणपतिं मनसा स्मरामि महागणपतिं मनसा स्मरामि महागणपतिं मनसा स्मरामि महागणपतिं मनसा स्मरामि महागणपतिं वसिष्ठवामदेवादिवन्दितमहागणपतिं वसिष्ठवामदेवादिवन्दितमहागणपतिं महादेवसुतं गुरुगुहनुतं महादेवसुतं गुरुगुहनुतं मारकोटिप्रकाशं शान्तं महादेवसुतं गुरुगुहनुतं मारकोटिप्रकाशं शान्तं महाकाव्यनाटकादिप्रियम् महाकाव्यनाटकादिप्रियं मूषिकवाहनमोदगप्रियं महाकाव्यनाटकादिप्रियं मूषिकवाहनमोदगप्रियं महागणपतिं मनसा स्मरामि महागणपतिम्. ಆದಿವಂದಿತ ಆದಿ ಪೂಜಿತ ವಿಘ್ನಗಳ ಅಧಿಪತಿಯಾಯಿನ ಆನೆ ಮೋನೆ ದೇವರನು ನೆನೆತಿನ ಒಕ್ಕಲಿಗೂ ಸೊಲ್ಮೇಲು ಸಂದೈತ ಮಲ್ಪುಗ ನನ ನಮ ದುಂಬುದಲ್ ಕಾರ್ಯಕ್ರಮನು ಶುರು ಮಲ್ಪುಗ ಆವತ್ತೆ ನನ ದುಂಬುದಲೇಸ್ ಇಂಚೊಂಡು ಸ್ಟಾರ್ಟ್ ಮಲ್ಪುಗನೆ ಸ್ಟಾರ್ಟ್ ಮಲ್ಪುಗ ಒಂಜಿ ಅಪ್ಪೆನ ಕತೆ ಉಂದು. ದುಡ್ಡು ಕೊಟ್ಟರೆ ಬೇಕಾದು ಸಿಗುತ್ತೈತೆ ಈ ಜಗದಲ್ಲಿ ಕಾಣ, ಆದರೆ ಹೆತ್ತ ತಾಯಿಯ ಕಳಕೊಂಡ ಮ್ಯಾಲೆ ಮತ್ತೆ ಬರುವಳೇನ. ಒಂದೊಂಜಿ ಪಾತೆರ ಮಾತೆರೆಗ್ಲ ಗೊತ್ತಿಪ್ಪುನನೆ. ಅಮ್ಮ ಪಂಪಿನ ರಡ್ಡು ಅಕ್ಷರಡು ಏತು ಮೋಕೆ ಏತು ಕಾಳಜಿ ಉಂಡು ಪಂದು ನಮ್ಮ ತೆರೆಯೋ ನೋಡು. ಅಪ್ಪೆಗೆ ಅಗಲ ಜೋಕುಲೆ ಜಗತ್ತು ಕನಸಾದಿಪ್ಪುವಗೆ. ಅಪ್ಪೆ ನಮ್ಮ ಕೈತಲಡಿಪ್ಪುನಗ ಅಗಲ ಬೆಲೆ ಗೊತ್ತಾಪುಜಿಗೆ. ಅವೇ ನಮರ್ದು ದೂರ ಪೋನಗ ನಮಕ್ ಅಗಲ ಬೆಲೆಗೂ ಎಂಚ ಗೊತ್ತಾಪುಣು ಪಂಡ ನಮಕ್ ಅಗ್ಲಿನು ಪಿರಕನರೆಗೂ ಶಕ್ತಿ ಇಪ್ಪುಜಿಗೆ. ಇಂಚಿನ ಒಂಜಿ ಸತ್ಯನು ನಮ್ಮೆದುರು ನಿಗಲ್ನೆದುರು ತೋಪರೆ ಬರೊಂದುಲ್ಲೆರು ನಮ್ಮ ಕಲಾವಿದರು.
ಎದೆ ಹಾಲು ಕುಡಿದರು ಅಮ್ಮ ನೀನೇ ದೈವ ಅಂತ ಕಾಲು ಮುಗಿದರು ಬಾಡಿಗೆ ಒಂದೇ ಮನೆ ಬಾಳೆಗೆ ಒಂದೇ ಗೊನೆ ಭೂಮಿಗೆ ದೈವ ಒಂದೇನೆ ತಾಯಿ ದಾರಿಗೆ ಒಂದೇ ಕೊನೆ ರಾಗಿಗೆ ಒಂದೇ ತೆನೆ ಸೃಷ್ಟಿಸೋ ಜೀವ ಒಂದೇನೆ ತಾಯಿ ಬ್ರಹ್ಮ ವಿಷ್ಣು ಶಿವ ಎದೆ ಹಾಲು ಕುಡಿದರು ಅಮ್ಮ ನೀನೇ ದೈವ ಅಂತ ಕಾಲು ಮುಗಿದರು ಜಗದೊಳಗೆ ಮೊದಲು ಜನಿಸಿದಳು ಹುಡುಕಿದರೆ ಮೂಲ ಸಿಗದಯ್ಯ ತಡವಿರದ ಕರುಣೆ ಕಡಲಿವಳು ಕುಡಿಯಿರದ ದೇವಿ ಇವಳಯ್ಯ ಮನಸ್ಸು ಮಗು ತರ ಪ್ರೀತಿಯಲ್ಲಿ ಅರಸು ಹಸುತರ ತ್ಯಾಗದಲ್ಲಿ ಜಗತ್ತೂಗೋ ಜನನಿ ಜೀವದ ಜೀವತಾಯಿ ಬ್ರಹ್ಮ ವಿಷ್ಣು ಶಿವ ಎದೆ ಹಾಲು ಕುಡಿದರು ಅಮ್ಮ ನೀನೇ ದೈವ ಅಂತ ಕಾಲು ಮುಗಿದರು ದೂರ ಹೋದರು ಎಲ್ಲೇ ಇದ್ದರು ನೀನೇ ಮರೆತರು ತಾಯಿ ಮರೆಯಲ್ಲ ಸಾವೇ ಬಂದರು ಮಣ್ಣೆ ಆದರು ತಾಯಿ ಪ್ರೀತಿಗೆಂದೆಂದು ಕೊನೆಯಿಲ್ಲ ತಾಯಿನೇ ಎಲ್ಲ ಬದಲಾಗೋದಿಲ್ಲ ತಾಯಿನೇ ಎಲ್ಲ ಬದಲಾಗೋದಿಲ್ಲ ಉರುಡಿ ಕಳೆದೋದರು ಹಣೆ ಬರಹ ಬದಲಾದರು ಬೇಡುವನು ವರವನ್ನು ಕೊಡೆ ತಾಯಿ ಜನ್ಮವನು ಕಡೆತನಕ ಮರೆಯಲ್ಲ ಜೋಗಿ ಕಡೆತನಕ ಮರೆಯಲ್ಲ ಜೋಗಿ ಕಡೆತನಕ ಮರೆಯಲ್ಲ ಜೋಗಿ ಬೇಡುವನು ವರವನ್ನು ಕೊಡೆ ತಾಯಿ ಜನ್ಮವನು ಕಡೆತನಕ ಮರೆಯಲ್ಲ ಜೋಗಿ ಕಡೆತನಕ ಮರೆಯಲ್ಲ ಜೋಗಿ ಕಡೆತನಕ ಮರೆಯಲ್ಲ ಜೋಗಿ ತಾಯಿಯ ಅಪ್ಪುಗೆ ಬೆಳೆದ ಮರವಾಗಿ ನಿಂತಲ್ಲೇ ತಲೆವಾಗಿ ಈ ಭೂಮಿ ನೀಟಿ ಸ್ವರ್ಗವನ್ನೇ ಮತ್ತೆ ಚಿಗುರಿ
ಹರಿ ಓಂ. ಕ್ಷಮೆ ಪಡು. ತಾಂತ್ರಿಕ ದೋಷದ ಹತ್ರ ತಾಜಿ ಸಮಸ್ಯೆ ಮೂಡುದು ಬರ್ತನು ಉನ್ನೆ ನಮ್ಮ ತಡದ ತೋಚ್ಪಾವ ಈ ಡ್ಯಾನ್ಸ್ದ ಪ್ರೋಗ್ರಾಮನ್ನು ನನಗೆ ಸಲ ಕಡೆಗೆ ತುಜವ ನನ್ನ ದುಂಬುದ ಕಾರ್ಯಕ್ರಮಕ್ಕೆ ಒತ್ತು ಕೋರ್ಕ ಮೋಕೆದ ಬಂದುಲೆ ಭಾರತ ಪಂಪಿನ ಪುಣ್ಯದ ಮನಡು ಪುಡುದಿನ ನಮ್ಮ ಮಾಮಲ್ಲ ಭಾಗ್ಯಗೆ ದಾಯ ಪಂಡ ನಾಳೆ ಸುತ್ತೊಡ್ಲಪ್ಪಗೆ ಮಾನಿ ದೇಶಲು ನಮ್ಮನ್ನು ಮುಗಿಪರೆಲ್ಲ ಕಾತೊಂದುಲ್ಲ ಪಂಪಿನ ಸತ್ಯನ ಮದ ಪುಲಕ ಇಜ್ಜಿ ಅಂಡ ನಮ್ಮ ಇಲ್ಲಡು ಕಾರ್ದ ಮಿತ್ತು ಕಾರು ಪಾಡೊಂದು ಕುಸಲ ಬಾತಿರೊಂದು ಗೌಜಿ ಗಮ್ಮತ್ತಡು ಪೊರ್ತುಗೆತ್ತೊಂದುಲ್ಲ ಅಂಡ ಇರ್ಲ ಬಗೆಲ ಲೆಕ್ಕ ದೀವಂದೆ ಜೀವದ ಅಂಗಮೇನೆ ಮುಡಿದು ಒರಿ ಬೆಲೊಂದುಲ್ಲೆ ಆಯೆ ಬೇತ ಏರ್ಲಾತ್ತು ಬಂದುಲೆ ನಮ್ಮನ್ನು ಕಾಪುನ ಸೈನಿಕೆ ಆಯನ ಬದುಕುಡ್ಲ ಸಾರ ಕನಕುಲುಪ ಆ ಕನಕಲು ಸತ್ಯ ಆಪನ ಅತ್ತ ಆಯನ ಪ್ರಾಣ ಅಪ್ಪೆ ದೇಶಕ್ಕೋಸ್ಕರ ಅರ್ಪಣೆ ಆಪುಣ ಪಂಪಿನ ಸತ್ಯನು ಒಂಜಿ ಮೈಮ್ ಶೋತ ಮೂಲಕ ತೋಜಾದುಕೊರೆ ಬರಂದುಲ್ಲೇರು ನಮ್ಮ ತುಳುವ ಸಿರಿ ಸಾಂಸ್ಥಿಕ ಕಲಾ ಬಳಗ ಬೋಳ ಮಲ್ಲಿಗೆ ಮುಲ್ತ ಕಲಾವಿದರು जश्न है भारत रग रग में है जीत की आदत ऐसा हुनर दुश्मन भी सलामी दे तू सूरज हम तेरे उजाले तुझसे जुदा नहीं होने वाले आखिर तक हम सफर तिरंगे के जय हिंद जो नस नस में है हर बाजी फिर बस में है जिद जान के हिंदुस्तान बोले सुजलाम सुफलाम श्यामलां वन्दे मातरम् सुजलां सुफलां मलयज शीतलां सस्य श्यामलां वन्दे मातरम्
शुभयोगं कल्याणं वैभोगम् आनन्दरागाल शुभयोगम् रघुवंश रामय्य सुगुणाल सीतम्म वरमाल कैवेचु समयान शिवधनुవు విరిచాకే వధువు మది గెలిచాకే మోగింది కళ్యాణ శుభవీణ कल्याणं वैभोगं श्रीरामचन्द्रुनि कल्याणम् ಧೈರ್ಯ ನಮಗೆ ಕೇಳೋ ನಿನ್ನ ಹೆಸರೇ ಹೆಮ್ಮೆ ನಮಗೆ ನಿನ್ನ ಸೇವೆ ಶ್ರೇಷ್ಠ ನಮಗೆ ಗಡಿಯಲ್ಲಿ ಸಿಡಿದೇಳುವ ಸೈನಿಕ ಹೇ ನನ್ನ ಜಲ ನನ್ನಮ್ಮನಿ ಎಂದಿಗೂ ನಗುತ್ತಿರುನಿ ನನ್ನ ಕುರಿತು ನೀ ಕ್ಷಣ ಚಿಂತಿಸಬೇಡ ವಾಪಸ್ ಬಂದೇ ಬರ್ತೀನಿ ಹೇ ನನ್ನ ನೆಲ ಇದು ನನ್ನ ಜಲ ನನ್ನ ಜನಮನ ಎಂದಿಗೂ ನಗುತ್ತಿರಲಿ ಬಾನಂಗಳದಿ ಹಾರಾಡುತ್ತಲಿ ಆ ತಿರಂಗ ಧ್ವಜವೇ ಕಾಣಿಸಲಿ ಈ ಮಣ್ಣಲ್ಲೇ ಮರಳಿದರು ಈ ದೇಹ ಅಳಿಸಿದರು ಈ ನೆಲಕ್ಕೆ ಏನನ್ನೂ ಅನದಿರು ಆ ನದಿಯಲ್ಲಿ ಹರಿಯುವೆನ ನಿನ್ ಎದೆಯಲ್ಲಿ ಬದುಕುವೆನ ನನಗಾಗಿ ಎಂದೆಂದೂ ಅಳದಿರು ಈ ಮಣ್ಣಲ್ಲೇ
ಮರಳಿದರು ಈ ದೇಹ ಅದು ಅಳಿಸಿದರು ಈ ನೆಲಕ್ಕೆ ಏನನ್ನೂ ಅನದಿರು. ಆ ನದಿಯಲ್ಲಿ ಹರಿಯುವನ ನಿನ್ ಎದೆಯಲ್ಲಿ ಬದುಕುವನ ನನಗಾಗಿ ಎಂದೆಂದೂ ಅಳದಿರು. ನೀ ಕ್ಷಮಿಸಿ ಬಿಡು ನನ್ನ ಕಳಿಸಿಕೊಡು, ನಾ ಇದ್ದರೆ ನಿನ್ನ ಕೂಡುವೆನು. ಆ ದೇವರಲ್ಲಿ ಮರು ಜನ್ಮವನು ನಿನ್ನ ಮಡಿಲಲ್ಲಿ ವಾಪಸ್ಸು ಬೇಡುವೆನು. ನೀ ಕ್ಷಮಿಸಿ ಬಿಡು ನೀ ಕಳಿಸಿಕೊಡು, ನಾ ಇದ್ದರೆ ನಿನ್ನ ನೋಡುವೆನು. ಆ ದೇವರಲ್ಲಿ ಮರು ಜನ್ಮವನು ಈ ನೆಲದಲ್ಲೇ ವಾಪಸ್ಸು ಬೇಡುವೆನು. ಈ ಮಣ್ಣಲ್ಲೇ ಮರಳಿದರು ಈ ದೇಹ ಅದು ಅಳಿಸಿದರು ಈ ನೆಲಕ್ಕೆ ಏನನ್ನೂ ಅನದಿರು. ಆ ನದಿಯಲ್ಲಿ ಹರಿಯುವನ ನಿನ್ ಎದೆಯಲ್ಲಿ ಬದುಕುವನ ನನಗಾಗಿ ಎಂದೆಂದೂ ಅಳದಿರು. सबसे प्यारी तेरी सूरत, प्यार है बस तेरा प्यार ही। माँ तुझे सलाम, माँ तुझे सलाम, अम्मा तुझे सलाम। वंदे मातरम, वंदे वंदे मातरम, वंदे मातरम, वंदे मातरम, वंदे मातरम। माता की बोलो, ಭಾರತ್ ಮಾತಾ ಕಿ. ತುಕಾರಿಗಳು ಕೊಡರ ಜೋರಾದ ತಾಟಿ ಬಟ್ಟಲೆ ಎಂಚೆತ್ತಣ ನಮ್ಮ ನಲಿಕೆ ಎಂಗ್ ದಾದ ಪನೋಡಿಂದು ಗೊತ್ತಾಪುಜಿ ನಿಗಲ ತಾಟಿಡೆ ಗೊತ್ತಾಪುನು ನಮ್ಮ ನಲಿಕೆ ಏತು ಪೊರ್ಲಿತ್ತುಣು ಪಂದು ತಮ್ಮ ಪ್ರಾಣನು ಪನಕುದೀದು ನಮ್ಮ ದೇಶದ ಗಡಿನು ಕಾಪುನ ಸೈನಿಕರೇ ನಮ್ಮ ನಿಜವಾದಿನ ಹೀರೋನಕುಲುಗೆ ಒಂದೊಂಜಿ ಕೇವಲ ನಲಿಕೆ ಮಾತ್ರ ಅತ್ತು ಅವು ಒಂಜಿ ದೇಶ ಪ್ರೇಮ ತ್ಯಾಗ ಬಲಿದಾನ ಇಂದು ಪನೊಲಿ. ನಮ್ಮ ಸೈನಿಕರು ಎಲ್ಲ ಸಂಸಾರ ಕುಟುಂಬ ಐಶ್ವರ್ಯ ಸಂಪತ್ತು ಉನೇನು ಮಾತಾ ಬುರ್ದು ದೇಶದ ರಕ್ಷಣೆ ಮಲ್ಪರೆ ಉಂತುದೇರು ಪನ್ಪಿನ ಒಂಜಿ ಸತ್ಯನು ನಮ್ಮ ಈ ಸ್ಕಿಟ್ಟದ ಮುಖಾಂತರ ತಿಳಿಯೊಂಡ. ಇತ್ತೆ ಅಕಲಿಗು ಸೊಲ್ಮೇಲು ಸಂದೈತ ಮಲ್ತೊಂದುಲ್ಲೆ. ಇತ್ತೆ ಕುಡೊಂಜಿ ತೂಕತೆ ನಲಿಕೆ ದಾನಿ ದಾಲ ಜೋಶಿಜ್ಜಿ ಇಂಚನೆ ಜೋಶು ಅಕೇರಿ ಮುಟ ಇಪ್ಪಡು ಪಂದಕೇನೊಂದುಲ್ಲೆ. ಕುಡಂಜಿ ನಲಿಕೆ ತೂಕ ನಮ್ಮ ತುಳುನಾಡದ ಪೆರ್ಮೆದ ಕಲೆ ಯಕ್ಷಗಾನಗೆ ನೃತ್ಯ ಅಭಿನಯ ಪಾತೆರ ಮುಖ್ಯವಾದಿ ಪುನಃ ಯಕ್ಷಗಾನ ಒಂಜಿ ಸಮಗ್ರ ಕಲೆ ಎಂದೇ ಪುಗರ್ತೆ ಪಡೆದಳು. ತುಳುನಾಡದ ಆನ ಕಲೆಯಿಂದೇ ಯಕ್ಷಗಾನಗು ಪನ್ಪೆರಿಗೆ ಮಹಾಕಾವ್ಯದ ಕತೆ ಪುರಾಣ ಕತೆ ನೃತ್ಯ ಅಭಿನಯ ಸಂಗೀತ ವೇಷಭೂಷಣದ ಮುಖಾಂತರ ಜನರ ಮನಸ್ಸನ್ನು ತಲುಪುಂಡ ಕಲೆ ಇತ್ತು ನಾಡ ಅವೇ ನಮ್ಮ ಯಕ್ಷಗಾನಗೆ. ಇತ್ತೆ ನಿಗಲ ಮನಸ್ಸೆಲ್ಲ ತಲುಪರೆ ಬರೊಂದುಲ್ಲೆರು ನಮ್ಮ ಜೋಕುಲು ಅಕ್ಲಿಗು ಜೋರಾದ ಕೈ ತಾಟಿ ಬೊಟ್ಟುದು ನಮ್ಮ ಮಿತ ಚಾವಡಿಗೂ ಎತ್ಕೊನುಗ.
ಗೋವಿಂದಾಯ ನಮೋ ನಮಃ ಶ್ರೀ ಗೋವಿಂದಾಯ ನಮೋ ನಮಃ. ವಂದನಂ ಹರೇ ಗೋಪಕಂದ ಮುರಾರೇ ವಂದನಂ ಹರೇ ಗೋಪಕಂದ ಮುರಾರೇ ಅಭಿವಂದನಂ ಹರೇ ಗೋಪಕಂದ ಮುರಾರೇ ಅಭಿವಂದನಂ ಹರೇ ಗೋಪಕಂದ ಮುರಾರೇ ಮಂದ ಸ್ಮಿತವದನ ಮೃದುವಚನ ಸುಧಸಿಂಚನ ಕರ ವಂದನಂ ಹರೇ ಗೋಪಕಂದ ಮುರಾರೇ ಮಂದ ಸ್ಮಿತವದನ ಮೃದುವಚನ ಸುಧಸಿಂಚನ ಕರ ವಂದನಂ ಹರೇ ಗೋಪಕಂದ ಮುರಾರೇ ವಂದನಂ ಹರೇ ಗೋಪಕಂದ ಮುರಾರೇ. ವಿರಾಗಿ ಮನಕ್ಕೆ ನಿಲುಕ ಯೋಗಿ ಕರಕ್ಕೆ ಸಿಲುಕ ವಿರಾಗಿ ಮನಕ್ಕೆ ನಿಲುಕ ಸೌಭಾಗ್ಯವೀವ ಬಂಧು ಸುಧಾಮ ಮಿತ್ರ ಸುಗುಣ ಸಿಂಧು ವಂದನಂ ಹರೇ ಗೋಪಕಂದ ಮುರಾರೇ ವಂದನಂ ಹರೇ ಗೋಪಕಂದ ಮುರಾರೇ ಮಂದ ಸ್ಮಿತವದನ ಮೃದುವಚನ ಸುಧಸಿಂಚನ ಕರ ವಂದನಂ ಹರೇ ಗೋಪಕಂದ ಮುರಾರೇ ಅಭಿವಂದನಂ ಹರೇ ಗೋಪಕಂದ ಮುರಾರೇ. ಗೋವುಗಳಿಗಾಗಿ ಕಾಳ್ಗಿಚ್ಚ ನುಂಗಿ ಕಾಳಿಂಗ ಮರ್ದನ ಗೈದ ಹರಿ ದೇವರಾಜ ಬಲು ಋಷಿತನಾಗಿ ಮಳೆ ಸುರಿಸಲು ಬೊರೆದಿಗ ನೆಗಹಿಗಿರಿ ಮಾವ ಕಂಸ ಜಾಡೂರ ಶಗಣ ದೈತ್ಯಾಡಿಯ ತರಿದಳ ಮಗು ಹರಿ ಭಾವ ಬಲುಗುಣಗೆ ಗೀತ ಸುದೆಯನ್ನು ನುಡಿಸಿದ ಮಹಿಮೆಯನ್ನು ಕೇಸರಿ ವಂದನಂ ಹರೇ ಗೋಪಕಂದ ಮುರಾರೇ ಅಭಿವಂದನಂ ಹರೇ ಗೋಪಕಂದ ಮುರಾರೇ ಮಂದ ಸ್ಮಿತವದನ ಮೃದುವಚನ ಸುಧಸಿಂಚನ ಕರ ವಂದನಂ ಹರೇ ಗೋಪಕಂದ ಮುರಾರೇ ಅಭಿವಂದನಂ ಹರೇ ಗೋಪಕಂದ ಮುರಾರೇ. ಭೌಮಾಸುರನನ್ನು ವಧಿಸಿ ತರುಣಿಯರ ಸೆರೆ ಬಿಡಿಸಿದ ಹಮ್ಮೀರ ಹರಿ ಭಾಮಿನಿಯರ ಭರ್ತಾರ ನೆನೆಸಿ ಜಗ ಕುಳಿತ ನಿರಂತರ ಗೈದ ಹರಿ ಭೂಮಿಗೆ ಕಳೆ ಎನಿಸಿದ ದುರುಳರನ್ನು ನಿವಾರಿಸಿ ಸತ್ಬಲವಿತ್ತ ಹರಿ ಕಾಮಿತ ವರದ ಮುಕುಂದ ಜನಾರ್ದನ ಕೃಷ್ಣಾಚ್ಯುತ ಗೋವಿಂದ ಹರಿ ಕೃಷ್ಣಾಚ್ಯುತ ಗೋವಿಂದ ಹರಿ ಕೃಷ್ಣಾಚ್ಯುತ ಗೋವಿಂದ ಹರಿ ಕೃಷ್ಣಾಚ್ಯುತ ಗೋವಿಂದ ಹರಿ ವಂದನಂ ಹರೇ ಗೋಪಕಂದ ಮುರಾರೇ ಅಭಿವಂದನಂ ಹರೇ ಗೋಪಕಂದ ಮುರಾರೇ ಮಂದ ಸ್ಮಿತವದನ ಮೃದುವಚನ ಸುಧಸಿಂಚನ ಕರ ವಂದನಂ ಹರೇ ಗೋಪಕಂದ ಮುರಾರೇ ಅಭಿವಂದನಂ ಹರೇ ಗೋಪಕಂದ ಮುರಾರೇ.
ಈ ವೇದಿಕೆಡು ಪಜ್ಜೆ ಪಾಡಿನ ನಮ್ಮ ಜೋಕುಲೆಗು ನಿಕಲ ಪ್ರೋತ್ಸಾಹದ ತಮ್ಮನ ಓಕೆಂಡ ನಿಕಲು ಕೊರ್ಪಿನ ತಾಟಿ ಒರ ನಿಕಲ ರಡ್ಡು ಕೈನು ಒಟ್ಟು ಮತ್ತದು ಜೋರಾಯನ ತಾಟಿ ಪಾಡ್ಯಾಡ ನಮ್ಮ ದುಂಬತ್ತದ ನಾಲಿಕೆಯನ್ನು ತೋಜಾವಲಿ ಎಂಚ ಆವತ್ತ ತುಳುನಾಡದ ಮಸ್ತ್ ಆಚರಣೆಡು ಅಷ್ಟಮಿಲ ಒಂಜಿ ಅಷ್ಟಮಿಕೆಂಡ ದಾದ ನೆನೆಪಾಪುಂಡ್ ಪನೋಲಿಯ ನನ್ನ ಸೇಮಿಗೆ ದಡ್ಡೆ ಮೂಡ ಗುಂಡ ಅಂದು ಪನಡೆ ಅಮತ ತಿನಿಸುಲು ಆಂಡ ಅಷ್ಟಮಿ ಪಂಡ ನೆನೆಪಾಪನು ಕೃಷ್ಣ ಆತೆ ದ್ವಾಪರಯುಗಡು ಆ ಧರ್ಮೋ ತರೆದೆರ್ಪಿನ ಪೊರ್ತುಗು ಧರ್ಮ ರಕ್ಷಣೆಗೂ ಬೋಡಾದು ಆ ಧರ್ಮನು ತೆರಿಪಾರೆಗೆ ಬೋಡಾದು ವಿಷ್ಣು ದೇವರು ಎಡಮನೆ ಅವತಾರಡು ಶ್ರೀ ಕೃಷ್ಣ ಆದು ದೇವಕಿ ದೇವಿನ ಪುಣ್ಯ ಗರ್ಭೋಡು ಪುಟ್ಟದು ನಂದ ಗೋಕುಲಡು ಬುಲೆವೇರು ಆ ಕೃಷ್ಣ ದೇವರಿನ ಒಂದೊಂಜಿ ಕತೆಟ್ಲ ಅರೆನ ಲೀಲೆ ಉಂಡು ಆ ಕೃಷ್ಣ ಲೀಲೆ ನಿಕಲೆದ್ರು ಕನಪುನ ಎಲ್ಲಿಯ ಪ್ರಯತ್ನ ನಮ್ಮ ಅಂಚಾದು ಉಡುಪಿ ಶ್ರೀ ಕೃಷ್ಣನ ಮನಸಾರ ಸುಗಿ ತಂದು ನಿಕಲೆದುರು ಕೃಷ್ಣ ಲೀಲೆ ಹಲೋ ಆತ್ಮೀಯ ಬಂಧುಲೆ ಏರ್ನಂಡಲ ಒನಸಾವರೆ ಬಾಕಿ ತಂಡ ಒನಸು ಮಲ್ಪೊಡು ಪಂದನಿಕಳ್ಳ ಮೂಕಿಡು ಭಿನ್ನ ಮಲ್ತೊಂದುಲ್ಲ ಏರಂಡಲ ಒನಸು ಮಲ್ಪರೆ ಬಾಕಿ ತಂಡ ಆಯ್ನಾದ ಬೇಗ ಒನಸು ಮಲ್ಪೊಡು ಪಂದ ಕುಡೋರ ಬೊಕ್ಕರ ನಿಕಳ್ಳ ಅತಿ ಪ್ರೀತಿಡು ಮೂಕಿಡು ಭಿನ್ನ ಮಲ್ತೊಂದುಲ್ಲ ಧರ್ಮದ ನಡೆಯನ್ನು ನುಣುಚಿ ನಡೆದ ಅಸುರ ಶಕ್ತಿ ಪ್ರೀತಿ ಬಾಂಧವ್ಯವನ್ನೇ ಕಡೆಗಣಿಸಿ ತನ್ನ ಮೃತ್ಯುವನ್ನು ನಾಶ ಮಾಡಲು ಹೊರಟ ರಾಕ್ಷಸ ಅಸಾಧ್ಯ. कहाँ पे बचेगा उठा तो गिरेगा गिरा तो चिरेगा छिपा तो मिलेगा मिला तो मारेगा बच सके तो बच ले आज आंधी है ये ज़लज़ला है पूरे जोर पर चला है किसमें दम है जो लड़ा है कौन रह सका खड़ा है सबसे अटल सबसे प्रबल शस्त्र रचित रक्त चरित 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 सबसे अटल सबसे प्रबल शस्त्र रचित रक्त चरित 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 ಬೃಂದಾವನ ಸಕಲ ಜೀವರಾಶಿಗಳು ಹಸುರಾಗಿ ಬೆಳೆದವನ ನಂದನ ಕಂದನಾಗಿ ಯಶೋದೆಯ ನಲ್ಮೆಯ ಮಗನಾಗಿ ಗೋಪಾಲರೊಂದಿಗೆ ಆಟವಾಡುತ್ತಾ ಬೃಂದಾವನದಲ್ಲಿ ಬೆಳೆಯುತ್ತಿದ್ದ ಕೃಷ್ಣ. ಗೋಪಾಳ ಗೋವಿಂದ ರೇ ಗೋಪಾಳ ಯಶೋದೆच्या तान्ह्या बाळ गोविंद रे गोपाळ गोविंद रे गोपाळ आला रे आला गोविंद आला गवळ्याच्या बोरीनं जरा मटकी सांभाळा. आला रे आला गोविंद आला गवळ्याच्या बोरीनं जरा मटकी सांभाळा. गोविंद रे गोपाळ गोविंद रे गोपाळ आला रे आला गोविंद आला गवळ्याच्या बोरीनं जरा मटकी सांभाळा. आला रे आला गोविंद आला गवळ्याच्या बोरीनं जरा मटकी सांभाळा. टेन्शन नाही लेता ये बंदा किती पण उंचावर बांधा. टेन्शन नाही लेता ये बंदा किती पण उंचावर बांधा. हे नाद करायचा नाही औंधा आला 10 थरांचा गोविंदा. गोविंद रे गोपाळ यशोदेच्या तान्ह्या बाळ गोविंद रे गोपाळ गोविंद रे गोपाळ तुझ्या घरात नाही पाणी घागर उताणी रे गोपाळा. घरात नाही पाणी घागर उताणी
ರಾಧಾಕೃಷ್ಣರ ಪ್ರೇಮ ಕಥೆ ಅಜರಾಮರ. ಕೃಷ್ಣನಿಗೂ ರಾಧೆಗೂ ಪ್ರೀತಿಯ ಮೇಲೆ ಅಪಾರ ಗೌರವವಿತ್ತು. ಕೃಷ್ಣ ಎಲ್ಲರ ಮನಸೆಳೆಯುವ ಚಿತ್ತಚೋರ. ಆದರೆ ರಾಧೆಗೂ ಅವನಿಗೂ ವಿಶೇಷ. ಆ ಪ್ರೇಮದಲ್ಲಿ ಸ್ಪರ್ಧೆ ಇಲ್ಲ, ಹೃದಯಪೂರ್ವಕ ನಂಬಿಕೆ ಇದೆ. ಈ ಪ್ರೇಮದ ಕಥೆಗೆ ಮುನ್ನುಡಿ ಬರೆದ ಮಾಧವ ಪ್ರೀತಿ ಗೆಳೆತನದ ಬಾಂಧವ್ಯವನ್ನು ಸಾರುತ್ತಾ ಸಂಬಂಧಗಳ ಮೌಲ್ಯತೆಯನ್ನು ತಿಳಿಸುವ ರಾಧೇಶ್ಯಾಮರು. जो है अलबेला मदनैनो वाला, जिसकी दीवानी ब्रिज की हर बाला, वो किसना है, वो किसना है, वो किसना है, वो किसना है, किसना है। जो है अलबेला मदनैनो वाला, जिसकी दीवानी ब्रिज की हर बाला, वो किसना है, वो किसना है, वो किसना है, किसना है। ಧರ್ಮ ಅಧರ್ಮಗಳ ಪೈಪೋಟಿ, ದ್ವೇಷ, ಅಸೂಯೆ, ಅಧಿಕಾರದ ಆಸೆ, ಮಿತಿಮೀರಿದ ಮದ, ಮಾನ ಅಪಮಾನದ ತಾಸಾರಗಳಿಂದ ಯೂತಕ್ಕಿಳಿದ ಕೌರವರು ಪಾಂಡವರು. ಧರ್ಮಜನ ಧರ್ಮವು, ಶಕುನಿಯ ಕುಟಿಲತೆಯು, ಕರ್ಣನ ದಾನವು, ದುರ್ಯೋಧನನ ದ್ವೇಷವು, ಆ ದ್ವೇಷದ ಬಲೆಯಲ್ಲಿ ಸಿಲುಕಿದ ದ್ರುಪದ ಕನ್ಯೆಯ ಪರದಾಟವು. ಶ್ರೀಕೃಷ್ಣನ ಮಹಿಮೆಯ ದಾಳಗಳ ಇತಿಹಾಸದ ಪ್ರಮಾಣವೇ ಮಹಾಭಾರತ.
कैसी ये सभा है जिसमें द्रौपदी का स्वाभिमान लज्जित हो। सब मौत खड़े वहां मेरा सखा मेरा कृष्णा आएगा मेरी रक्षा करेगा। हे कृष्ण मेरी लाज रखिए मेरी लाज। बोलो श्री कृष्ण परमात्मा की। बोलो श्री कृष्ण परमात्मा की। ಕೇಶವ ಮಾಧವ ಗೋವಿಂದ ಹರಿ ಗೋವರ್ಧನಧಾರಿ ಮುರುಳಿ ಮನೋಹರ ಇಂಚಿನ ನಾನಾ ಪುದರು ಪಡೆದು ಧರ್ಮದ ಪರ ಉಂತುದು ಧರ್ಮ ಸ್ಥಾಪನೆ ಮಲ್ತದಿನ ಶ್ರೀ ಕೃಷ್ಣ ದೇವರಿನ ಸುಂದರ ಕೃಷ್ಣ ಲೀಲೆನು ನಿಗಲ ಎದುರು ಮಲ್ತು ತೋಪಾಯಿನಕ ನಮ್ಮ ಕಲಾವಿದರಿಗೂ ಸೊಲ್ಮೆಲು ದಾನೆ ದಾಲ ಸುದ್ದಿ ಇಜ್ಜಿ ಅನೀತು ಪನೊಂದುಲ್ಲೆ ಒಂಜಿ ತಾಟಿಲ ಗುರ್ಪುಜರು ದಾಲ ಜೋಶ ಇಜ್ಜಿ ಅಕೇರಿ ಮುಟ ಜೋಶ್ ಉಂಡು ಪಂದ್ ನನ್ನ ತುಳುನಾಡದ ಬಗ್ಗೆ ವರ್ಣನೆ ಮಲ್ಪುಗನೆ ನಲಿಕೆದ ಮುಖಾಂತರ ಬಡಕಾಯಿ ಭದ್ರಗಿರಿ ತೆನೆಕಾಯಿ ಚಂದ್ರಗಿರಿ ಮುಟ್ಟ ಮೂಡಾಯಿ ಘಟ್ಟದ ಕಡೆರ್ದು ಪಡ್ಡಾಯಿ ಕಡಲ ಬರಿ ಮುಟ್ಟ ಬಾರಿ ಪಸರಿನಂಚಿನ ವಿಶಾಲವಾದ ನಾಡಿತ್ತುಂಡಾಂಡ ಪುಣ್ಯದ ಗೂಡಿತ್ತುಂಡಾಂಡ ಕಾರ್ಣಿಕದ ಮಣ್ಣಿತ್ತುಂಡಾಂಡ ಅವೇ ನಮ್ಮ ತುಳುನಾಡಿಗೆ ಪುರಾತನ ಕಾಲೊಡು ಪರಶುರಾಮ ದೇವರು ಕಡಲ ಬರಿಕು ಪೋದು ತನ್ನ ಕುಡಲಿನ ದಕ್ಕುವೆರಿಗೆ ಅವೆಗ ಕಡಲದ ನೀರಲು ಪಿರಪೋದು ಪುಟ್ಟು ನಂಚಿನ ನಾಡೆ ನಮ್ಮ ತುಳುನಾಡಿಗೆ ದೈವಾರಾಧನೆ ಕೋಲ ಕಂಬಳ ಅಮಾವಾಸ್ಯೆ ಕೋರ್ದಟ್ಟ ಒಂದು ಪೂರ ತುಳುನಾಡದ ಆಚರಣೆಗೆ ಹಬ್ಬ ಈತು ಉಂಡತ್ತೆ ನಮ್ಮ ತುಳುನಾಡದ ಬಗ್ಗೆ ನನಲ ಪನರೆ ಪಂಡಲ ಮುಗ್ಯುಜಿಗೆ ಇತ್ತೆ ನಲಿಕೆದ ಮುಖಾಂತರ ತುಳುನಾಡದ ಎಲ್ಲಿಯ ಜೋಕುಲು ನಿಗಲ ಎದುರು ಪಜ್ಜೆ ಪಾಡದು ತುಳುನಾಡದ ನನಾತು ವರ್ಣನೆ ಮಲ್ಪರೆ ನಿಗಲ
ದೊಟ್ಟುಗು ಎಲ್ಲೆಲ್ಲೆ ಪೆಜ್ಜೆ ಪಾರ್ದೆ ನಾಲ್ತಿನ ಜೋಕುಲೆಗು ಸೊನ್ಮೆಲು ಸಂದೈತ ಮಲ್ದೊಂದು ಅನ್ನದುಂಬಗು ಬ್ರಹ್ಮರೇ ಸೃಷ್ಟಿ ಪಂಚವರ್ಣದ ಪುಂಚದ ಮಣ್ಣು ನಮ್ಮ ಈ ತುಳುವ ನಾಡು ಪರಪಿನಾಗಕ್ಕೆ ತೇವರೇ ಪಂಡದ ಪರಕೆ ಸಂದಾಯಿನ ನಮ್ಮೊಳಗಿದ ಮಣ್ಣು ನಮ್ಮ ಈ ತುಳುವ ನಾಡು ಕಾಟು ಕಲ್ಲುಗು ತೋಡ ನೀರುಗು ಕಾಡ ಪುರ್ಪ ಏರಾದು ಸತ್ಯಲಯ ಪಂಡದ ತರತಕ್ಕಾಯಿನ ಕಾರಣಿಕದ ಮಣ್ಣು ನಮ್ಮ ತುಳುವ ನಾಡು. ಎಸ್, ಬೊಟ್ಟಿ ದಾಸಗ ಗಟ್ಟಿ ಬೆಚ್ಚೆ ಪಾಡನ ಗರ್ವದ ಪಿಲಿಕಲು ಉಪ್ಪುನ ನಾಡು ಒಂದು ಕೇಂಡ ಅವು ನಮ್ಮ ತುಳುನಾಡಿಗೆ. ಕ್ಷಮೆ ಪಡು. ನಮ್ಮನೆ ಊರತೆ ನಮ್ಮ ಜೋಕುಲ ಬೊಟ್ಟಿ ತಾಸಗ ಗಟ್ಟಿ ಪೆಜ್ಜೆ ಪಾಡುನ ಗರ್ವದ ಪಿಲಿಕಲು ಉಪ್ಪುನ ನಾಡು ಒಂದು ಕೇಂಡ ಅವು ನಮ್ಮ ತುಳುನಾಡಿಗೆ. ಇಂಚಿತ್ತಿನ ಸಾರ ಇತಿಹಾಸ ಲುಪ್ಪುನ ಈ ನಮ್ಮ ತುಳುನಾಡಿದ ರಂಗನ ನನಾತ ಮಿತ್ತೋರ್ಮೆಗೆ ಮಲ್ಪರ ಬರೊಂದುಲ್ಲೆರು ಪರಶಿವನ ಆರಾಧಿಕೆರು ಮೊಗಲೇನು ಜೋರಾಯನ ತಾಟಿ ದೊಟ್ಟುಗು ಮಿತ್ತೋರ್ಮೆಗೆ ಎತ್ಕೊನುಗ. ಕಾಪಾಡ್ದೋನೆ ಕಂಡೆ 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 ಕಂಡೆನಾ ಕಂಡೆ ಪರಶಿವನ ಕಂಡೆ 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 ಕಂಡೆನಾ ಕಂಡೆ ಪರಶಿವನ ಓ ಕಲ್ಲು ಮುಳ್ಳಿನ ಹಾದಿಯಾಗೆ ಕೊಂಬಿದ್ರೆ ಇಳಿಜಾರದು ಇನ್ನೊಂದ್ ಹೆಜ್ಜೆ ಊರಂಗಿಲ್ಲ ನಂಗಾದ ಕ್ವಾರಣ್ಯನೆ ಕೈಯಾಗ ಹಿಡಿದು ಕಾಣ್ದಂಗ್ ಬಂದು ಕಾಪಾಡ್ದೋನೆ ಕಂಡೆ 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 ನಾ ಕಂಡೆ ಪರಶಿವನ ಕಂಡೆ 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 ನಾ ಕಂಡೆ ಪರಶಿವನ ದಮಡಿಗಿಚ್ಕೊಂಡವನೆ ಕೋಟಿ ಕೋಟಿ ಸೋನೆ ಬಂಗೆ ಕಟ್ಟಿದ್ದವನೆ ಹೋ ಕತ್ಲೆ ಕತ್ಲೆ ಜೀವನ ಪೂರ್ತಿ ಕತ್ಲಾಗೆ ಆಕಾಶಾನೆ ಕಚ್ಚಿ ತಲೆಮ್ಯಾಗ ಬಿದ್ದಂಗೆ ಮುದ್ದೆ ಹೋಯ್ತೋ ಜೀವನ ಇನ್ನು ಬಾಳ್ಗೋದ್ಯಾಕೆ ಕತ್ಲಾಗಿಡ್ಕೋ ಬೆಳಕಿ ನಂಗೆ ಮಾಡ್ದಂಗ್ ಬಂದು ಕಾಯೋಣವನೆ ವಾರಮ್ಯಾನೆ ಕೈಯಾಗಿಡ್ದು ಬಂದವನವನೆ ಕೈಗೆ ಬಂದು ಮಾಡೋನು ಏಳು ಮಲೆ ಮಾದಪ್ಪನೆ ಕಂಡೆ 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 ನಾ ಕಂಡೆ ಪರಶಿವನ ಕಂಡೆ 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 ನಾ ಕಂಡೆ ಪರಶಿವನ
ಕಂಡೆ ಕಂಡೆ ನಾ ಶಿವ ದೇವೇರಿನ ಸ್ಮರಣೆ ಮಲ್ತಿನ ಒಕ್ಕಲೆಗೂ ಉಡಲ್ದಿಂಜಿ ಸೊಲ್ಮೇಲು ಸಂದೈತ ಮಲ್ಪುಗ ದಾನೆ ಒಂಜಿ ಕ್ಲಾಪ್ ಲಬಾಡು ಜರ ತಾಟಿಲ ನಮ ದುಂಬುದ ನಲಿಕೆನು ತೂಕತ ನನ ದುಂಬುಗು ಈ ಮಿತ್ತ ಚಾವಡಿದ ರಂಗನು ನನಾತು ಮಿನ್ಕರೆ ಬರೊಂದುಲ್ಲೆರು ನಮ್ಮ ತಂಡದ ಕಲಾವಿದರು ಮುಕಲಿಗೂ ಜೋರಾದ ತಾಟಿ ಬೊಟ್ಟುದು ನಮ್ಮ ಮಿತ್ತ ಚಾವಡಿಗೂ ಎತ್ಕೊನುಗ
छाती अगर मराठा साम्राज्य के विरुद्ध सोचने की जरूरत की हम शोर नहीं करते, सीधा शिकार करते हैं। मूढ़ प्रताप पुरंदर क्षत्रिय कुलावतंस सिंहासनाधीश्वर राजाधिराज श्रीमंत श्री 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 छत्रपति शिवाजी महाराज की आदि अग्नि अनंत अग्नि पर्वत अग्नि वन अग्नि काल अग्नि पाताल अग्नि रक्षक अग्नि रण अग्नि आदि अग्नि अनंत अग्नि पर्वत अग्नि वन अग्नि काल अग्नि पाताल अग्नि रक्षक अग्नि रण अग्नि वाला नृत्य किया, आग में भी नृत्य किया, हम है आदिकाल के ये सत्य बताए। पेड़ की जो शाखा हिले झूम के जो हाथी चले, कल की वो कल की दिशा दिखाए। कटारी पे धार पड़े भेड़िया हो भाग खड़े, अग्नि पक्षी चट्टानों पे चीखे जोर से। शत्रु जीव कांप उठे, डर से जिगर कांप उठे, ये अग्नि जो आती दिखे दूर से। कटार लेके आ, तलवार लेके आ, हजार लेके आजा। कटार लेके आ, तलवार लेके आ, हजार लेके आजा आजा। आदि अग्नि अनंत अग्नि पर्वत अग्नि वन अग्नि आदि अग्नि पाताल अग्नि रक्षक अग्नि रण अग्नि। पूरे खानदान की लाश पर खड़े होकर हमने ताज पहना था, उसे दोबारा उसी वक्त पहनेंगे जब उस सांबा की चीखें पूरे हिंदुस्तान में गूंजेगी। होलिका जले शत्रु राह में मिले हमने, जब जब शमशीरें ताने है माए भवानी। सनन आंधियां उठे शत्रु जड़ से ही मिटे हमने, बात यही मन में ठाने है माया भवानी। हम सब मर्द मावड़े बड़े खुददार हैं, अब हर एक दिन स्वराज का त्योहार है। अब ये शीश ना झुके तेरी लाज हम रखे, तेरे चरणों की शपथ मां जगदम्बे है माया भवानी। समय आ गया है, कददार होगा। औरंग और उसकी सल्तनत को जला के राख कर देंगे। हमें हराने वाली हर कोशिश को मारेंगे, हर षड्यंत्र को तोड़ेंगे। छत्रपति शिवाजी महाराज का सपना पूरा करके ही छोड़ेंगे। जय भवानी, पार्वती पते। 20 माओलों की टुकड़ी तैयार है आपको सुरक्षित रायगढ़ ले जाने के लिए। कृपा करके आप यहाँ से तुरंत निकल जाए। चंदूगा मात्या, कभी शेर के छावा को कुत्तों के पिल्लों से डर के भागते हुए देखा है। हमारा जंगल में फाड़ने का मन कर रहा है। छत्रपति शिवाजी महाराज को शेर कहते हैं और शेर के बच्चे को हाथी घोड़े तोप तलवारें, फौज तो तेरी सारी है, पर जंजीर में जकड़ा राजा मेरा अब भी सब पे भारी है। समझ नहीं आता आप मित्र हो, सेवक हो या हमारी छाया हो। चंदूका मात्या, हम नमक हैं महाराज, जब जहां जितनी आवश्यकता हो प्रयोग कर लीजिए।
देखिए हम आपको शत्रु के घाव पे लगाएंगे छंदों का वाद्य। सौभाग्य सौभाग्य। कविताएं खत्म हुई राजे, अंत में जीत आपकी हुई। जनमानस के धूप रोगे, चरम चमकती धूप रोगे। प्रसन्न रहे माता जगदम्बा और छत्रपति और सजर संबा। हम नमक है महाराज, हम नमक है। तुम नमक नहीं चंदन हो कवि, तुम तिलक हमारे माथे का। ಬಂಧುಲೆ ಬಾರಿ ಪುರ್ಲುದ ಒಂಜಿ ನೃತ್ಯ ರೂಪಕ ಕಾರ್ಯಕ್ರಮ ಧರ್ಮದ ಸಾರ ವಿಚಾರದ ತಿರ್ಲು ಪಟ್ಟಣಂಚಿನ ಕಾರ್ಯಕ್ರಮ ಇತ ಒಟ್ಟುಗು ತುಳುವ ಸಂಸ್ಕಾರದ ಮಣ್ಣ ಕಮ್ಮೆ ನನಗೆ ಜನಮಂದೆಗೆ ಬಾರಿ ಪುರ್ಲುಡೆ ಮುಟ್ಟಾವನಂಚಿನ ಒಂಜಿ ಸನ್ನಿವೇಶದ ನೃತ್ಯ ರೂಪಕನ ಸುಮಾರು 1 ಗಂಟೆ ಹಿಡಿದು ಮಿತ್ತದ ಕಾಲ ನಮಗೋಸ್ಕರ ಅರ್ಪಣೆ ಮಾಡ್ತಿನ ತುಳುನಾಡ ಮಲ್ಲಿಗೆ ಮುಖಲಿಡ್ದೆ ಸಾದರ ಪಡಿಸಾನಂಚಿನ ಈ ಒಂಜಿ ಪ್ರಸ್ತುತಿ ನೃತ್ಯ ವೈವಿಧ್ಯಮಯ ಕಾರ್ಯಕ್ರಮ ನಮ್ಮ ಮಾತೆರ್ಲ ತೂದು ಕಣಲಿಲ್ಕೆ ತುತ್ತಿನಗಲುಲ್ಲ ಒಂಜಿ ಗಟ್ಟಿ ಚಪ್ಪಾಳೆ ಬರಡೆ ಆ ಕಲಾವಿದರಿಗೆ ಅಂಚನೆ ನಿಕುಲು ನಿರೀಕ್ಷೆ ಮಲ್ಪನಂಚಿನ ನನ್ನ ರಡ್ಡೆ ನೃತ್ಯ ಈ ವೇದಿಕೆ ನಡಪರೆಂಡು ಐದು ಬೊಕ್ಕ ಸಾಂಸ್ಕೃತಿಕ ರಂಗದೋಕುಳಿಗೆ ಪುರ್ಲುದ ಪೂರ್ಣ ಚುಕ್ಕೆ ಕೊರ್ರೆವುಲ್ಲ ಬಂದುಲೆ ನಿಕುಲು ನಿರೀಕ್ಷೆ ಮಲ್ಪನಂಚಿನ ನನ್ನ ದುಂಬುದ ನೃತ್ಯ ಕರಾವಳಿ ಕರ್ನಾಟಕದ ಒಂಜಿ ಬಾರಿಯಾತ ಪುಗರ್ತದ ಕಲಾ ತಂಡ ನಮ್ಮ ಟಿವಿ ಡ್ಯಾನ್ಸ್ ವಾರಿಯರ್ಸ್ ಖ್ಯಾತಿದ ರಾಜ್ಯ ಮಟ್ಟದ ಒಂಜಿ ನೃತ್ಯ ಸ್ಪರ್ಧೆಗಳ ಬಹುಮಾನ ಪಡೆಯಿನ ತಂದೆ ರಾಷ್ಟ್ರೀಯ ಮಟ್ಟದ ಒಂಜಾತ ಜನಪದ ನೃತ್ಯ ಕಾರ್ಯಕ್ರಮ ಕುರಂದು ಬಹುಮಾನ ಪಡೆಯಿನ ಚಿತ್ತಿನ ಓಂಕಾರ್ ಡ್ಯಾನ್ಸ್ ಸ್ಟುಡಿಯೋ ಪಡುಬಿದ್ರಿ ಮೊಕಲ್ನ ನೃತ್ಯ ಕಾರ್ಯಕ್ರಮ ನನ್ನ ಮಿತ ಚಾವಡಿಡ್ ದುಮ್ಮುಕನ ಒಂದುಲ ಬಂದುಲೆ ಈಶಾನ್ಯ ಭಾಗದ ಒಂಜಿ ಜನಪದ ಶೈಲಿದ ಒಂಜಿ ನೃತ್ಯ ಕಾರ್ಯಕ್ರಮ ದುಷ್ಟ ದುರುಳೆರೆನೆ ಜಗನ್ಮಾತೆಯಾದ ಕಾಳಿನ ರೂಪ ಜನ್ಮ ಪಡೆಯಿನ ಚಿತ್ತಿನ ಜಗನ್ಮಾತೆ ದುಷ್ಟ ದುರುಳೆರೆನೆ ಸಂಹಾರ ಮಲ್ಪನ ಚಿತ್ತಿನ ಒಂಜಿ ನೃತ್ಯ ರೂಪಕ ಈ ವೇದಿಕೆಡೆ ಇತ್ತೆ ಪ್ರಸ್ತುತಿನ ಸಾದರ ಪಡಿಸಾರವಲ್ಲೇರಿ ನಮ್ಮ ಪೆರ್ಮೆದ ಕಲಾವಿದಿರಿ ಓಂಕಾರ್ ಡ್ಯಾನ್ಸ್ ಸ್ಟುಡಿಯೋ ಪಡುಬಿದ್ರಿ ಬಂದುಲೆ ಒಂಜಿ 700ಕ್ಕೂ ಮಿಕ್ಕದ ಕಾರ್ಯಕ್ರಮ ವೇದಿಕೆ ಕೊರ್ನಂಚಿತ್ತಿನ ಕಲಾವಿದರನ ಸಮಾಗಮನದ ಒಂಜಿ ತಂಡ ಇನಿ ಕರಾವಳಿ ಕರ್ನಾಟಕ ತಂದೆ ಕರ್ನಾಟಕದ ರಾಜ್ಯದ ಬಾರಿಯಾತ ವೇದಿಕೆಡೆ ನೃತ್ಯ ಕಾರ್ಯಕ್ರಮ ಕೊರ್ನಂಚಿತ್ತಿನ ನಮ್ಮೂರ್ದ ಕಡಲ ಪುಡೆತ ಒಂಜಿ ಕಲಾವಿದರನ ತಂಡ ಇನಿ ಕಾರ್ಯಕ್ರಮ ಕೊರ್ರೆ ಮಿತ್ತ ಚಾವಡಿಗೆ ಬರಂದುಲ್ಲೇರಿ ಒಂಜಿ ಬರ್ಜಾರಿ ಚಪ್ಪಾಳೆ ದೊಟ್ಟುಗು ಕಲಾವಿದರೇನೆ ಮಿತ್ತ ಚಾವಡಿಗೆ ಬಾರಿ ಪ್ರೀತಿಡಿ ಎದ್ಕೊರ್ಂಗ ಪನ್ಪಿನ ಚಿತ್ತಿನ ಭಿನ್ನಯ ಬಂದುಲೆ നടതാള വേഗഗതിയാർന്ന നാരി ഇവൾ ഭദ്രകാളി രുതിരമാലെ മഹാകാളികയെ മഹാപ്രളയ രൂപിണി പ്രചണ്ഡകാളി ഭൂതപ്രേത ഗണദാസനി സേവിത ചുടല കാളി ഹരപുത്രി ശിവേ കരാള രൂപ മദന സ്മരണേ കൃഷ്ണ ഹര ഭദ്രകാളി
शरचंद्र प्रभा विलयगले रक्तहारं कपालमालति घोररूपिणी अनगदलिन कुमुरलिकुल मंगलं कुवलय निर्भय शङ्कर कृतकारिणी महिषासुरमर्दिनि रक्तचामुण्डि भैरवी जय सर्वगते देवी कालरात्रि नमस्तुते जय त्वं देवी चामुण्डे जय भूतापहारिणि जय सर्वगते देवी कालरात्रि नमस्तुते जयन्ती मंगला काली भद्रकाली कपालिनी दुर्गा शिवा क्षमा धात्री स्वाहा स्वाहा नमस्तुते या देवी सर्वभूतेषु मातृरूपेण संस्थिता नमस्तस्मै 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 नमो नमः। कर्म में मोक्ष भी में प्रकाश में अंधकार भी में काली में महाकाली में कालिकाय हुम स्वाट क्रम कालिकाय हुम स्वाट भद्रकाली कपालिनी जयन्ती मंगला काली भद्रकाली कपालिनी दुर्गा क्षमा शिवा दात्री स्वाहा स्वधा नमोस्तुते दुर्गा क्षमा शिवा धात्री स्वाहा स्वधा नमोस्तुते
ಸುಲ್ಮೆಲು ಬಾರಿ ಪುರ್ಲುದ ಒಂಜಿ ನೃತ್ಯ ರೂಪಕ ಕಾರ್ಯಕ್ರಮ ಈಶಾನ್ಯ ಭಾರತದ ಒಂಜಿ ನೈಜ ಕಥೆನ ನೃತ್ಯ ರೂಪಕವಾದ ನಮಕ್ ಮಾತೆರೆಗ್ಲ ತಿರುಪಾಯಿನ ಚಿತ್ತಿನ ಪಡುಬಿದ್ರೆದ ಓಂಕಾರ್ ಓಂಕಾರ್ ಡ್ಯಾನ್ಸ್ ಸ್ಟುಡಿಯೋ ಪಡುಬಿದ್ರಿ ಮೊಕ್ಕಲಿಡಿದ ಬಾರಿ ಪೊರ್ಲದ ಒಂಜಿ ನೃತ್ಯ ಕಾರ್ಯಕ್ರಮ ನಮಗೋಸ್ಕರ ಅರ್ಪಣೆ ಮಲ್ದಿರಿ ನನ್ನ ದುಂಬಾಗ ಮಿತ್ತ ಚಾವಡಿಗೆ ಬರೊಂದುಲ್ಲೆರೆ ನಮ್ಮ ಊರ್ದ ನೃತ್ಯ ಕಾರ್ಯಕ್ರಮ ಕೊರ್ರೆ ಶ್ರೀಕೃಷ್ಣನ ಒಂಜಿ ಲೀಲೆದ ಸನ್ನಿವೇಶದ ಜೊತೆ ಒಟ್ಟುಗು ಪಜ್ಜೆ ಪಾಡೊಂದು ಮಿತ್ತ ಚಾವಡಿಗೆ ಬರೊಂದುಲ್ಲೆರೆ ಮೇಲಂಗಡಿ ಫ್ರೆಂಡ್ಸ್ ಮುಲ್ಪದ ಸದಸ್ಯರೇ ಒಂಜಿ ಭರ್ಜರಿ ಚಪ್ಪಾಳೆ ದೊಟ್ಟುಗ ಅಕಲಿಗೆ ಪ್ರೀತಿಡ್ ಮಿತ್ತ ಚಾವಡಿಗೆ ಸ್ವಾಗತ ಬಯಸೋನ್ಗ ಈ ಒಂಜಿ ನೃತ್ಯ ಕಾರ್ಯಕ್ರಮ ಮುಗಿನ ಬೆರೀಕ್ ನನ್ನ ಒಂಜಿ ನೃತ್ಯ ಕಾರ್ಯಕ್ರಮ ನಮ್ಮೂರ್ದ ಕಲಾವಿದರೆಡ್ದು ನಡಪರೆ ಉಂಡು ಐದು ಬೊಕ್ಕ ಸಾಂಸ್ಕೃತಿಕ ರಂಗದೊಕ್ಕುಳಿಗೆ ಪೂರ್ಣ ಚುಕ್ಕಿನ ಕೊರೊಂದು ಇನ್ನಿತ 24ನೇ ವರ್ಷದ ಕಾರ್ಯಕ್ರಮನು ಮುಗಿಪುವ ತಾಂತ್ರಿಕ ಅಡಚಣೆಗೆ ಕ್ಷಮೆ ಪಡು ಬಂದುಲೆ ರಸಭಂಗಗೂ ಕ್ಷಮೆ ಯಾಚಿಸ ಒಂದು ಬಂದುಲೆ ನನ್ನ ಕಡೆಯತ ರಡ್ ಕಾರ್ಯಕ್ರಮ ಮಾತ್ರ ಬಾಕಿ ವರಿದನು कृष्ण दामोदरम अच्युतम केशवम कृष्ण दामोदरम राम नारायणम जानकी वल्लभम राम नारायणम जानकी वल्लभम मैया यशोदा ये तेरा कन्हैया पे मेरी पकड़े है भैया संग मुझे करता है संग मेरे लड़ता है
राधे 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 गोविंदा राजा माना राधे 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 गोविंदा राधे गोविंदा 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 गोविंद राधे जो है अलबेला मदनैनो वाला जिसकी दीवानी ब्रिज की हर बाला वो किसना है वो किसना है वो किसना है राधा बेचारी को फिर अपने पे क्या मान रहे गोपियाँ आनी जानी है राधा तो मन की रानी है गोपियाँ आनी जानी है राधा तो मन की रानी है सांझ सखारे जमुना किनारे राधा राधा ही कान्हा पुकारे ओए होए ओए होए ಸೊಲ್ಮೆಲು ಮೇಲಂಗಡಿ ಫ್ರೆಂಡ್ಸ್ ನೆತ್ತ ಕಲಾವಿದರಿಗೆ ನನ್ನ ಅಕೇರಿದ ಒಂಜಿ ನೃತ್ಯ ಕಲಾಭಿಮಾನಿಲ್ನ ಮಟ್ಟೆಲಿಗೆ ಪಾಡ್ರೆ ಮಿತ್ತ ಚಾವಡಿಗೆ ಬರೊಂದುಲ್ಲೆರೆ ಸಮೃದ್ಧಿ ಅಂಚನೆ ಆರಾಧ್ಯ ಒಂಜಿ ಜೋರಾಯಿನ ತಾಟಿದ ಹೊರು ತೊಟ್ಟುಗು ಮಿತ್ತ ಚಾವಡಿಗೆ ಎತ್ಕೊಂಡ್ಗ ಬಂದುಲೆ ಕಡೇತ ಒಂಜಿ ನೃತ್ಯ ಕಾರ್ಯಕ್ರಮ ಬಾಕಿ ಉರಿದು ಐದು ಬೊಕ್ಕ ನೃತ್ಯ ಕಾರ್ಯಕ್ರಮ ಕೊರನ ಜೊತಿನ ಪಿರ್ಮೆದ
ಕಲಾವಿದರನ ಒಂಜಿ ತಂಡದ ಕಲೆಗೆ ನೆನಪುದ ಕಾಣಿಕೆ ಕೊರಪಿನ ಚಿತ್ರನ ಕಾರ್ಯಕ್ರಮ ಮಿತ್ತ ಚಾವಡ್ಡು ನಡಪುಂಡು ಕಲಾಭಿಮಾನಿಲು ಮಾತೆಲ್ಲ ಉಪಸ್ಥಿತರಿರ್ತದೆ. ಕಲಾ ತಂಡದ ಕಲೆಗೆ ಒಂಜಿ ಆಶೀರ್ವಾದ ಮಲ್ಪರೆ ನಿಕಲ ಘನ ಉಪಸ್ಥಿತಿನ ತೋಜಾವಡು ಪನ್ಪಿನ ಚಿತ್ರ ಭಿನ್ನ ಮಲ್ತೊಂದುಲ್ಲೆ. परिपालय परमेशी कमलालय श्रीदेवी कुरिपिंचवे करुणांबुरासी धीम तारा चतुलतो गाणमे नाट्यं चेसे गतुलतो नामशतं मूल नतुलतो नापैननी चूपुआपेला शरणन्तिने जननी नाद विनोदिनी भुवन पालिनी वे अनाथ रक्षणनी विधि कादटे मोरविनी चेरवटे ಬಂಧುಲೆ ಬಾರಿ ಪೊರ್ಲುದ ನೃತ್ಯ ಕಾರ್ಯಕ್ರಮ ಕೊರ್ದು ಈ ಸಾಂಸ್ಕೃತಿಕ ರಂಗದ ಓಕುಳಿಗೆ ಬಾರಿ ಪೊರ್ಲುದ ಶೋಭೆ ಕಂತಿನ ಚಿತ್ತಿನ ಕಲಾವಿದರಿಗೆ ಮಿತ್ತ ಚಾವಡಿಡ ಒಂಜಿ ಗೌರವದ ಮಾನಾದಿಗೆ ಮಲ್ಪನ ಚಿತ್ತಿನ ಕಾರ್ಯಕ್ರಮ ಬಂಧುಲೆ ಈ ಪೊರ್ತು ಆನಗ ಒಂಜಾತ ಪೊರ್ತು ನಮ್ಮನ ಮಾತೆರೆಲ್ಲ ಕಣ್ಣಗೆ ತಂಪು ಕೆಬಿಕ್ ಇಂಪು ಕೋರಿನ ಚಿತ್ತಿನ ಸಂಗೀತದ ಮೂಲಕ ನಮ್ಮನ ಮಾತೆರೆಲ್ಲ ಒಂಜಿ ಸಂಗೀತ ಲೋಕಗೂ ಕೊನೊಂದು ಪೋಯಿನ ಚಿತ್ತಿನ ನಮ್ಮೂರ್ದ ಪೆರ್ಮೆದ ಸಂಗೀತ ಗಾಯಕಿ ಸಚಿತ್ ನಂದಳಿಗೆ ಇರುವರ ಮಿತ್ತ ಚಾವಡಿಗೆ ಬರಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಕೈತಲ್ದ ಊರ್ದ ಈ ವೇದಿಕೆಡಿರೆಗೆ ಗೌರವದ ಶಾಲ್ದ ಮಾನಾದಿಗೆ ಅಂಚನೆ ನೆನಪುದ ಕಾಣಿಕೆಯನ್ನು ಕೊರ್ರೆ ಹಿಂದೂ ಜಾಗರಣ ವೇದಿಕೆ ಬೋಳ ಅಂಚನೆ ಮೇಲಂಗಡಿ ಗೆಳೆಯರ ಬಳಗ ಬೋಳ ನೆತ ಅಧ್ಯಕ್ಷರು ಅಂಚನೆ ಸರ್ವ ಸದಸ್ಯರು ಜೊತೆಯಾದ ಗೌರವದ ಮಾನಾದಿಗೆ ಮಲ್ಪಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಒಂಜಿ ಗಟ್ಟಿ ಚಪ್ಪಾಳೆ ಬರಡೆ ನಮ್ಮೂರ್ದ ಪೆರ್ಮೆದ ಗಾಯಕಗೆ ಬಂದುಲೆ ಶಾರದಾ ದೇವಿನ ಒಂಜಿ ಸಂಪೂರ್ಣ ಅನುಗ್ರಹ ಈ ಕಲಾವಿದಗೆ ತಿಕ್ಕಿದು ಇನಿ ಬಾಯಾತ ವೇದಿಕೆಡೆ ಕಾರ್ಯಕ್ರಮ ಕೊರೊಂದು ಆರ್ನ ಪ್ರವರ್ತಿದ ಒಟ್ಟುಗು ನಮ್ಮೂರ್ದ ಪುದರನ್ಲ ಇನಿ 4 ಊರುಗು ತೆರಿಪ ನಂಚಿತ್ತಿನ ಒಂಜಿ ಪ್ರಯತ್ನೋಡು ಬಾರಿ ಯಶಸ್ಸಡು ದುಂಪೋಪಿ ನಂಚಿತ್ತಿನ ಕಲಾವಿದೆ ಇರ್ನ ಭವಿಷ್ಯದ ಈ ಪ್ರವೃತ್ತಿ ಬಾರಿ ಉಜ್ವಲ ರೀತಿಡೆ ಮುಂದುವರೆಯಡು ಈರಿಗೆ ನನಾಥ ವೇದಿಕೆಡೆ ಕಾರ್ಯಕ್ರಮ ಕುರುಪುನಂಚಿನ ಒಂಜಿ ಅನುಗ್ರಹ ಶಾರದಾ ಮಾತೆ ಏಪಲ ಮಲ್ಪುನಂಚ ಆವಡು ಪನ್ಪಿನಂಚಿನ ಒಂಜಿ ಎಡ್ಡೆಪುದ ಪಾತೆರದೊಟ್ಟುಗು ಇರೇನೆ ಈ ಸಂದರ್ಭಡು ಸರ್ವೇರ್ನ ತನು ಮಧ್ಯಡು ಉಪಸ್ಥಿತಿಡು ಗಣ್ಯರ್ನ ಆಶೀರ್ವಾದ ಅನುಗ್ರಹದ ಒಟ್ಟುಗು ಈ ಮಿತ್ತ ಚಾವಡಿಡು ಇರೇನೆ ಬಾರಿ ಪ್ರೀತಿಡು ಗೌರವಿಸ ಒಂದುಲ್ಲ ಅಂಚನೆ ಸುಷ್ಮಿತ್ ಬೊಕ್ಕ ದೀಕ್ಷಿತ್ ನಿಗುಲವರ ಮಿತ್ತ ಚಾವಡಿಗೆ ಬರಡು ಪನ್ಪಿನ ಚಿತ್ತಿನ ಭಿನ್ನಯ ನೆನಪಾದೆ ಒರಿಯೋಣಂದಾಂಡ ನಮ್ಮ ಒಂಜಿ ಛಾಯಾಚಿತ್ರಡ್ ಜೊತೆಯಾದ ಗೆಪ್ಪುನ ಚಿತ್ರ ಒಂಜಿ ಛಾಯಾಚಿತ್ರ ನಮಗೆ ಶಾಶ್ವತವಾದ ನೆನಪು ಕೊರಪುಣ ಬಂದುಲೆ ಐಕ್ ಬೋಡಾದು ದೀಕ್ಷಿತ್ ಅಂಚನೆ ಮಿತ್ತ ಚಾವಡಿಗೆ ಬರಡು ಪನ್ಪಿನ ಚಿತ್ರ ಭಿನ್ನಯ ಮಲ್ತೊಂದುಲ್ಲೆ ಅಂಚನೆ ಬಾರಿ ಪೊರ್ಲುದ ಒಂಜಿ ಕೃಷ್ಣನ ಕೃಷ್ಣರಾಧೆನ ಒಂಜಿ ನೃತ್ಯ ಕಾರ್ಯಕ್ರಮ ಕೊರಿನಂಚಿತಿನ ಮೇಲಂಗಡಿ ಫ್ರೆಂಡ್ಸ್ ನೆತ್ತ ಪರವಾದ ತಂಡದ ಒಂಜಿ ಕಲಾವಿದೆ ಮಿತ್ತ ಚಾವಡಿಗೆ ಬತ್ತದೆ ದೀಪ್ತಿ ಬೊಕ್ಕ ಬಳಗ ದೈದೀದಿ ಮಿತ್ತ ಚಾವಡಿಗೆ ಬತ್ತದೆ ಗೌರವದ ಶಾಲ ಅಂಚನೆ ನೆನಪುದ ಕಾಣಿಕೆನ ಸ್ವೀಕಾರ ಮಲ್ಪಡು ಪನ್ಪಿನ ಅಂಚಿತಿನ ಭಿನ್ನಯ
ಮಿತ್ತ ಚಾವಡಿಡು ಗೌರವ ಪೂರ್ವಕವಾದ ದೀನಂಚೆತಿನ ಆ ಪೀಠ ಅಲಂಕರಿಸಾವಡು ನಮ್ಮನ ಏತ ಮಲ್ಲ ಒಂಜಿ ಸೌಭಾಗ್ಯ ಪಂಡ ಶ್ರೀಕೃಷ್ಣ ಪರಮಾತ್ಮಗೆ ಒಂಜಿ ಗೌರವ ಕೊರ್ಪಿನಂಚೆತಿನ ಸನ್ನಿವೇಶದ ಲೆಕ್ಕ ತೋಜುಂಡು ಕಲಾವಿದರೇ ಒವೇ ಒಂಜಿ ಅವತಾರಡಿತ್ತನಲ್ಲ ಬಾರಿ ಪೊರ್ಲುದ ಒಂಜಿ ದೇವೇರ ಸ್ವರೂಪಿ ದೈವದತ್ತವಾಯಿನ ಚಿತ್ರ ಕಲೆ ಅಕಲ್ನ ಉಲೈಡ್ ಅಡಕವಾದಿಪ್ಪುಡು ಅಂಚಾದೆ ವಿಶೇಷವಾದ ಪಂಡ ಆರ್ನ ಪಿತಾಜಿ ಈ ಪುರ್ತುಡರೆಗೆ ಗೌರವದ ಶಾಲದೊಟ್ಟುಗು ಒಂಜಿ ಮಾನಾದಿಗೆ ಮನ್ಪುನಂಚಿತ್ರ ಒಂಜಿ ಅವಿಸ್ಮರಣೀಯ ಕ್ಷಣಕ್ಕೆ ಈ ವೇದಿಕೆ ಸಾಕ್ಷಿಯ ಒಂದೊಂದು ಬಂದುಲೆ ಕಾಟಿಪಳ್ಳ ನವೀನಣ್ಣಿ ಇನಿ ಪತ್ತೂರ್ದ ಜನ ಒತ್ತಟ್ಟಾದೆ ಒಂಜಿ ಊರುಡು ಈ ಕಾರ್ಯಕ್ರಮ ಆಯೋಜನೆ ಮಲ್ಪರೆ ನಮ್ಮ ಜೊತೆ ಆತ ಮೆಗ್ಗೆ ಪಲಯ ಲೆಕ್ಕ ಸಹೋದರರ ಲೆಕ್ಕ ಒಂಜಿ ಸ್ನೇಹ ಇಂಚನೆ ಉಪ್ಪಡು ಸಹೋದರತ್ವ ಇಂಚನೆ ಉಪ್ಪಡು ಜೊತೆಯಾದ ಕಾರ್ಯಕ್ರಮ ಬಾರಿ ಪೊರ್ಲುಡೆ ನೆಗೆತದ ಬೈದನು ನನ್ನ ದುಂಬಾಗ ಮಿತ್ತ ಚಾವಡಿಡು ಸುಮಾರು ಒಂಜಿ ಕಾಲು ಗಂಟೆ ನಮಕ್ ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಕೊರ್ನೆಗಲು ಧರ್ಮದ ಸಂದೇಶ ಅಡಕವಾಯಿನಂಚಿತಿನ ಕಾರ್ಯಕ್ರಮ ಆಯ್ತ ಒಟ್ಟುಗು ತುಳುವ ಸಂಸ್ಕೃತಿದ ಸಾರ ತಿರ್ಲು ಪಟ್ಟು ನಂಚಿತಿನ ಸನ್ನಿವೇಶ ಒಂಜಾತ ಕಲಾವಿದರು ಆ ತಂಡೊಡಿತಿದೆ ಒಂಜಿ ಬಾರಿ ಮಲ್ಲ ತಂಡ ಇನ್ನಿತ ವೇದಿಕೆಡೆ ಕಾರ್ಯಕ್ರಮ ಕೊಡ್ತುಂಡು ಆ ತಂಡ ಬೇತೆ ಹೋಲಾತ್ ಬೋಳ ಮಲ್ಲಿಗೆ ಪನ್ಪಿನಂಚಿತಿನ ತಂಡದೊಟ್ಟುಗು ಈ ವೇದಿಕೆಗೆ ಬರ್ತದೆ ಬಾರಿ ಪೊಲ್ಲುದ ಒಂಜಿ ಕಾರ್ಯಕ್ರಮ ಕೊರಿನಕಲ್ನ ಬೋಳ ಮಲ್ಲಿಗೆ ತಂಡದ ಒಂಜಿ ಕಲಾವಿದರಿಯ ತಂಡದ ವ್ಯವಸ್ಥಾಪಕರು ಮಿತ್ತ ಚಾವಡಿಗೆ ಬರ್ತದೆ ನೆನಪದ ಕಾಣಿಕೆ ಅಂಚನೆ ಶಾಲ್ದ ಮಾನಾದಿಗೆ ಗೆತನೋಡು ಪನ್ಪಿನ ಚಿತ್ರ ಭಿನ್ನಯ ಮಲ್ತೊಂದುಲ್ಲೆ ತುಳುವ ಸಿರಿ ಸಾಂಸ್ಕೃತಿಕ ಕಲಾ ಬಳಗ ಬೋಳ ಮಲ್ಲಿಗೆ ಈ ತಂಡದ ಏರಾಣರವರಿ ಕಲಾವಿದರೆ ತಂಡದ ಮೇಲ್ವಿಚಾರಕರೇ ಮಿತ್ತ ಚಾವಡಿಗೆ ಬರಡು ಪನ್ಪಿನ ಚಿತ್ರ ಭಿನ್ನಯ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಬಂದ್ರೆ ಒಂಜೇ ಕಾಲು ಗಂಟೆ ದೇದಿದ ಆಶೀಶ್ ಶೆಟ್ಟಿ ಬೋಳ ಇರು ಮಿತ್ತ ಚಾವಡಿಗೆ ಬರಡು ಪನ್ಪಿನ ಚಿತ್ರ ಭಿನ್ನಯ ಮಲ್ತೊಂದುಲ್ಲೆ ಗಣ್ಯರ ಭಿನ್ಯರಪ್ಪ ಈರ್ಲ ಜೊತೆ ಅವಡು ಪನ್ಪಿನ ಚಿತ್ರ ಭಿನ್ನಯ ಎಂಕಲ್ನ ಬಹುಶಃ ಒಂಜೇ ಕಾಲು ಗಂಟೆ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಧರ್ಮದ ಸಾರ ವಿಚಾರ ತಿರ್ಲು ಪಟ್ಟು ನಂಚಿತಿನ ಸನ್ನಿವೇಶ ತೌಳವ ಸಂಸ್ಕಾರದ ಸಂಪ್ರದಾಯದ ಸನ್ನಿವೇಶನು ದೈವದತ್ತವಾದ ಅಡಕಬಾಯಿ ನಚಿತಿನ ಈ ತುಳುವ ಮಣ್ಣಡು ದಾದಮಾತ ಸಂಸ್ಕೃತಿ ಸಂಸ್ಕಾರಲುಲ್ಲವೆನ ಮಾತವೆಲ್ಲ ನೃತ್ಯ ರೂಪದ ಮೂಲಕ ತೆರಿಪಾಯಿ ನಂಚಿತಿನ ನಮ್ಮೂರದ ಪೆರ್ಮೆದ ಒಂಜಿ ಕಲಾ ತಂಡ ಬೋಳ ಮಲ್ಲಿಗೆ ತಂಡದ ಕಲೆಗೆ ಗೌರವದ ಶಾಲ್ದ ಮಾನದಿಗೆ ಅಂಚನೆ ಕಾರ್ಯಕ್ರಮದ ನೆನಪುದ ಕಾಣಿಕೆ ಈ ಸಂದರ್ಭಡು ಅಕಲಿಗೆ ಅರ್ಪಣೆಯನ್ನು ಮಲ್ತೊಂದು ಗೌರವಿಸವುದಿಲ್ಲ. ಅಂಚನೆ ಕಡಲ ಪುಡೆಡ್ದು ಬೈದಿನ ಚಿತ್ತಿನ ಒಂಜಿ ಕಲಾ ತಂಡ ನಮ್ಮ ಟಿವಿದ ಡ್ಯಾನ್ಸ್ ವಾರಿಯರ್ಸ್ ಈ ಸ್ಪರ್ಧೆಡ್ ಭಾಗವಹಿಸಾದ ಅಕೇರಿ ಮುಟ್ಟ ಬಾರಿ ನಿಖರವಾಯಿ ನಂಚಿತಿನ ಸ್ಪರ್ಧೆ ಕುರಿತು ಬಾರಿ ಪುಗರ್ತೆ ಪಡೆ ನಂಚಿತಿನ ಇನಿ ಕರಾವಳಿ ಕರ್ನಾಟಕ ಮಾತ್ರ ತಂದೆ ಕರ್ನಾಟಕದ ರಾಜ್ಯದ ನಾನಾ ವೇದಿಕೆಡೆ ಒಟ್ಟಾದ 700ಕ್ಕೂ ಮಿಕ್ಕಿದ ಮೀರ್ದು ಒಂಜಿ ವೇದಿಕೆಡೆ ಕಾರ್ಯಕ್ರಮ ಕೊರಿ ನಂಚಿತಿನ ಒಂಜಿ ಕಲಾ ತಂಡ ಓಂಕಾರ್ ಡ್ಯಾನ್ಸ್ ಸ್ಟುಡಿಯೋ ಪಡುಬಿದ್ರಿ ನೆತ ನೃತ್ಯ ನಿರ್ದೇಶಕರು ಯತೀಶ್ ಶೆಟ್ಟಿ ಅಂಚನೆ ಮೇರ್ನ ಒತ್ತುವರಿ ನೃತ್ಯ ನಿರ್ದೇಶಕರು ಸೂರಜ್ ಸಾಲಿಯಾನ್ ಮೇರ್ನ ಒಂಜಿ ನೃತ್ಯ ಅಕಾಡೆಮಿಡ್ ಪಳಗದು ಬುಲೈ ನಂಚಿತಿನ ಒಂಜಿ ಕಲಾವಿದರ್ನ ತಂಡ ಇನಿ ಈ ವೇದಿಕೆಡೆ ಕಾರ್ಯಕ್ರಮ ಕೊಡ್ತನು ದೇದಿದೆ ರಡ್ಡು ಜನಲ ಮಿತ್ತ ಚಾವಡಿಗೆ ಬಾಮೆ ತಂದುಲ್ಲೆ ಬಹುಶಃ ಈ ತಂಡದ ಒಂಜಿ ಪ್ರಧಾನ ನೃತ್ಯ ಸಂಯೋಜಕರು ಒಂಜಿ ನೃತ್ಯ ನಿರ್ದೇಶಕರು ಯತೀಶ್ ಶೆಟ್ಟಿ ಅಂಚನೆ ಮೇರ್ನ ಒಟ್ಟುಗೂ ಸಹ ನೃತ್ಯ ನಿರ್ದೇಶಕರು ಶ್ರೀತ ಸೂರಜ್ ಸಾಲಿಯಾನ್
ಅಂಚನೆ ಸೂರಜ್ ಶೆಟ್ರಿಗ್ಲ ಒಂಜಿ ಶಾಲ್ದ ಮಾನದಿಗೆ ಅಲ್ಪನೆ ಮಲ್ಪಲೆ ಸೂರಜ್ ಸಾಲ್ಯಾನ್ ಮೇರೆಗೆ ಬಂದುಲೆ ಬಾರಿಯಾತ ವೇದಿಕೆಡೆ ಕಾರ್ಯಕ್ರಮ ಕೊರಿನಂಚಿತಿನ ಕಡಲ ಪುಡೆತ ಒಂಜಿ ಕಲಾ ತಂಡ ನನಾತ ವೇದಿಕೆಡೆ ಕಾರ್ಯಕ್ರಮ ಕೊರ್ಪುನಂಚಾವಡೆ ಶಾರದಾ ಮಾತೆನ ಸಂಪೂರ್ಣ ಅನುಗ್ರಹ ಅಕಲೆಗೆ ತಿಕ್ಕಿದೆ ಕಲಾಕ್ಷೇತ್ರಡೆ ಕೊರ್ಪಿನಂಚಿತಿನ ಮಲ್ದಿನಂಚಿತಿನ ಒಂಜಿ ಸೇವೆಗೆ ಬೋಡಾದೆ ಈ ವೇದಿಕೆ ಅಗಲೆಗೆ ಗೌರವದ ಶಾಲ್ದ ಮಾನಾದಿಗೆ ಅಂಚನೆ ನೆನಪದ ಕಾಣಿಕೆ ಕೊರ್ದು ಈ ಸಂದರ್ಭಡು ಹಿಂದೂ ಜಾಗರಣ ವೇದಿಕೆ ಬೋಳ ಅಂಚನೆ ಮೇಲಂಗಡಿ ಗೆಳೆಯರ ಬಳಗ ಬೋಳ ನೆತ್ತ ಜಂಟಿ ಮುತಾಲಿಕೆ ನಡಪನ ಜೊತೆ ಈ ಕಾರ್ಯಕ್ರಮಡು ಒಂದು ವಿಶೇಷವಾದ ಗೌರವಪೂರ್ವಕವಾದ ಅಕಲಿಗೆ ಈ ನೆನಪದ ಕಾಣಿಕೆನೆ ಅರ್ಪಣೆ ಮಲ್ತೊಂದಲ್ಲ ಅಂಚನೆ ಬಂದುಲೆ ಈ ಕಾರ್ಯಕ್ರಮ ಪೊರ್ಲುಡೆ ಮೂಡ್ದು ಬರೋಡು ನಾಂಡ ಪುರ್ತುಗು ಸರಿಯಾದ ಬೋರ್ಡು ಆಪಿನಲ್ಪ ಬುಲ್ಪು ಬೋರ್ಡು ಆಪಿನಲ್ಪ ಧ್ವನಿತ ಬಾರಿ ಪೊರ್ಲುದ ಒಂಜಿ ಸೌಂಡ್ ಇಂಜಿನಿಯರ್ ಆದ ಆಪರೇಟರ್ ಆದ ಸಹಕರಿಸಾನ ಚಿತ್ರಗಳ ಆತ್ಮೀಯ ಮಿತ್ರೆ ಮಂಜುನಾಥ್ ನಂದಳಿಕೆ ಇರು ಮಿತ್ತ ಚಾವಡಿಗೆ ಬರಡು ಪಂಪಿರ ಚಿತ್ರ ಭಿನ್ನಯ ಅಂಚನೆ ಈ ಒಂಜಿ ಧ್ವನಿ ಬುಲ್ಪು ಅಂಚನೆ ನಮಕ್ ಬೈದಿನ ಚಿತ್ರ ಮಾತ ಭಿನ್ನೇರ್ನ ಕಲೆ ಕುಲ್ಲರೆ ಆಸನದ ವ್ಯವಸ್ಥೆ ಅಂಚನೆ ಧ್ವನಿ ಬೊಕ್ಕ ಬುಲ್ಪುದ ವ್ಯವಸ್ಥೆನ ಪೊರ್ತುಗು ಸರಿಯಾದ ಮಲ್ತುಕೊನ್ಯಾರು ಚಿನ್ನು ಎಂಟರ್ಪ್ರೈಸಸ್ ಮಾಲಕೆರೆ ದೈದೀದಿ ಮಿತ್ತ ಚಾವಡಿಗೆ ಬರಡು ಪನ್ಪಿನ ಚಿತ್ರ ವಿನಯ ಅಂಚನೆ ಇನಿ ನಮ್ಮೂರ್ದ ಜನಕುಲು ಉದ್ಯಮದ ನಿಮಿತ್ತ ನಾನಾ ದೇಶೋಡಿ ತಂಡಲ ಅಕಲೆಗೆ ಏಕಕಾಲಕ್ಕೆ ಅಲ್ಪ ಕುಲ್ದೆ ಇನಿತ ಕಾರ್ಯಕ್ರಮ ತೂವರೆ ಒಂಜಿ ಅನುವು ಮಲ್ತುಕೊರಿನ ಚಿತ್ರ ನೇರ ಪ್ರಸಾರದ ತಂಡ ತುಳುನಾಡ ವಾರ್ತೆ ದೈದೀದಿ ಬಲಿ ಒಂಚ ಏರ್ಪಡ್ಲಿ ತುಳುನಾಡ ವಾರ್ತೆ ಪನ್ಪಿನ ಚಿತ್ತಿನ ಸುದ್ದಿವಾಹಿನಿದ ಮೂಲಕ ಇನಿ ಸಾಮಾಜಿಕ ಜಾಲತಾಣಡು ನಮ್ಮ ಕಾರ್ಯಕ್ರಮನ ನೇರ ಪ್ರಸಾರದ ಮೂಲಕ ಜಗತ್ತದ ಮೂಲೆ ಮೂಲೆಗಳ ಮುಟ್ಟುನಂಚ ಒಂಜಿ ವಿಡಿಯೋ ಚಿತ್ರೀಕರಣ ಮಲ್ತದೆ ಸಹಕರಿಸಾಯನ ಚಿತ್ತಿನ ತುಳುನಾಡ ವಾರ್ತೆ ಪನ್ಪಿನ ಚಿತ್ತಿನ ಸುದ್ದಿ ಮಾಧ್ಯಮದ ಕಲ್ನ ಪರವಾದ ಐತ ಪ್ರಮುಖರವರಿ ಮಿತ್ತ ಚಾವಡಿಗೆ ಬತ್ತ ನೆನಪದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಪನ್ಪಿನ ಚಿತ್ರ ಭಿನ್ನಯ ಮಲ್ತೊಂದುಲ್ಲೆ ಅಂಚನೆ ಬಂದುಲೆ ಕಡೇತ ಒಂಜಿ ನೃತ್ಯ ಕಾರ್ಯಕ್ರಮ ಕೊರಿನ ಜೊತಿನ ಆರಾಧ್ಯ ಅಂಚನೆ ಸಮೃದ್ಧಿ ದೆದಿಟ್ ನಿಕುಲ ಮಿತ್ತ ಚಾವಡಿಗೆ ಬರಡು ಪನ್ಪಿನ ಚಿತ್ರ ಭಿನ್ನಯ ಮಲ್ತೊಂದುಲ್ಲೆ ಗೌರವದ ನೆನಪದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪರೆ ನಿಕುಲ ಮಿತ್ತ ಚಾವಡಿಗೆ ಬರಡು ಪನ್ಪಿನ ಚಿತ್ರ ಭಿನ್ನಯ ಅಂಚನೆ ಛಾಯಾಗ್ರಾಹಕರಾದ ಸಹಕರಿಸಾಯಿನ ತುಳುನಾಡ ವಾರ್ತೆ ತಂಡದ ಕುಡೂರಿ ಛಾಯಾಗ್ರಾಹಕೆ ಇನಿ ನಮ್ಮನ ಮಾತ ಅವಿಸ್ಮರಣೀಯ ಕ್ಷಣಕ್ಕುಲು ಆರ್ನ ಪೆಟಿಗೆಡುಲ್ಲ ಎಲ್ಲದ ದಿನ ನಂಗೆ ಬಾರಿ ಪೊರ್ಲುಳೆ ಅವು ಚಿತ್ತಾರ ಬಿತ್ತಾರ ಆವರೆಂಡು ಆ ನೆನಪುಲೇನೆ ಇನಿ ಪೆಟಿಗೆಡ್ ಬಾರಿ ಜಾಗೃತಿ ಸಂಗ್ರಹ ಮಲ್ತಿನ ಚಿತ್ರ ಎಂಗಲ ಪೆರ್ಮೆದ ಪೂರ್ವ ಛಾಯಾಗ್ರಾಹಕರಿ ಈ ಪೊರ್ತುಡು ಮಿತ್ತ ಚಾಬಡಿಡಿ ಮಾತೆರೆಗ್ಲ ಗೌರವದ ಮಾನಾದಿಗೆ ಸಂದಾಯಿತ ಒಂದೊಂದು ಬಂದುಲೆ ಆರಾಧ್ಯ ಅಂಚನೆ ಸಮೃದ್ಧಿ ಬಲೆ ಆರಾಧ್ಯ ಅಂಚನೆ ಸಮೃದ್ಧಿ ಮಲ್ಲೇಜಿ ಇರುವೇರ್ನಲ್ಲ ಆರ್ನ ಪರವಾದಿ ಇರಲೆತ್ತನ ಬಲಿ ಗೌರವದ ನೆನಪದ ಕಾಣಿಕೆ ಶಾಲ್ದ ಮಾನಾದಿಗೆ ಅಂಚನೆ ಒಂಜಿ ಎಲ್ಲ ಉದ್ದಿಮೆ ಮಲ್ತೊಂದು ತನ್ನ ಉದ್ಯಮಡೆ ಬಾರಿ ಖುಷಿ ಖುಷಿಯಾದ ಜೀವನನ ಮಲ್ತೊಂದು ಆ ಉದ್ದಿಮೆಡೆ ಗಳಿಸಾಯನಂಚಿತಿನ ಆದಾಯದ ಒಂಜಿ ಮೂಲ ಒಂಜಿ ಪಡಿನೆ ಇಂಚಿತ್ತಿನ ಸಂಘ ಸಂಸ್ಥೆಗೆ ದೇಣಿಗೆದ ರೂಪಡು ಕೊರ್ಪಿನಂಚಿತಿನ ಮಮಲ್ಲ ಕೊಡುಗೆ ಇದ್ದಾನೆ ಕೆಕೆ ವಡಪಾವು ಪಂದೆ ಬಾರಿ ಪುಗರ್ಪೆ ಪಡೆಯಿನಂಚಿತಿನ ಜಗಣ್ಣ ಈರೋರ ಮಿತ್ತ ಚಾವಡಿಗೆ ಬರಡು ಪನ್ಪಿನಂಚಿತಿನ ಭಿನ್ನಯ ಮಲ್ತೊಂದುಲ್ಲೆ ಇರೆಗ್ಲ ಈ ಕಾರ್ಯಕ್ರಮದ ಒಂಜಿ ನೆನಪದ ಕಾಣಿಕೆನ ಕೊರ್ರೆ ಈ ಸಮಿತಿ ನಿರ್ಧಾರ ಮಲ್ದಿನ ದೈದಿದಿ ಇರು ಸ್ವೀಕಾರ ಮಲ್ಪರೆ ಮಿತ್ತ ಚಾವಡಿಗೆ ಬರಡು ಪನ್ಪಿನಂಚಿತಿನ ಭಿನ್ನಯ ಮಲ್ತೊಂದುಲ್ಲೆ ಕೆಕೆ ವಡಪಾವು ಪನ್ಪಿನಂಚಿತಿನ
ಪುದರಡು ಲೇಪುನ ಜೊತೆನ ಮೋಕೆದ ಜಗ್ಗಣ್ಣೆ ಅಂಚನೆ ಈ ಕಾರ್ಯಕ್ರಮಕ್ಕೆ ಒಂಜಾತ್ ಪಣವದ ಸಹಕಾರ ಕೊಡ್ತೀನಿ ಅಂಚಿನ ದಾನಿಲ್ ನಕಲಿಗೆ ಒಂದು ವಿಶೇಷ ಗೌರವ ಸಂದಾಯಿತ ಮಲ್ದ ಶ್ರಮಿಕ ವರ್ಗದ ರೂಪುಡು ಈ ಕಾರ್ಯಕ್ರಮದ ಯಶಸ್ವಿಗೆ ಸಹಕರಿಸಾಯನ ಅಂಚಿನ ಹರಿಶಣ್ಣ ಇರೆಗ್ಲ ಒಂದು ನೆನಪುದ ಕಾಣಿಕೆನೆ ಸುಷ್ಮಿತ್ ಮೇರೆ ಅಂಚನೆ ಮಿತ್ತ ಚಾವಡಪ್ಪನ ಅಂಚಿನ ಮಾತ ಬಿನ್ನೇರು ಗಣ್ಯರ ಜೊತೆ ಒಂದು ಈ ಕಾರ್ಯಕ್ರಮಕ್ಕೆ ಅರೆಗ್ಲ ಒಂಜಿ ನೆನಪುದ ಕಾಣಿಕೆಯನ್ನು ಕುರುಡು ಪನ್ಪಿನ ಅಂಚಿನ ಭಿನ್ನಯ ಮಲ್ತೊಂದುಲ್ಲೆ ಅಂಚನೆ ಕಾಂಡಿಡ್ದಿಂಚಿ ಕಾರ್ಯಕ್ರಮದ ನಿರೂಪಣೆಗೆ ಜೊತೆ ಒಂದು ಎರಡಪ್ಪ ಸಹಕರಿಸಾಯನ ಚಿತ್ತಿನ ಉದಯಣ್ಣ ಈರ್ಲ ಒಂಜಿ ನೆನಪುದ ಕಾಣಿಕೆ ಸ್ವೀಕಾರ ಮಲ್ಪಡು ಪರವೂರುಡು ಬೈದಿನ ಚಿತ್ತಿನ ಮಾತ ಜನಮಂದಿಲಿಗೆ ನಮ್ಮ ಗೌರವ ಸ್ಮರಣೆಗೆ ಸಂದಾಯಿತ ಮಲ್ದ ಇತ್ತೆ ನಮನ ಒಂಜಿ ಸಮ್ಮಿಲನದ ಕಾರ್ಯಕ್ರಮದ ಲೆಕ್ಕ ಒಂಜಿ ಗೌರವ ಸಂದಾಯಿತ ಮಲ್ತೊಂದುಲ್ಲ ಅಂಚನೆ ಯುವ ನ್ಯಾಯವಾದಿ ಲಾದೀಪನ ಚಿತ್ತಿನ ಆಶೀಶ್ ಶೆಟ್ಟಿ ಬೋಳ ಇರ್ಲ ಮಿತ್ತ ಚಾವಡಿ ನಮ್ಮಡಪ್ಪ ಜೊತೆ ಒಂದು ಇರೆಗ್ಲ ಈ ಕಾರ್ಯಕ್ರಮದ ನೆನಪುಗೂ ಬೋಡಾದೆ ಒಂಜಿ ನೆನಪುದ ಕಾಣಿಕೆಯನ್ನು ಸಂದಾಯಿತ ಮಲ್ಪಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಅಂಚನೆ ಶ್ರೀಯುತ ಸಂದೀಪ್ ಬೋಳ ಈರ್ಲ ಮಿತ್ತ ಚಾವಡಿಗೆ ಬರ್ತದೆ ಗೌರವದ ನೆನಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದಲ್ಲೇ ಸಂದೀಪಣ್ಣ ಈರ್ಲ ಬರಡು 24 ವರ್ಷದ ಕಾರ್ಯಕ್ರಮ ನಮ್ಮ ಒಂಜಿ ವರ್ಷ ಇಡೀ ನೆನಪದಿದೆ 25ನೇ ವರ್ಷದ ಕಾರ್ಯಕ್ರಮ ಬರ್ನಮಟ ಈ ಎಡ್ಡೆಪುದ ಕ್ಷಣಕ್ಲೆನ್ ನಮ್ಮ ನೆನಪು ಪಾಡ್ನ ಚೊಪ್ಪುಡ ಐಕ್ ನೆನಪಾದೆ ಉಪ್ಪೊಡಂದಾಂಡ ಐಕೊಂಜಿ ಶಾಶ್ವತವಾಯ ನಂಚಿತನ ಗುರುತು ಬೋರ್ಡು ನಮ್ಮನ ಕೈಟ್ ಐಕ್ ಬೋಡಾದು ಒಂಜಾತ ಗಣ್ಯರೆ ಭಿನ್ನೆರೆ ಒಟ್ಟುಗು ಈ ಕಾರ್ಯಕ್ರಮದ ಯಶಸ್ವಿಗೆ ಸಹಕರಿಸಾಯ ನಂಚಿತಿನ ಮಾತ ಅಂಚನೆ ಈ ಕಾರ್ಯಕ್ರಮದ ಪೊರ್ಲುದ ಒಂಜಿ ಚಿತ್ರಣ ಅನಾವರಣ ಪೋಸ್ಟರ್ ಬಿಡುಗಡೆ ಒಂದಿನ ಬಾರಿ ಪೊರ್ಲುಡೆ ಗ್ರಾಫಿಕ್ಸ್ ಮಲ್ತು ಕೊರ್ದು ಇನಿ ಜಗತ್ತಿಗೆ ಪ್ರಚಾರದ ಮೂಲಕ ತೆರಿಪಾಯಿನ ಚಿತ್ರ ದೀಕ್ಷಿತ್ ಕುಲಾಲ್ ಬೋಳ ದಯದಿದ ಮಿತ್ತ ಚಾವಡಿಗೆ ಬರಡು ಪನ್ಪಿನ ಚಿತ್ರ ಭಿನ್ನಯ ಮಲ್ತೊಂದಲೆ ಅಂಚನೆ ಹಗ್ಗ ಜಗ್ಗಾಟ ಸ್ಪರ್ಧೆಡೆ ತೀರ್ಪುಗಾರರಾದ ಸಹಕರಿಸಾಯನ ಚಿತ್ತಿನ ಕಾಟಿಪಳ್ಳ ನವೀನನ್ನ ಇರೆಗ್ಲ ಈ ಸಂದರ್ಭದ ಒಂಜಿ ನೆನಪುದ ಕಾಣಿಕೆ ದೊಟ್ಟುಗು ಗೌರವ ಸಂದಾಯಿತ ಮಲ್ತೊಂದುಲ್ಲ ಬಾರಿ ಶೋಕದ ಪುದಾರಿರ್ನ ಕಾಟಿಪಲ್ಲ ನವೀನಣ್ಣ ದೀಕ್ಷಿತ್ ಕುಲಾಲ್ ಬೋಳ ಇರ್ಲ ಮಿತ್ತ ಚಾವಡಿಗೆ ಬರ್ತದೆ ನೆನಪುದ ಕಾಣಿಕೆ ಸ್ವೀಕರಿಸಾಯನಕ್ಕೆ ಸೊಲ್ಮೆಲೆ ಸಂದಾಯಿತ ಮಲ್ತೊಂದಲ್ಲೇ ಅಂಚನೆ ಕೆಕೆ ವಡಪಾವ್ ನೆತ್ತ ಮಾಲಕೆರೆ ಜಗದೀಶ್ ಬೋಳ ದಯದಿದೆ ಮಿತ್ತ ಚಾವಡಿಗೆ ಬರಡು ಪನ್ಪಿನ ಚಿತ್ರ ಭಿನ್ನಯ ಮಲ್ತೊಂದಲ್ಲೇ ಅಂಚನೆ ಮೇಲಂಗಡಿ ಗೆಳೆಯರ ಬಳಗ ಅಂಚನೆ ಹಿಂದೂ ಜಾಗರಣ ವೇದಿಕೆ ನೆತ ಸರ್ವ ಸದಸ್ಯರವರ ಮಾತಿರ್ಲ ಜೊತೆ ಅವಡು ಪನ್ಪಿನ ಚಿತ್ರ ಭಿನ್ನಯ ಮಂತಂದಲ್ಲೇ ಒಂಜಿ ಸಾಮೂಹಿಕ ಛಾಯಾಗ್ರಹಣ ಗೆಪ್ಪರೆ ದಯದಿದ ಮಾತಿರ್ಲ ಜೊತೆ ಅವಡು ಪನ್ಪಿನ ಚಿತ್ರ ಭಿನ್ನಯ ಮಂತಂದಲ್ಲೇ ಮಾತಿರ್ಲ ಅಂಚನೆ ಕೌಂಟರ್ ಡೇ ಸಹಕರಿಸಾಯನ ಚಿತ್ರ ಮಾಮಲ್ಲ ಜವಾಬ್ದಾರಿ ತಂದು ಈ ಸಮಿತಿದ ಒಂಜಿ ಅರ್ಧ ಜವಾಬ್ದಾರಿನ ವಹಿಸೊಂದಿನ ಅಂಚಿತ್ತಿನ ಕೌಂಟರ್ ಅಡಿತಿನಕಲು ಅಕ್ಷತಾ ಅಂಚನೆ ತಂಡದಕಲು ದಯದಿದ ಮಿತ್ತ ಚಾವಡಿಗೆ ಬರಡು ಪನ್ಪಿರ ಚಿತ್ತಿನ ಭಿನ್ನಯ ಮಲ್ತೊಂದಲ್ಲೇ ಬಹುಶಃ ಮಾಮಲ್ಲ ಜವಾಬ್ದಾರಿ ಪಣವದ ಜವಾಬ್ದಾರಿ ಕಾರ್ಯಕ್ರಮದ ಒಂಜಿ ರೂಪುರೇಷದ ಮಲ್ಲ ಜವಾಬ್ದಾರಿ ನಡಪನ ಓಲೊಂದು ಕೇಂಡ ಅವು ಕೌಂಟರ್ ಆ ಜವಾಬ್ದಾರಿನ ಬಾರಿ ಪೊರ್ಲುಡೆ ನಿಭಾಯಿಸ ಒಂದು
ಕಾರ್ಯಕ್ರಮದ ಯಶಸ್ವಿಗೋಸ್ಕರ ಸಹಕಾರಿ ಸಹಾಯನಕಲು ದೈದಿದ ಮಿತ್ತ ಚಾವಡಿಗೆ ಬರಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲೆ ಮೊಕ್ಕಲಿಗಳ ನೆನಪುದ ಕಾಣಿಕೆ ಈ ಸಂದರ್ಭಡು ಕೊರ್ದು ಗೌರವ ಮಲ್ಪಡು ಪನ್ಪಿನ ಚಿತ್ತಿನ ಭಿನ್ನಯ ಮಲ್ತೊಂದುಲ್ಲೆ ಮೇಲಂಗಡಿ ಗೆಳೆಯರ ಬಳಗ ಅಂಚನೆ ಹಿಂದೂ ಜಾಗರಣ ವೇದಿಕೆ ಬೋಳ ನೇತ ಘಟಕದ ಮಾತಾ ಸದಸ್ಯರವರ ಜೊತೆ ಆವಡು ಪನ್ಪಿರ ಚಿತ್ರ ಭಿನ್ನಯ ಮಲ್ತೊಂದುಲ್ಲೆ ಕೌಂಟ್ರಾಡಿತಿನ ಮಹಿಳಾ ಸದಸ್ಯರು ದೈದಿದೆ ನಿಕುಲ ಮಿತ್ತ ಚಾವಡಿ ಜೊತೆ ಆವಡು ಪನ್ಪಿರ ಚಿತ್ರ ಭಿನ್ನಯ ಮಲ್ತೊಂದುಲ್ಲೆ ಕಾರ್ಯಕ್ರಮಗೂ ಪ್ರತ್ಯಕ್ಷ ಅಂಚನೆ ಪರೋಕ್ಷವಾದ ಸಹಕಾರಿ ಸಹಾಯನಂಚಿತಿನ ಮಾತೆರೆಗ್ಲ ಒಂಜೇ ಪಾತೆರಡು ದಿಂಜಿ ಉಡಳ್ಳು ಸೊಲ್ಮೆಲೆನ ಸಂದಾಯ್ತ ಮಲ್ತೊಂದು ಅಂಚನೆ ಈ ಕಾರ್ಯಕ್ರಮದ ನಡಪುನಲ್ಪ ಒಣಸ್ತ ವ್ಯವಸ್ಥೆದಲ್ಪ ಒಂಜಿ ಶುಚಿತ್ವದ ದೃಷ್ಟಿಡು ಬಳಕೆ ಮಲ್ದಿನ ಅಂಚಿತಿನ ತಟ್ಟೆ ಲೋಟನ ಬಾರಿ ವ್ಯವಸ್ಥಿತ ರೀತಿಡು ಅವೇನ ಸ್ವಚ್ಛತೆ ಮಲ್ತು ಕೊರಿನ ಅಂಚಿತಿನ ಇಂಗಲ ಮಹಿಳಾ ಪದಾಧಿಕಾರಿನ ಕೆಲೆಗ್ಲ ಬಾರಿ ಮಲ್ಲ ನಿಕಲ್ನ ಕಾರ್ಯನು ಮೆಚ್ಚಿಸ ಒಂದು ಈ ಸಂದರ್ಭ ವಿಶೇಷವಾದ ಚಿತ್ತಿನ ಧನ್ಯವಾದಲೇನೆ ಸಮರ್ಪಣೆ ಮಲ್ತೊಂದುಲ್ಲ ಬಂದುಲೆ ಕಡೆ ಕಾನಗ ಜಗತ್ತಡೆ ನೊಪ್ಪು ಕೊರ್ಪಿನ ಚಿತ್ತಿನ ಕೈಟ್ ಕನ್ನಡಿ ಏಪಲ ನೀರು ಬರಂದಿನ ಲೆಕ್ಕ ಮೋನಡಿ ಏಪಲ ತೆಲಿಕೆ ತಪ್ಪಂದಿನ ಲೆಕ್ಕ ಪರಮಾತ್ಮ ಏಪಲ ಅನುಗ್ರಹಿಸವಡು ಪನ್ಪಿನ ಚಿತ್ತಿನ ಎಡ್ಡೆಪುದ ಪಾತಿರದೊಟ್ಟುಗು ಇನ್ನಿತ 24ನೇ ವರ್ಷದ ಕಾರ್ಯಕ್ರಮಗೂ ಪೂರ್ಣ ವಿರಾಮ ಕೊರೊಂದುಲ್ಲ ಸರ್ವೆರೆಗ್ಲ ಶುಭರಾತ್ರಿ ಬಂದುಲೆ.